This program is sponsored by T&C, #1 brand in coastal Karnataka. Powered by Karnataka Bank. Co-sponsored by Badr Al Sama Medical Center, Farwania, Kuwait. Prabhat Silk, Mudabidre. Bhaumik Ethnic Wear, RXM Naturals. CAT Solar System. ಸತ್ಯದಾ ತುಡರಿಗೆ ತುಳುನಾಡೆ ಬುಲ್ಪಾತುಡು ನಿತ್ಯದ ಪೂಜೆಗೆ ಜನಮಾನಿ ಸಾಲುಂಟು. ತಾಯಿ ಕಲಾಶಾರದೆಯ ಕೃಪೆಗೆ ಪಾತ್ರವಾಗಿರುವಂತಹ ನಮ್ಮ ತುಳುನಾಡಿನ ಹೆಮ್ಮೆಯ ಮಗ. ನಾಟಕಡು ಬದುಕು ಕಟ್ಟೋಲಿಯಾ ಪನ್ನಗ ಕಟ್ಟೋಲಿ ಪಂದು ತೂಪೈನಾರಿ ನಾಟಕಡು ದಾದಮಲ್ಪ ನಾಟಕಡು ಇಂಜಿನ ತಿಕ್ಕುಡು ಮಾರಾಯನಿಕ್ ಬೇಗಬಾಡೊಂದು ಪೋಪತ್ತ ದಾತ್ ತಿಕ್ಕುಡು ಅಪಗದ ಕಾಲಘಟ್ಟ ನಾಟಕ ಎಂಚೇತನ ಬರ್ನಂಜ ಪ್ರಶ್ನೆ ಬದುಕೇರೆ ಆಪುಜಿ ರಂಗಭೂಮಿನ ಪತ್ತೊಂದು ಬದುಕೇರೆ ಆಪುಜಿ ಅನ್ಪಲೇಕ ಒಂಜಿ ಉತ್ತರ ಕೊರಡು ಅನ್ಪಣ ಒಂಜಿ ಎಂಡ ಒಂಜಿ ಇಂದಿತ್ತನು ಅವಲ ನಾನು ಈ ರಂಗಭೂಮಿ ಹೋಯ್ತನು ಸರಿ ರಾತ್ರಿ ಜೆತ್ತನಂದುವೆ ನಿನ್ನ ವ್ಯಾಪ್ತಿಂದು ಹತ್ತು ಮಾರಾಯ ಬಾರಿ ಪುರ್ಲದ ಜರ್ನಿ ಆಯ್ತೊಟ್ಟಿಗೆ ಕಷ್ಟಲ ಇತ್ತನು ಸುಖಲ ಇತ್ತನು ಸೋಲ್ ಇತ್ತನು ಗೆಲುವು ಕಾಲದ ಮೈಮೆ ಬಂದ್ಬಿರತ್ತ ಕಲಾವಿದರು ಪೋಪಿನ ಬರ್ಪಿನ ಏರ್ಪೊಂಡಲ್ಲ ಯಾನ್ ನಾಟಕ ಮಲ್ದೆ ಸಕ್ಸಸ್ ಆಫ್ ಎವ್ರಿ ಮ್ಯಾನ್ ಇಸ್ ಬಿಹೈಂಡ್ ಎ ವುಮನ್ ಬಂದ ಅವೇತೋ ಜನಕ್ಲೆಗ್ ದೈನಂದಿನ ಜೀವನ ಅಕ್ಲೆ ಕಷ್ಟ ಉಂಡು ಪನ್ನಗ ಸಮಸ್ಯೆ ಉಂಡು ಅವನೇ ಮಲ್ಲ ಮಟ್ಟದ ಸಮಸ್ಯೆ ಅದು ಇವನು ನಿಕುಲು ಅವೇನ್ ಬುಡ್ದು ಒಂಜಿ ರಂಗಗ ಬದ ತೆಲಿಪವರ್ ಮಾತ್ರ ನಾವು ಇಂಗ್ಲಿ ಎಂಚಪ್ಪ ಅನ್ಕೊಂಡು ಪ್ರಾಕ್ಟೀಸ್ ಅವನು ಪ್ರಾಕ್ಟೀಸ್ ಉಂಟ ಅದೇ ಉಂಟ ಮಲ್ಪ ಓಡೆ ಮುಟ್ಟ ಗರ್ವ ಕಟ್ಟದ ವಿಜ್ಞಾನ ಮಲ್ದೆ ಪಂಡ ದುಡಿ ಹೊಟ್ಟೆ ಆತದ ಬ್ಯಾಗ್ ಹೊತ್ತೊಂದು ಪಿದಾಡಿ ಚಿನ್ನ ಮಾರೆ ಇಲ್ಲ ನಾಟಕ ನಾ ಅಪ್ಪೆ ಮಾರ ತೀರ್ಬೋತೀನಿ ಬರ್ಬೆ ನಾಟಕ ಓದು ಬರ್ಬೆ ಮೂಲು ಎನ್ನ ಒಂಜಿ ಅಪ್ಪೆ ತೀರ್ಬೋತೀನಿ ಎನ್ನ ಅಪ್ಪೆನ ತೀರ ಅವರು ಸಾರಗಟ್ಟಲೆ ಜನ ಬೈದೆ ಬೊಳ್ಳಿ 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 ಬಾನೋಡು ಮೆಂಕುನ ಬೊಳ್ಳಿ ಭೂಮಿಗೆ ಬಲಗೆ ಬೊಲ್ಪುನು ಕೊರುಗೆ ಇದಾಯ ಮೆಂತೆರೆ ಬಳ್ಳಿ. ವೀಕ್ಷಕರೇ ನಮಸ್ತೆ. ನಮ್ಮ ಕುಡ್ಲ ವಾಹಿನಿಯ ಸಮಸ್ತ ವೀಕ್ಷಕರು ಕೂಡ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಸಾಧಕರ ಬದುಕಿನ ಹಾದಿಯಲ್ಲಿ ಬಂದಂತಹ ಸವಾಲುಗಳು, ಆ ಸವಾಲುಗಳನ್ನು ಬೆನ್ನತ್ತಿ ನಿಂತು ಸಾಧಿಸಿದಂತಹ ಕತೆ, ಆ ಸಾಧಕರ ಕತೆ ನಮ್ಮ ಯೋಜನೆತೆಗೆ ಸ್ಫೂರ್ತಿಯಾಗಲಿ ಅನ್ನುವಂತಹ ನಿಟ್ಟಿನಲ್ಲಿ ನಮ್ಮ ಕುಡ್ಲ ವಾಹಿನಿ ಪ್ರಾರಂಭ ಮಾಡ್ತಾ ಇರುವಂತಹ ವಿಶೇಷ ಕಾರ್ಯಕ್ರಮ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ನಿತಿನ್ ಸಾಲ್ಯ. ಈ ವಾರದ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮದಲ್ಲಿ ಮತ್ತೊಂದು ಸ್ಫೂರ್ತಿದಾಯಕವಾಗಿರುವಂತಹ ಸಂಚಿಕೆ, ವಿಶೇಷವಾಗಿರುವಂತಹ ಸ್ಫೂರ್ತಿದಾಯಕವಾಗಿರುವಂತಹ ಸಂಚಿಕೆ. ಯಾಕಂದರೆ ಈ ನಮ್ಮ ಕಾರ್ಯಕ್ರಮದಲ್ಲಿ ಇದೀಗ ಇವತ್ತಿನ ನಮ್ಮ ಸಂಚಿಕೆಯಲ್ಲಿರುವಂಥದ್ದು ತಾಯಿ ಕಲಾಶಾರದೆಯ ಕೃಪೆಗೆ ಪಾತ್ರವಾಗಿರುವಂತಹ ನಮ್ಮ ತುಳುನಾಡಿನ ಹೆಮ್ಮೆಯ ಮಗ. ತುಳುನಾಡದ ಪೆರ್ಮೆದ ಮಗೆ ಪನ್ನಗ ನಮ್ಮ ತುಳುಟೆ ಪಾತಿರುಡು ಮೆರ್ನ ಎದುರುಡುಪನಗ ನಮ್ಮ ಕನ್ನಡ ಪಾತ್ರನಲ್ಲ ಸರಿ ಆಪಚಿಂದ ಪನಗ ನಮ್ಮ ಬಾಲ್ಯನು ಭಾರಿ ಪೊರ್ಲುಡು ತೂಪಾಯಿನಾರು, ನಮ್ಮನ್ನು ಬಂಜಿ ನಿಲಿಕೆ ತೆಲ್ಪಾಯಿನಾರು. ನಮ್ಮ ತುಳುನಾಡದ ಮಾತಾ ಅಭಿಮಾನಿಲು ಮೆರೆನು ಮೋಕಿಡ್ ತೆಲಿಕೆದ ಬೊಳ್ಳಿ ಪನ್ಪುನಂಚಿನ ಪುದರಡಲೆಪ್ಪೇರು ತುಳು ರಂಗಭೂಮಿಡ್ದು ತುಳು ಚಿತ್ರರಂಗ ಮಲ್ಲ ಮಟ್ಟಿಡು ಬೆಳೆಯುಡುಂಡು ಪನ್ನಗ ಮೇರ್ಕೊಡ್ತಿನ ಕೊಡುಗೆ ಬಾರಿ ಮಲ್ಲ ಮಟ್ಟಿಡು ಅಪಾರವಾಯಿನಂಚಿನ ಕೊಡುಗೆಯನ್ನು ಮೇರ್ಕೊಡ್ತೇರು. ಆಯ್ತಾ ಒಟ್ಟಿಗೆ ತುಳು ಭಾಷೆ, ಕನ್ನಡ, ಇಂಗ್ಲಿಷ್, ಮಲಯಾಳಂ, ಹಿಂದಿ ಇಂಚ ಬಾರಿ ಬೇತೆ ಬೇತೆ ಭಾಷೆನ ಬಾರಿ ಪೊರ್ಲುಡು ಪಾತಿರುವರು. ಆಯ್ತು ಒಟ್ಟಿಗೆ ನಮ್ಮ ತುಳುನಾಡದ ನವರಸನ್ ಬಾರಿ ಪೊರ್ಲುಡು ಅಭಿನಯ ಮಲ್ಪನಂಚಿನ ಚಾತುರ್ಪುದ ಕಲಾವಿದರು ಮೇರು. ಆಯ್ತೊಟ್ಟಿಗೆ ಮೆರ್ನ ಬಗ್ಗೆ ಇಂಟ್ರೊಡಕ್ಷನ್ ಕೊರ್ಪನೆ ಬಾರಿ ಭಂಗ ದಾಯಪನಗ ಮೇರು ಬರೋಬ್ಬರಿ 50 ನಾಟಕ ಮಲ್ದೇರು. ಎನ್ಮರೆ ಸಾರಡ್ದಲ ಅಧಿಕ ನಾಟಕ ದೇಶ ವಿದೇಶಡ್ ಮೇರು ಅಭಿನಯ ಮಲ್ತಿದ್ದೇರು, ನಾಟಕ ರಚನೆ ಮಲ್ದೇರು. ಆಯ್ತು ಒಟ್ಟಿಗೆ ಈ ನಮ್ಮ ತುಳುನಾಡು ಮಮಲ್ಲ ದಿಗ್ಗಜ ಕಲಾವಿದರು ಏರುಲ್ಲೇರು. ಆ ದಿಗ್ಗಜ ಕಲಾವಿದರನ್ನ ಉಂಡು ಮಲ್ತಿನಾರು, ಮಾರ್ಗದರ್ಶಕರು, ಅಕಲ ಗುರುಕುಲು, ಅಕಲ ಮಾಸ್ಟರ್ ಎಂಕಲ್ಲ ತುಳುನಾಡದ ಪೆರ್ಮೆದ ದಿ ಲೆಜೆಂಡ್ ಎಂದು ಪನೊಲಿ ಎಂಕಲ್ನ ಒಟ್ಟಿಗೊಲ್ಲೇರು ಶ್ರೀಯುತ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್, ದ ಮ್ಯಾನ್ ನೋ ನೀಡ್ ಇಂಟ್ರೊಡಕ್ಷನ್. ಆತ್ಮೀಯವಾಣಿಂಚಿನ ಸ್ವಾಗತ ಸರ್. ಇದೆ ನಮಸ್ತೆ ಸರ್. ನಮಸ್ತೆ. ಎಂಚೋಲರ್ ಸರ್? ಫೈನ್ ಸರ್. ದೇವದಾಸ್ ಸರ್
ಯಾ ಲವೇನ್ಯೆ ಫೈನ್ ಬಂದ್ಬಿಡ್ದು ಇರ್ನ ಬಾಯ್ದು ಒಂಜಿ ತೆಲಿಕೆ ಬರೋಡು ಆ ತೆಲಿಕೆ ಹೆಂಗೆ ಟ್ರಾನ್ಸ್ಫರ್ ಔಟ್ ಫೈನ್ ಬಂಡಲ್ ಸೊಲ್ಮೇನು ಓಕೆ ಬಾರಿ ಖುಷಿತ ವಿಚಾರ ದಾಯಪನಾಗ ಈ ನಮ್ಮ ಕುಳ್ಳ ರಿಯಲ್ ಹೀರೋಸ್ ನಮ್ಮ ಸಮಾಜದ ಸಾಧಕಿಯರು ನಿಜವಾದ್ಲ ನಮ್ಮ ತುಳುನಾಡದ ಸಾಧಕಿಯರು ದೇವದಾಸ್ ಕಾಪಿಕಾಡ್ ಸರ್ ಮಾಸ್ಟರ್ ಎಂಕಲ್ಲ ಮಾಸ್ಟರ್ ಸರ್ ಹೆಂಗೆ ನಾನು ಎಕಡೆ ಒಂಜಿ ಫಸ್ಟ್ ಸ್ಟಾರ್ಟ್ ಆನಾಗ ಪನ್ನಂಚಿನ ಒಂಜಿ ವಿಚಾರ ದಾಪಣಗೆ ಇರ್ಡ ಪಾತಿರ್ನು ಪನ್ನಗ ಒಂಜಿ ಎನರ್ಜಿ ಎಂಕ್ಲೆ ಖುಷಿ ಎಂಕಲ್ಲ ಬಾಲ್ಯನ್ ಬಾರಿ ಪೊರ್ಲುಡು ತೂಪಾಯಿನಾರು ಎಂಕಲ್ಲ ಅಂದ ಪಾತಿರ್ನಲ್ಲ ಬಾಲ್ಯನ್ ಬಾರಿ ಪೊರ್ಲುಡು ದಾಪಣಗ ಒಂಜಿ ನಾಟಕ ತಂಡ ಕಟ್ಟೋಡು ಆ ನಾಟಕ ತಂಡನ ಕಟ್ಟದು ಈತು ಮಲ್ಲ ಮಟ್ಟಡು ಬೆಳೆಯೋಡು ಐತೊಟ್ಟಿಗೆ ನಿಕಲ ನಾಟಕ ತಂಡಡು ಬರ್ಪನಂಚಿನ ಪ್ರತಿಯೊಂಜಿ ಕಲಾವಿದರಿಗೆ ಒಂಜಿ ಬದುಕು ಕೊರೋಡು ಅಕಲ್ಲ ಇಲ್ಲದ ದೀಪ ಪೊತ್ತವನಂಚಿನ ಪುಣ್ಯದ ಬೆಲೆ ಮನ್ಪೋಡು ಬಾರಿ ಪೊರ್ಲುದೊಂಜಿ ಪರಿಕಲ್ಪನೆ ಇರ್ನ ಬಾಲ್ಯ ಎಂಚೆತ್ತಂಡು ಇರ್ನ ಬೈದಿನಂಚಿನ ವೇ ಎಂಚಿನ ಇನ್ನೇನು ಪಾತ್ನೆ ದುಂಬು ಎಂಕಿ ಪರಿಕಲ್ಪನೆ ಮಿತ್ತು ದುಂಬುಡು ದಿಂಚಲ ಎಂಕ ಭಾರಿ ಮಲ್ಲ ಪ್ರಶ್ನೆ ದೇಪಣಗ ಇತ್ತ ಮಸ್ತ್ ನಾಟಕ ತೂವೊಂದುಲ್ಲ ನಮ್ಮ ಅವು ಈರು ಮಲ್ತು ಕೊಡ್ತಿನಂಚಿನ ಸಾದಿ ಈರು ಪೋಯಿನಂಚಿನ ಪಜ್ಜೆ ಆ ಪಜ್ಜೆಡ್ ದುಂಬು ಪೋಂದುಲೇರು ಆ ಸಾದಿನ ತೂವೊಂದು ದುಂಬು ಪೋಂದುಲೇರು ಅಂಡ ಈರು ಅಪ್ಪಗ ಬೈದಿನಂಚಿನ ಕಾಲಘಟ್ಟಡ ಆ ಸಾದಿ ಇತ್ತು ಈರು ಕ್ರಿಯೇಟ್ ಮಲ್ದಿನವೇನು ಈ ಒಂಜಿ ಎಂಕ ಕ್ಯೂರಿಯಾಸಿಟಿ ಉಂಡು ಸರ್ ಮಸ್ತ್ ಜನ ಕ್ಯೂರಿಯಾಸಿಟಿ ಉಂಡು ದೇಪಣಗ ನಾಟಕಡು ಬದುಕು ಕಟ್ಟೋಲಿಯಾ ಪನ್ನಗ ಕಟ್ಟೋಲಿ ಪಂದು ತೂಪಾಯಿನಾರು ನಾಟಕಡು ದಾದ ಮಲ್ಪ ನಾಟಕಡು ಇಂಜಿನ ತಿಕ್ಕುಡು ಮಾರ ನಿಕ್ ಬ್ಯಾಗ್ ಪೋಪತ್ತ ದಾದ ತಿಕ್ಕುಡು ಕೆಲವು ಕಲಾವಿದರು ಕಂಡಿಡೆ ಬ್ಯಾಗನ್ನು ದಕ್ಕದು ಈ ಮೇಡ್ದು ಎದುರ್ದ ಬಾಕಿಲ್ಡು ಗೊತ್ತಾಂದ ಲೆಕ್ಕ ಪೋಪಿನ ಆ ಪರಿಸ್ಥಿತಿ ಇತ್ತು ಪಂಡ ನಾಟಕ ಪಂಡಿ ಕೂಡಲೇ ಐಟು ದಾಲ್ ತಿಕ್ಕುಜಿ ಸೈಪಾನ ನಾಟಕ ಬಂದು ದಾದ ಮಲ್ಪ ಮುನಿಯರ ದಾದ ಮಲ್ಪ ತಿನಿಯರ ದಾದ ಮಲ್ಪ ಒಂದು ಬೇಲೆ ನಾಡು ಮಾರಯ್ಯ ಪಾಪ ಕಲಾವಿದಾಗ ಎತ್ತು ಬೇಜಾರಾವಂತನು ಬನ್ನಾಗ ಆ ಟೈಮ್ ಇನ್ಕ್ಲೂಡ್ ಯಾನ್ಲ ಶಾ ಎಂಡ ಟ್ಯಾಲೆಂಟ್ ಉಂಡು ಎಂಕೊಂದು 10 ಜನ ತೆಲಿಪಾವಡು ಎಂಕ್ ಆಸೆ ಉಂಡು ಮಾರೆ ನನ್ನ ಬುಡುಪು ಜರತ್ತೆ ಇಲ್ಲ ದಾದ ಮಲ್ಪಡು ಏತೋ ಕಲಾವಿದರು ಪಿರ ಜಾರ್ದಿನ ಉಂಡು ಎಡೆಡ್ಡೆ ಕಲಾವಿದರು ಆಸೆ ಉಂಡು ಪಾಪ ಮಲ್ಪೆರೆ ಅದು ಎಂಕಲ್ ಅಂಚಿನೇ ಯಾನು ಎಲ್ಲಿಪ್ಪನಾಗ ಬಹುಶಃ ಯಾನು ಕಾಲೇಜ್ ಉಪ್ಪನಾಗ ಯಾನು ಬಾರಿ ಎಲ್ಲಿಡೆ ಯಾನು ತೆಲಿಪಾವನ ಒಂಜಿ ಗುಣ ಆಯ್ತಾನೆಂಡ ತೆಲಿಪಾವನ 10 ಜನ ಸೇರಿನವಳು ಬರ್ರ ತೆಲಿಪಾವನ ಅದು ಅನ್ನಿ ಅದನ್ನು ಪಂಡೆ ಜನಗೆ ಜನದ ತಿಳ್ತೀನಿ ಒಂದು ಕ್ವಶನ್ ಮಾರ್ಕ್ ಬರೋಂತ ಎಲ್ಲಿಪ್ಪನಾಗನೆ ಸಭೆ ಸೇರಿ 4 ಪಕ್ಕಲು ಒಂದು ಅದನ್ನು ಒಂಚು ಪಂಡ್ಪುಣಿ ಅನ್ನು ಅವಾಗ ಪೂರ ತಿಳಿಪಿರತ್ತೆ ಕಾಲೇಜ್ ಇಡ್ಲಂಚಿನಿ ಯಾನು ಪೊಂಡ್ಲೆನ ಪಿರೋದ ಸೀಟ್ ಇಡ್ಕೊಲ್ಲು ನಾನು ಸೈಲೆಂಟ್ ಉಪ್ಪುಂಡು ನಾನು ಒಂಜಿನ ಚಕ್ಕಲು ಒಂದು ಎನ್ನಾತಿಗೆ ಒಂಜಿ ಪಂಡ್ಪುಣಿ ಬರ್ರ ತೆಲ್ತ ಪೊಣ್ಣಲು ಪೂರ ಎದುರ್ದ ಅಕ್ಲೇಕೆ ಹೆಣ್ಣು ಲೆಕ್ಚರರ್ಗೆ ಎಂಜವು ಪೊಣ್ಣಲು ಪೂರ ಬಿದೆ ಎಲ್ಲ ಪ್ಲೀಸ್ ಕೇಳ ಇರೇ ಕಂಟ್ರೋಲ್ ಬಂದ್ಪರೆ ತೀರುಂಡು ಯಾನ್ ಪಂತಿನ ಗೊತ್ತಾ ಯಾನ್ ತೆಲ್ಪುನ್ ಲಜ್ಜಿ ಬಟ್ ಅಕ್ಲೇನು ತೆಲ್ಪ ಅಂತ ಎಲ್ಲಿ ಒಂಜಿ ಡೈಲಾಗ್ ದಾಲ ಬೊಚ್ಚಂದತ್ತು ಎಲ್ಲಿ ಒಂಜಿ ಅಂಶ ಅಟ್ ಪೂರ ತೆಲ್ಪ ಅಂತಾರೆ ಲಾಸ್ಟ್ ಪೊಣ್ಣಲು ಕೈ ಮುಗಿತಾರಂಡ ಮಾರೆ ಪಿರಾಡ್ ಒಂಜಿ ಕುಲ್ಲೊಚ್ಚಿ ದಯಮಲ್ತದ ಇಂಕಲ್ಲ ನೋಟ್ಸ್ ಬಾಕಿ ಅಪ್ಪನು ಮಾರೆ ಈ ತೆಲ್ಪವನೊಂಜಿ ಚಾಳಿ ಅವು ಬಾರಿ ಎಲ್ಲಿಡೆ ಬರ್ತಿತ್ತಾನೆ ಬಕ್ಕ ಇಂಕ ತಿಕ್ಕಿನ ಗುರುಕುಲ್ ನಾಕ್ಲು ಎನ್ನ ಪ್ರೈಮರಿ ಹಿಡಿದು ಬರ್ತೀನಿ ಹೈಸ್ಕೂಲ್ ಹಿಡಿದು ಬರ್ತೀನಿ ಜೂನಿಯರ್ ಕಾಲೇಜ್ ಬರ್ತೀನಿ ಕಾಲೇಜ್ ಮುಟ್ಟಲ್ಲ ಎನ್ನ ಟ್ಯಾಲೆಂಟ್ಗೆ ನೀರು ಪಾಡದೆ ನಾನು ನಿನ್ನ ಹತ್ರಲ್ಲಿ ಏನೋ ಉಂಟು ಮಾರೆ ಅಲ್ಲ ನೀನು ನೋಡಿದಾಗೆಲ್ಲ ಏನೋ ಉಂಟು ನಿನ್ನ ಹತ್ರ ಬಂದು ಪದ್ಯವನ ಅಂತೆ ಯಾಕೆಂದ್ರೆ ಹೈಸ್ಕೂಲ್ ಉಪ್ಪನಾಗ ನಾನು ಪದ್ಯವನ್ ಅಂತೀರಿ ಅಟ್ಮೋಸ್ಟ್ನ ಕೋಣೆ ಹಿಡಿದು ಮೈಕ್ ಇತ್ತು ನಾಡವು ನಾಳೆ ರಜೆ ಸಾರಲಾಗಿದೆ ಮನ್ಪಿನ ಮೈಕ್ ಹಿಡು ನಾನು ಕುಲ್ಲಾದ ಪದ್ಯವನ್ ಅಂತೀರಿ ಅವು ಒಂಜಿ ಟ್ಯಾಲೆಂಟ್ ಆ ಪದ್ಯ ಬಂಡದ್ದು ಮಲ್ಲ ಗತ್ತಡು 4 ಜನ ಕ್ಲಾಸ್ ಇದೇ ಬರಂಡಿ ಅನ್ಪುರ ಕ್ಲಾಸ್ ತೋಜನತೆ ಅನ್ಪೂರ್ಣ ಆಡಿ ಹೋಗುದು ಅವನೇ ಆಡಿ ಅದೊಂಜಿ ಇಂದಿತ್ತು ಖುಷಿ ಅಂಚೆ ಟ್ಯಾಲೆಂಟ್ಗೆ ಅಪ್ಪಗನೇ ಎಂಕ್ ಬಾರಿ ಬೆಲೆ ಕೊಡ್ತಾರೆ ಬಕ್ಕ ತೆಲಿಪ್ಪ ಅವನ ಎನ್ನೊಟ್ಟಿಗೂ ಮಾಧವ ಕೆ ಶಕ್ತಿನಗರ ಯಾನು ಅಪ್ಪಲ ಮರಪಯ ಎಂಡು ಮುಂಟಲ ಮರಪ ಜಾಯನ್ ಬಹುಶಃ ಬಕ್ಕ ಅರ್ಧ ನೆಟ್ಟು ದಾದನ ಒಂಜಿ ಕಾರಣಾಂತರಡು ಏನನ್ನು ಬಿಡ್ದು ಹೋಯಿ ಇತ್ತ ಇಜ್ಜೆ ಆಗ ಸ್ವರ್ಗ ಉಡುಪಡೆ ಎನ್ನ ಒಟ್ಟಗು ಒಂಜೆ ಬೆಂಚ್ ಇಟ್ಕೊಲು ಅಂತ ಕಾಲೇಜ್ ಫೈನಲ್ ಇಯರ್ ಮುಟ್ಟಲ್ಲ ಬಟ್ ಆ ಯಾನ್ಲ ಮಾದುಲ ಅಪ್ಪಗಪ್ಪಗನೇ ಬರೆದು ಎನ್ನ ಹಿಸ್ಟ್ರಿ ಮಾಸ್ಟರ್ ಲೆಕ್ಚರರ್ ಪನಂತೇರು ಏನಾದರೂ ಮಾಡ್ರೆ 50 ಇದು ಉಂಟಲ್ಲ ಮಧ್ಯಾಹ್ನ ಒಂದು ಅರ್ಧ ಗಂಟೆ ಏನಾದರೂ ಮಾಡಿ ದೇವು ಮಾಡ್ಬಿಡಿ ದೇವು ಮತ್ತು ನೀವು ಸೇರಿ ಎಂತಾದರೂ ಮಾಡ್ರ ಒಂದು ಅರ್ಧ ಗಂಟೆ ನಗಿಸಿ ಯಾನು ಆಡಿಟೋರಿಯಂ ಕುಲ್ತು ಬರೆದು ಅಲ್ಪನೇ ಡೈರೆಕ್ಷನ್ ಮಲ್ತದು ಯಾನು ಮಾದು ಮಕ್ಳೇನು ಸೇರೋದು 25 ಅರ್ಧ ಗಂಟೆ ತೆಲುಪು ಅಂತ ಕಾಲೇಜ್ ಸ್ಪಾಟ್ ಡೈರೆಕ್ಷನ್ ಸ್ಪಾಟೆಡ್ ಒಂಜಿನ ಯಾನ್ಲ ಮಾದಲ್ಲ ಅನುಭವ ಸಿನಿಮಾದನಾಗ ಇಂಕ್ಲು ತೆಲ್ಪಾದಿನ ಕಂಟೆಂಟ್ ಅವಳು ಅನುಭವ ಬಂಡ ಕಾಶಿನಾಥನ ಅನುಭವ ದೇವು ನಿನ್ನಯ ಪಣಂದುಲ್ಲೆ ಮಾದು ದಯವನ್ನಾಗ ಅವೇ ಅನುಭವ ಇಜ್ಜಂದಿನ ಒಂಜಿ ಪೊಣ್ಣು ಅನುಭವ ಇತ್ತಿನ ಆಣ್ ಬರ್ಪಿನ ಪರಚಾಡ್ನ ಬಂಗ ಉಂಡತೆ ಅವು ಎಂಕ್ಲ 25 ನಿಮಿಷದ ಕಾಮಿಡಿ ಫಸ್ಟ್ ಮದ್ಮೆ ಪೊಣ್ಣು ದಿಯರ ಪೋಪಿನ ಪೊಣ್ಣು ಫಸ್ಟ್ ನೈಟ್ ಉಲಾಯಿ ಪೋಪಿನ ಇಂಬೆ ಪಿದಾಯಿ ಪಾರ್ ಬರ್ಪನ ಒಂದೊಂಜಿ ಆ ಕಾಮಿಡಿ ಅನುಭವ ಅಲ್ಲಿಗೆ ಅನುಭವನಿಗೆ ಗೊತ್ತು ದಾಲ ಗೊತ್ತು ಜೀವನ ಬಂಡದ ಗೊತ್ತು ಜನ ಒಂಜಿ ಪೊಣ್ಣಾಗ ಐನು ಕಾಮಿಡಿ ರೂಪ ಕೊಡ್ದು ಒಂಜಿ ಅರ್ಧ ಗಂಟೆ ತೆಲ್ಪಾಯ
తెలుపదిత్త ఐదు పక్క మాధవకి శక్తినగర్ పదవు ఫ్రెండ్స్లో అప్పుడు ನಾಟಕ ನನಗೆ ಈ ವರ್ಷ ನಾಟಕ ಅಂಕ್ಲಿಗೆ ಈ ಬರೆಯವಣ್ಣೆ ಒಂದು ಟರ್ನಿಂಗ್ ಪಾಯಿಂಟ್ ಬಲೆ ಚಾಪರ್ಕ ರಚನೆ ಆಯ್ನೆ ಅವಲ್ಲಿ ಫಸ್ಟ್ ಡ್ರಾಮಾ ಏತ್ ವರ್ಷ ಸರ್ ಅವು ಬಲೆ ಚಾಪರ್ಕ 80 ಮೇಬಿ 85 ಓಕೆ 86 ರಚನೆ ಆಯ್ನಂಚಿನ ನಾಟಕ ಬಲೆ ಚಾಪರ್ಕ ಯಾನು ಮಲ್ಲಾಯ ಅಂದ ಐತ ಒರಿಜಿನಲ್ ಪುದಾರು ಯಾನು ಮಲ್ಲಾಯ ಓಕೆ ಡಬಲ್ ಮೀನಿಂಗ್ ಆಯ್ತು ಯಾನು ಮಲ್ಲಾಯ ಯಾನು ಶ್ರೀಮಂತೆ ಐದು ಬೊಕ್ಕ ಬಲೆ ಚಾಪರ್ಕ ಬೊಕ್ಕ ಹಿರಿಯ ಕಲಾವಿದರು ನಮ್ಮ ದಿವಂಗತ ಆನಂದ್ ಬೋಳಾರ್ ಕೊಡೊಂಜಿ ವರ್ಚಸ್ಸುದ ನಟೆ ಆನಂದ್ ಬೋಳಾರ್ ಬೊಕ್ಕ ಅರ್ನ ಅಕ್ಕ ಅರ್ನ ಮಿಸ್ಸಸ್ ಎನ್ನ ಅಕ್ಕ ಸುನಂದ ಬೋಳಾರ್ ಎಂಕ್ಲಿಗೆ ದಾರಮೈ ದಿನಾರು ಒಂದು ಕಟೀಲುಡು ಏರ್ಲೆಜ್ಜಾಂಡು ಅಕ್ಲೆ ಎದುರು ದಾರಮೈ ದಿನಾರು ಅವು ನಮ್ಮ ಯಾಪಲ ಮರಪ ಅಕ್ಕ ಮುರಲ್ನ ತಿಕ್ಕೇರು ಆನಂದ್ ಬೋಳಾರ್ ವಿಜಿ ಪಾಲ್ ಉಲ್ಲೇರಿತ್ತಲ್ಲ ಅಂಚಿನೊಂಜಿ ಗಟ್ಟಿ ಕಲಾವಿದೆ DS ಬೋಳೂರು ಅಂಚಿನ ಮಲಮಲ್ಲ ಕಲಾವಿದರು ಅವಾಗ ಪಾಡ್ದು ಟೌನ್ ಹಾಲ್ಡ್ ಮಲ್ಪಗ ಅಂದು ಐದು ಪಕ್ಕ ಪುದ ಬಲೆ ಚಾಪರ್ ಕಡ್ದು ಪಕ್ಕ ಪಿರತುತ್ತಿಜಿ ಗಂಟೆ ತಾಂಡು ಈರು ದೂರ ಮಾಮು ಪಂಡ ನಂಬರ್ ಪುದರ್ದಿತ್ತಿಜಿ ಅಕ್ಕ ದೇವರದಿಲ್ಲ ಕಬ್ರು ಕಾಸು ಹೊಲ್ದಿಪ್ಪಾರು ವಾಡಿಕೆ ಡೈಲಾಗ್ದ ನಾಟಕಲು ಅತೆ ಇತ್ತ ನಾಯ್ದ ಬೀಲಾಗ ಬತ್ತು ಉಂತುದು ಪನ್ನಗ 50 ನಾಟಕ ಬರೆತಾರೆ ಹುಂದುವೆ ಒಂಜಿ ವಿಶೇಷವಾಯಿನಂಚಿನ ವಿಚಾರ ಸರ್ ದಯಪನಗ ಎಂಚ ಆಂಡ್ ಎಸ್ ಇರ್ ಪಂಡರ್ ಇಂಚ ಬತ್ತನಿ ಆ ನಾಟಕಗ ಇಂಚ ಬತ್ತೆ ಪನ್ಪನಂಚಿನ ವಿಚಾರ ಪಡ ಅಂಡ ಇಂಕ್ಲೆಗ್ ಇತ್ತಗಲ ಒಂಜಿ ಕುತೂಹಲ ದಾದ ಪನ್ನಗ ನಾಟಕರ ಅಂಗಡಿ ಬೆಳೆಯುಳಿಯಾ ಪನ್ಪುನಂಚಿನ ಪ್ರಶ್ನೆ ಇತ್ತಂಡ ಅಪಗದ ಕಾಲಘಟ್ಟ ನಾಟಕ ಎಂಚೆತ್ತನ್ ಪನ್ಪುನಂಚ ಪ್ರಶ್ನೆ ವೆರಿ ಚಾಲೆಂಜ್ ಸರ್ ಸವಾಲು ಅಂದತೆ ಬದುಕೇರ ಆಪುಜಿ ರಂಗಭೂಮಿನ ಪತ್ತೊಂದು ಬದುಕೇರ ಆಪುಜಿ ಪನ್ಪಲಕ್ಕೆ ಒಂಜಿ ಉತ್ತರ ಕೊರಡು ಪನ್ಪುನ ಒಂಜಿ ಎಂಡೊಂಜಿ ಇತ್ತನು ಎಂಡೊಂಜಿ ಏಮ್ ಇತ್ತನು ಓಕೆ ಉತ್ತರ ಕೊರಡು ದಾಯಗ ಆಪುಜಿ ತೂಕ ಅಂದ್ ಬಲೆ ಚಾಪರ್ಕದ ಬಕ್ಕ ಗಂಟೆ ತಂಡು ಬರೆಯ ಈರು ದೂರದ ಬಕ್ಕ ಇಂಕ ಆಪುಜಿಂದಾಂಡು ಅವು ಪಂಡ ಇಂಕಲ್ನ ಫ್ಯಾಮಿಲಿ ಪ್ರಾಬ್ಲಮ್ ಅಂಡು ರಡ್ಡ್ ಕುಟುಂಬನು ಒಟ್ಟು ಏನ ಮಿಸಸ್ನ ಕುಟುಂಬಲ ಐತಲ ಆಧಾರ ಪೋಯರು ಮುಲ್ತಲ ಆಧಾರ ಅಜ್ಜಿ ಅಣ್ಣೆ ಅಂತೆ ಅನಾರೋಗ್ಯದ ಬುರಿಯೆ ಅಪ್ಪಗೆ ಇಂಕ ಗೊಂದಲ ಅಂಡು ಇಂಕ ಬರೇರೆ ಕಾಕಾಜಿ ಉಂಡು ಪೆನ್ ಉಂಡು ಬರೇರೆ ಆಪುಜಿ ಪರಿಸ್ಥಿತಿ ಬರೇರೆ ಪೂರ ಉಂಡು ಟ್ಯಾಲೆಂಟ್ ಉಂಡು ಪೂರ ಉಂಡು ಕಲಾವಿದರು ಪೂರ ಇಲ್ಲ ಬರೇರೆ ಪೆನ್ ಬೋಪನೇಜಿ ಪಂಡ ಎನ್ನ ಮಂಡೇಡು ಬಾಕಿದ ಕುಲ್ದುನು ಆಯ್ತು ಇಲ್ಲದ ಬೇನೆ ಕುಲ್ದುನು ಅಣ್ಣೆ ಆಪರೇಷನ್ ಅವಲ ಏತೋ ಕೋಟಿ ಜನಕ್ಲೆಡು ಬರ್ಪಿನ ಒಂಜಿ ಸ್ಕಲ್ ಓಪನ್ ಮಲ್ತದ ಒಂಜಿ ಒಂದು ಆಪರೇಷನ್ ಚೆನ್ನೈದು ಡಾಕ್ಟ್ರಿನ ತರಪಾದ ಮಲ್ತೀನಿ ಒಂಜಿ ಮೇಟ್ ಆಯನ ಮಂಚದ ಅಡಿಟಿ ಆನ್ ಜೆಪ್ಪುನು 4 ತಿಂಗಳು ಜೈದೆ ರಾತ್ರಿ 4 ತಿಂಗಳು ಫಾದರ್ಸ್ ಮುಲ್ ಅನ್ಸಲಿತ್ತೆ ఆయన ಅಡ್ಮಿಟ್ ಬಲ್ತದು ಇಂಚಿ ಪಿರ ತಿರ್ಗನಾಗ ಪಪ್ಪಲ್ ಎತ್ತೊಂದುಲ್ಲೇರು ದಾದೆ ಎತ್ತಾರೆ ಪಪ್ಪ ಆಲಜ್ಜಿ ಪಡಿಕೆ ಪೋಪುಜಿ ಮೇ ದಾದ ಅನ್ಪುನು ఆయన ಡಿಸ್ಚಾರ್ಜ್ ಮಲ್ತಿನ ಕಾರ್ಡೆ ಪಪ್ಪನ ಪಾಡೊಂದು ಬಟ್ ನರಸಿಂಹಂ ಪೋಯೆ ಇಂದು ಪೂರ ಗೊಂದಲ ಒಂಜಿ ಮೇಟ್ ಕಲಾವಿದರ್ನ ಗೊಂದಲ ನಾಟಕನೇ ಬೊಡ್ಚಿಂದಾಂಡು ಆ ಟೈಮಡು ಒಂಜಿ ವರ್ಷ ನಾಟಕ ಮಲ್ದಿಜಾನು ಕೆಲಸ ಪೋಯೆ ಕೆಲ್ಸಕ್ಕೆ ಬಂಡೆ ಯಾನು ಒಂಜಿ ರಡ್ಡು ಮೂಜಿ ಕೆಲಸ ಎಡ್ಡೆ ಕೆಲಸ ಒಂಜಿ ಗ್ರಾನೈಟ್ಸ್ ಕಂಪನಿ ಬ್ಯಾಂಗ್ಳೂರು ಇತ್ತೆ ಅವಲ ನಾನು ಈ ರಂಗಭೂಮಿ ಹೋಯ್ತನು ರಾತ್ರಿ ಜೆತ್ತನಂದುವೆ ನಿನ್ನ ವ್ಯಾಪ್ತಿಂದು ಹತ್ತು ಮಾರಾಯ ನಿನ್ನ ಇದಾದ ಮೂಲ ಟೈಮ್ ವೇಸ್ಟ್ ಮಲ್ತಂದಲ್ಲ ಅಂದು ವ್ಯಾಪಿ ನಿಂಗೆ ಸಂಬಳ 15,000 ಇತ್ತನಲ್ಲ ಆ ಟೈಮ್ ನಿಕ್ ಒಂದು 10 ನಾನು ಜನಕ್ಕುಲ್ ಕಾತಂದುಲೇರೋದು ಎಡೆಪು ಒಂದು ಪನ್ಲೆ ಕಾಪಿ ನಿಂಗೆ ರಾತ್ರಿ ಇದ್ರೆ ಒಂದು ಜನ ಮೂಜಿ ತಿಂಗಳು ಕೆಲಸ ಮಲ್ತೆ ಡಿಸೈನ್ ಮಲ್ತೆ ಬತ್ತೆ ಐದು ಬೊಕ್ಕ ಒಂಜಿ ಚೆನ್ನೈದ ಆಂಧ್ರದ ಒಂಜಿ ಕಂಪನಿ ಇತ್ತೆ ಮೂಲು ಎಂಸೆಫ್ ದೊಲೈಡ್ ಅಂಚ ಒಂಜಿ ವರ್ಷದ ಬೊಕ್ಕ ಐಕ್ ಕೂಡ ಚಾಲನೆ ಕೊರ್ಲಿ ಶಮ್ಮಿ ಓಕೆ ಎನ್ನ ಮಿಸ್ಸಸ್ ಶರ್ಮಿಳಾ ಕಾಪಿ ದಾಯಗ ಆಪುಜಿ ರೈ ಮಲ್ಪಡೆ ಬರಲಿ ಪೆನ್ನೆಲ್ಲ ಕಾಕಜಿಲ್ ಕೊರ್ತು ಬರಲಿ ಐದು ಬೊಕ್ಕ ಇದನ್ನ ಲೈಫ್ ಗೊಂಜಿ ಟರ್ನಿಂಗ್ ಪಾಯಿಂಟ್ ದುಮ್ಮದ ನಾಟಕ ಸುರು ಮಲ್ತ ಚಾಪರ್ಕ ಮಲ್ತ ಈರು ದೂರ ಮಲ್ತ ಗಂಟೆ ತಾನ್ ಮಲ್ತ ಬುಕಿಂಗ್ ಅವನ್ ಕೊಂಡು ಹೊಸ ನಾಟಕ ಬರಲಿ ಮಾಮು ಸೂಪರ್ ಹಿಟ್ ಆಂಡ್ ಪಣ್ಣ ನಂಬರ್ ಬರೆ ಸೂಪರ್ ಹಿಟ್ ಪುದರ್ದಿತ್ತಿಜಿ ಏನಂಡು ಬ್ಯಾಂಕ್ ಪೋಪಿಲೆಕ ಮಲ್ತನು ಎಸ್ ಸರ್ ಓಕೆ ಬಾರಿ ಪೊರ್ಲದ ಜರ್ನಿ ಆಯ್ತೊಟ್ಟಿಗೆ ಕಷ್ಟಲ ಇತ್ತನು ಸುಖಲ ಇತ್ತನು ಸೋಲ್ ಇತ್ತನು ಗೆಲುವು ಬೋರ್ಡು ಮನುಷ್ಯಾಗ ಯಾನು ಏನರ್ದು ಯಾನು ಬಂದ್ಬಿನ ಅಹಂಕಾರ ಬರಂದೆ ಪೊಡನಾಂಡ ಕಷ್ಟ ಬರೋಡೆ ಆ ಕಷ್ಟದ ದಿನಕ್ಕಲು ಬಂಗದ ದಿನಕ್ಕಲು ಆಗ ತಿಳುವಳಿಕೆ ಗೊತ್ತಿತ್ತು ನಾಂಡ ಐದು ಬಕ್ಕ ಅಂಚಿನೊಂದು ಮಲ್ಪಿಜೆ ಆಯನ ಬಗ್ಗೆ ಎನ್ನುಜೆ ಯಾನೊಂಜಿ ಮಲ್ಲ ಕಲಾವಿದೆ ಯಾನೊಂಜಿ ಅಂಚೆ ಇಂಚೆ ಎನ್ನುಜೆ ಸಾಮಾನ್ಯ ನಟ್ಟಕ್ಕೊಂದು ಸಾಮಾನ್ಯ ಮನುಷ್ಯ ಅಂಚೆ ಇನ್ನೊಂದು ಬೋಪೇದು ಯಾಪಲ ಅವು ಬರ್ರೆ ಬಲ್ಲಿ ಆ ಬಂಗದ ದಿನಕ್ಕಲು ಆಗ ಬತ್ತನ ಮಾತ್ರ ಲಕ್ಕದುಂತನು
ನಿಜ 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 ಆಗ ಸುರುಕ್ಕೆ ಯಾನು ಯಾನು ಲ್ಯಾಂಡ್ ಲಾರ್ಡ್ ಎಂಕ್ಲೆ ಕರೆಕ್ಟ್ ಎಂಕ್ಲೆ ಕಂಡ ಗಿಂಡ ಪೂರ ಉಂಡು ಪೋಟಿ ತಿನ್ನತ್ತುಂಡು ಬೆನ್ಪುನ ಎನ್ನ ಅಮ್ಮನ ಬುದಾಡುಂಡು ಬಟ್ ಆ ಟೈಮ್ ಎಂಕ್ಲೆಗ್ ಓಲ ಸೂಕ್ತ ಬತ್ತಿಜಿ ಬಾರಿ ಬಂಗಾಂಡು ಅಲ್ಲಿ ಶಿಪ್ಪಿಂಗ್ ಕಂಪನಿ ಕೆಲಸ ಹೊಡಿತಲ್ಲ ಶಮ್ಮಿ ಅಂಚ ಅರ್ಜುನ್ ಪುಟ್ನ ಒಂಜಿ 7 ವರ್ಷ ಮುಟ್ಟ ಭಾರಿ ಬಂಗವತ್ತ ಭಾರಿ ಬಂಗವಾಯ್ದ ಓಕೆ ಇಂಚಿನೆಲ್ಲ ಖಾಲಿ ತೂತಿನಿ ಮಾತ್ರ ತಿನ್ನೇರ ಬಿಚ್ಚಿ ಓ ಅಡೆ ಆತು ಕಷ್ಟ ಇತ್ತು ಬೋಡವು ಓಕೆ ಏನೆಲ್ಲ ಕೊಡಿತ್ತೆ ಎನ್ನನಾಗ ಬಂಗ ಕರೆಕ್ಟ್ ಅವು ಬಂಗ ಆ ಬಂಗ ಇತ್ತಿನಿಟ್ಟು ಆ ಬೇನೆ ತಿಂದಿನಿಟ್ಟು ಇತ್ತೆ ನಿಜ ನಿಜ ಸುಖ ಕೊರಿಯದು ನಿಜ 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 ಸರ್ ಇತ್ತ ಮಾತೆರ್ನ ನಾಟ್ ಓನ್ಲಿ ದ್ಯಾಟ್ ಇರು ಅವೇತೋ ಕಲಾವಿದರ್ನ ಒಂಜಿ ಇಲ್ಲಡ್ ಅಕ್ಲು ಗಟ್ಟಿ ವನಸ್ಮಂತನುಲ್ಲೇರು ಪನ್ನಾಗ ಅಕಲ್ನ ಇಲ್ಲಡ್ ದೀಪ ಪೊತ್ತವನ ಒಂಜಿ ಬಾರಿ ಪೊರ್ಲುದ ಪುಣ್ಯದ ಬೇಲೆಲ್ಲ ಮಲ್ತಾರೆ ಸರ್ ಈತ ಈ ವಿಷಯ ಇಂಕಲ ಈ ಕಾರ್ಯಕ್ರಮದ ಅದೊಂದು ಅವೇತೋ ಯುವಕರಿಗೆ ಸ್ಫೂರ್ತಿ ಅವಡು ಬಂಪಂಚಿನ ವಿಚಾರ ಇದು ಪಂಡರು ಕಷ್ಟ ಪನ್ಪಂಚಿನ ಉಂಡು ಕಷ್ಟ ಪನ್ನಗನೆ ಒಂದು ವ್ಯಕ್ತಿ ಶಕ್ತಿಯಾದ ಬರ್ಪಿನಿ ಪನ್ಪಂಚಿನ ವಿಚಾರ ಐತೊಟ್ಟಿಗೆ ಈರ್ ಬೈದಿನಂಚಿನ ಕಷ್ಟ ಐತ ನಡುಟು ಈರ್ ಮಲ್ದಿನಂಚಿನ ಸಾಧನೆ ನೆತ ಒಟ್ಟಿಗೆ ಈರ್ ಬೈದಿನಂಚಿನ ಕಷ್ಟದಾದ ಬಂದಾಗ ಬೇತಕುಲು ಅವೇತೋ ಉದ್ಯಮಿನಕುಲು ಬೈದಿತ್ತೇರು ಈ ಕಾರ್ಯಕ್ರಮಡ್ ಅವೇತೋ ಸಾಧಕಿಯರು ಬೈದರು ಅಕುಲ್ ಮಲ್ದಿನಂಚಿನ ಸಾಧನೆ ಅನ್ಪಂತೇರು ಇರ್ನ ವಿಷಯ ಎಂಚೊಬ್ಬನು ಅನ್ನಗ ಇರ್ನ ಖಾಲಿ ಆ ರೋಡ್ದಾದಿತ್ತಿನ ಖಾಲಿ ಆ ರೋಡ್ನ ಇರ ನಿರ್ಮಾಣ ಮಲ್ತೀನಿ ಎಂಕ್ಲೆಗೆ ಉಪ್ಪು ನಂಗೆ ಕ್ಯೂರಿಯಾಸಿಟಿ ಸರ್ ಹೀರು ಚಾಪರ್ಕ ತಂಡನ್ ಕ್ರಿಯೇಟ್ ಮಾಡ್ತಾರೆ ಬಲೆ ಚಾಪರ್ಕ ನಾಟಕ ಮಾಡ್ತಾರೆ ಐದು ಬುಕ್ಕ ಮಲ್ತಿನ ನಾಟಕ ರಾಶಿ ರಾಶಿ ನಾಟಕ ಮಾಡ್ತಾರೆ ಆಯ್ತು ಒಟ್ಟಿಗೆ ಅಪ್ಪಗ ಈ ನಾಟಕದ ಒಂಜಿ ಕಾನ್ಸೆಪ್ಟ್ ಎಂಚ ಬೊಳೆಂಡು ಪನ್ನಗ ತುಳುಟು ಒಂಜಿ ನಾಟಕ ಮಲ್ತದ್ದು ಈ ಲೆವೆಲ್ಡ್ ಕ್ಲಿಕ್ ಆಪುಂಡು ಈ ಲೆವೆಲ್ಡ್ ಎಂಟರ್ಟೈನ್ಮೆಂಟ್ ಮನ್ಪೊಲಿ ಈ ಲೆವೆಲ್ಡ್ ಒಂಜಿ ಜನಕ್ಲೇನ್ ಕ್ರಿಯೇಟ್ ಮನ್ಪೊಲಿ ಅಭಿಮಾನಿ ವರ್ಗನ್ ಕ್ರಿಯೇಟ್ ಮನ್ಪೊಲಿ ಈ ಲೆವೆಲ್ಡ್ ಒಂಜಿ ಕಲಾವಿದರಿಗೆ ಒಂಜಿ ಜೀವನ ಬದುಕು ಕಟ್ಟೋಲಿ ಬಂದ ಈ ಕಾನ್ಸೆಪ್ಟ್ ಎಂಚ ಒಂದು ನಾಟಕ ಮಲ್ಪೇಟ್ ಸರ್ ಮಸ್ತ್ ಜನ ನಾಟಕ ಕಲಾವಿದರು ಇಲ್ಲ ನಾಟಕನೇ ಈ ಲೆವೆಲ್ಡ್ ಲೆಜೆಂಡರಿ ಅದಕ್ಕೂ ಈರ್ ಮಾತ್ರ ಐಕ್ ನಮ್ಮ ದೇವರಿಗೆ ಥ್ಯಾಂಕ್ಸ್ ಫಾರ್ ಒಂಜಿ ನಿತಿನ್ ದಯಪಣ್ಣಾಗ ದೇವರು ಕಡಪುಣ್ಣಾಗ ಕಂಪ್ಲೀಟ್ ಒಂಜಿ ಪ್ಯಾಕೇಜ್ ಮಲ್ತು ಕಡಪಡಿರೆ ನಾನು ಸೊ ಯಾನ್ ಆ್ಯಕ್ಟ್ ಮಲ್ಪೆ ಯಾನ್ ಬರೆಪೆ ಯಾನ್ ಡೈರೆಕ್ಷನ್ ಮಲ್ಪೆ ಯಾನ್ ಪದ್ಯ ಮಲ್ಪೆ ಐದು ಬೊಕ್ಕ ಒಂಜಿ ಪಾತ್ರನು ಮಲ್ತು ತೋಚ್ಪಾವನ ಕೆಪಾಸಿಟಿ ದೇವರಿಗೆ ಕೊಡ್ತಾರೆ ಹೊಸ ಕಲಾವಿದನಕಂತದ ಯಾನ್ ತಯಾರು ಮಲ್ಪನ ಒಂಜಿ ಶಕ್ತಿನ ದೇವರಿಗೆ ಕೊಡ್ತಾರೆ ಪಕ್ಕ ಬದಲಾವಣೆ ಬೋಡು ನಮ್ಮಕ್ಕ ಇತ್ತೆ ಡ್ರಾಮಾ ತೂಪಿನ ಪ್ರೇಕ್ಷಕಗೆ ದಾದಾಪನ ಬಂದಾಗ ಅವಳು ಭಯಂಗಾರ ಬಿಡ್ರೆ ಬಲ್ಲೆ ಬಾಯರ ಬಲ್ಲೆ ఆయన ಇಂಚಿನೇ ತೂಪವಡು ಇಂದು ಎಂಚ ತೂಪವನು ಈ ದೃಷ್ಟಿ ತೆಲ್ಪೋಡು ತೂಪೋಡು ಒಂಜಿ ನಿಮಿಷ ಹಂಚಿದುಂಡಲ್ಲ ಸಾಪಣು ಆ ಕಾನ್ಸೆಪ್ಟ್ ಮಂಡೆಡ್ದೀನಿ ಸುರುಕು ಕರೆಕ್ಟ್ ಪಕ್ಕ ಹೊಸತನ ಒಂಜಿ ದಾದನ್ಲ ಕನಕ ದುಂಬು ಪರದದ ಹಿರಿಯಾಕ್ಲು ಪುರ ದುಂಬದಕ್ಲೆಗೆ ಹಾಕ್ಲಿಗೆ ನಮ್ಮನೆಯನ್ನ ಎಂಕ್ಲೆಗೆ ನುಪ್ಪುದ ಸಾದಿ ಬಾರ್ದು ಕೊಡ್ತೀನಿ ದಮ್ಮ ಹಿರಿಯಾಕ್ಲು ಪುರ ಮತ್ತು ಕೇಂಟೆಲ್ಲರ್ ಅವಾರ್ಡು ಮಚ್ಚನಾಥ್ ಪಾಂಡೇಶ್ವರ ಅವಾರ್ಡು ಮೊಯ್ದಿನ ಅವಾರ್ಡು ಐದು ಬೊಕ್ಕ ರಾಮಕಿರೋಡಿಯನ್ ಪೂರ ಆರ ಒಂಜಿ ತುಳುತ ನಿಘಂಟು ಆರ ರಾಮಕಿರೋಡಿಯನ್ ಮಸ್ತ್ ಜನ ಒಳ್ಳೆಯರು ಇದು ಸ್ಫೂರ್ತಿಯಿಂದ ಏರ್ಪನಲ್ಲಿ ಸರ್ ಈ ನಾಟಕ ಗುರು ವಿಶ್ವನಾಥ್ ಕಿರೋಡಿಯನ್ ಬಂದ ಎಂಕಲ್ನ ಕ್ಲಬ್ದ ನಾಟಕಕ್ಕೂ ಏನು ಕಾಪಿಕಾಡ್ದ ಕ್ಲಬ್ದ ನಾಟಕಕ್ಕೂ 6 ಡೈರೆಕ್ಷನ್ ಓಕೆ ಏನು ಫಸ್ಟ್ ಒಂಜಿ ನಾಟಕ ಏನು 9th ಸ್ಟ್ಯಾಂಡರ್ಡ್ ಒಂಜಿ ನಾಟಕ ಬರೀತೆ ಎಲ್ಯಾಯನ ಮಲ್ಲಾದಿಗೆ ಯಾನ್ ಮಲ್ಲ ಹೆತ್ತು ಎಲ್ಯಾಯನ ಮಲ್ಲಾದಿಗೆ ಆ ಟೈಮ್ಡ್ ಅವು ಎನ್ಮ ಒರಂಬ ಶೋ ಅದನ್ನು ಓಕೆ ಯಾನ್ SLC ಇಡುಲ್ಲೆ ಅಪ್ಪಗ ಅದೇ ಈ ವರ್ಷಕ್ಕೋಸ್ಕರ ಹೋಗಿ ಬರೇ ಬಂಡೇರೆಂಡ BV ಕಿರೋಡಿಯನ್ ಅಂಚೆ ಒಂಜಿ ನಾಟಕ ಬರೆಯನು ಬಟ್ ಅಪ್ಪಗ ಈ ಡೈಲಾಗ್ ಡೆಲಿವರಿ ಡೈಲಾಗ್ದ ಲೆಂತ್ ಎಂಚ ಪಾತಿರೋಡು ಇಂಥ ನೈಜತೆಡು ಎಂಚ ಪಾತಿರೋಡು ಏತು ಉದ್ದ ಬೋಡು ಒಂಜಿ ಡೈಲಾಗ್ ಇಂದು ಪೂರ ಸೆನ್ಸ್ ಇಜ್ಜಾಣಿ ಅನ್ನ 10ನೇ ಕ್ಲಾಸ್ ಏನು ಐನ್ ಪೂರ ಕಲ್ಪಾಯಿನಿ BV ಕಿರೋಡಿಯನ್ ನಾ ಈ ಬರೆತ ಕರೆಕ್ಟ್ ಉಂಡೊಂದು ಈ ಲೆಂತ್ ಈತ್ ಬುಡ್ಚಿ ಜನಕ್ಲಿಗೆ ಬುಡ್ಚವು ದಾನೆ ಎಡ್ಡೆ ಓಡಿರೋಪಿ ಇರಗಿದೆ ಇಂಚ ಬರಡು ಕರೆಕ್ಟ್ ಇಂಚ ಬರಡು ಅವಣ ಜನಕ್ಲಿಗೇನು ಇದು ಯಾನು ಓಡೆ ಪೋಪೆ ಅಂತ ಪಣ್ಣಾಗ ಯಾನು ಅಡೆ ಪೋದು 5 ಬೊಕ್ಕ ಇಂಚು ಬರ್ತದೆ ಯಾನು ಇಂಚು ಬರ್ತದೆ ಅಡೆ ಪೋದು ಇಡೆ ಬರ್ಪೆ ಅವು ಯಾನು ಇತ್ತೆ ಪೋಂದಿಲ್ಲ ಇಂದು ಬೋಡ ಕರೆಕ್ಟ್ ಆ ಲೆಂತ್ ಬೊಕ್ಕ ನೈಜ ಶೈಲಿ ನ್ಯಾಚುರಲ್ ಆದ ಪಾತ್ರನ ರೀತಿ ಮ್ಯಾನರಿಸಮ್ ಕೈಕಾರನ ಏತು ಪಂದವಾಡು ಕಣ್ಣಡಿ ಏತು ತೂಡು ಮೋನೆಡಿ ಏತು ಪಾತೆರೋಡು ಕೋಪವನ್ನ ಗೆಂಚ ಮಲ್ಪಡು ಬೇಜಾರನ್ನ ಗೆಂಚ ಮಲ್ಪಡು నేను ಪೂರ 6 ಇಂಚಿಡು ಪಂಡು ಕೊರಿಯರು BV ಕಿರೋಡಿಯನ್ ಅದನ್ನ ಗರಡಿಡ ಒಂಜಿ 4 ನಾಟಕ ಮಲ್ತೆ 6 ಡೈರೆಕ್ಷನ್ ಅಪ್ಪಾಗ ಯಾರು ಕಂಪ್ಲೀಟ್ ವಾಚ್ ಮಲ್ತೆ 6 ಒಂಜಿ ಪಾತ್ರ ಮಲ್ತು ಅಂತೀರಿ ಆಯ್ತಾ ನಡುಟು ಆ ಪಾತ್ರ ಇಂಕ ತೂನಾಗ ಚಿನ್ನ ಮಸ್ ಎತ್ತು ನ್ಯಾಚುರಲ್ ಒಂಜಿ ಬಡ್ಡಿ ಬಾಬುನ ಒಂಜಿ ರೋಲ್ ಮಲ್ತೇರ ಬಡ್ಡಿದ ಬಾಬು ಬಡ್ಡಿದ ಬಾಬು ಆತ ಕುರೆಪಟ್ಟು ಜನ ಅವು ಆ ಮ್ಯಾನರಿಸಮ್ ಅರ್ನ ಕೈ ಕಾರು ಪಂದವನ ಪಾತೆರ್ನ ಅವು ಪೂರ ಆ ನೈಜತೆ ನಾಟಕ ಕನವಡು ಒಂಜಿ ಒಂಜಿ ಕನ ಇತ್ತನು ಬಟ್ ಅವೇನು ಎನ್ನೊಟ್ಟಿಗೆ ಇತ್ತಿನಕ್ಲೆಲ್ಲ ಅವೇನೇ ಕಲ್ಪಾಯನು ಐತೆ ಇತ್ತೆನ್ನ ಎನ್ನ ತಂಡ ಹೊಡಿತಿರೋ ಪ್ರತಿ ಕಲಾವಿದೆಲ್ಲ ನೀತಿ ತೂಂಡ ವೆರಿ ನ್ಯಾಚುರಲ್ ಆಗಲಿ ಕರೆಕ್ಟ್
ವೆರಿ ನ್ಯಾಚುರಲ್ ಓಲ್ಲ ನಾಟಕಿ ಹೆಜ್ಜಿ ರಾಗ ಹೆಜ್ಜಿ ತಟಪಟ ಬಾತಿರ್ವೇರು ಬಕ್ಕ ಕಾಮಿಡಿ ಬಂಡ ಒಂಜಿ ಫ್ರಾಕ್ಷನ್ ಆಫ್ ಸೆಕೆಂಡ್ ಅವು ಒಂಜಿ ಸೆಕೆಂಡ್ ಮಿಸ್ ಆಂಡ ಇರು ತೆಲಿಪುಜಾರು 100%. ಒಂಜಿ ಸೆಕೆಂಡ್ ಮಿಸ್ ಆಯಿರಬಲ್ಲ ಯಾನಂಚ ಪಾತೆರ್ನ ಕೈಗೆ ಉತ್ತರ ತಿಕ್ಕಣ ಮಾತ್ರ ಮಲ್ಪ ಅವು ಜೀವ ಪುಂಡ ಕಾಮಿಡಿ ಒಂಚೂರು ಒಂದು ಮಾಡ ಫ್ರಾಕ್ಷನ್ ಆಫ್ ಸೆಕೆಂಡ್ ನಿಜ ಅವೇನು ಪುರ ಯಾನು ಹಿರಿಯಾಕಲ್ಡ ಕಲಿತೆ ಆಯ್ತು. ಒಟ್ಟಿಗೆ ಸರ್ ದೇವದಾಸ್ ಕಾಪಿಕಾಡ್ ಸರ್, ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಸರ್, ಪೆರ್ಮೆದ ವಿಚಾರ ಡಾಕ್ಟರೇಟ್ ತಿಕ್ಕದಿಂದ ಆಯ್ತು. ಒಟ್ಟಿಗೆ ಅಭಿನಂದನೆ ಸರ್, ಐಕೊಂಜಿ ಸುರುಕಾದ್ ಆಯ್ತು. ಒಟ್ಟಿಗೆ ನಮ್ಮ ತುಳುನಾಡು ತೂಗಿನಂಚಿನ ಬಾರಿ ಪೊರ್ಲುದ ನಟ ನಿರ್ದೇಶಕರು, ಗೀತ ರಚನೆಕಾರರು, ನಾಟಕ ನಿರ್ದೇಶಕರು, ಆಯ್ತೊಟ್ಟಿಗೆ ಸಂಗೀತ ನಿರ್ದೇಶಕರು, ಆಯ್ತೊಟ್ಟಿಗೆ ಬಾರಿ ಪೊರ್ಲುದ ಗಾಯನ ಪನ್ಪುನಾರ್ ದಾದ ಉಂಡು ದಾದ ಇಜ್ಜಿ ಬಂದಕ್ಕೇನಾಗ ಮಾತ ಉಂಡು ಬಂದ ದೇವದಾಸ್ ಕಾಪಿಕಾಡ್ ಸರ್ ನೆತ್ತ ಇರ್ನೊಂಜಿ ಬಾಲ್ಯ ಜೀವನ ಸರ್. ದೇವದಾಸ್ ಕಾಪಿಕಾಡ್ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ದುಂಬು ದೇವಪ್ಪೇರಾದಿತ್ಯರು ಸಜಿಪದಾರ್ ಅಂಡ ಕಾಪಿಕಾಡ್ ಬಂದು ನಂಚಿನ ಎಂಚ ಬತ್ತನೆ ಎನ್ನ ಅಜ್ಜಿ ಅನ್ನ ಹೋದಾರು ಅಂಚ ನಾನು ಅಂಚಲೆ ತೊಂದೇರು ದೇವಪ್ಪೇರು ಹೋದಾರು ದೀಪಿನ ಒಂದು ಕ್ರಮ ಉಂಡು ಹಳ್ಳಿ ಅಂಚ ಐದು ಬಕ್ಕ ಶಾಲೆಗೆ ಹೋನಾಗ ದೇವದಾಸ್ ಅಂಡ್ ಆಕಾಶವಾಣಿ ದೇವದಾಸ್ ಕಾಪಿಕಾಡ್ ಅಂಡ್ ಆಕಾಶವಾಣಿ ಕಲಾವಿದ ಅನ್ನಾಗ ಆರು ಕೆ ಆರ್ ರೈಟ್ ಪಂಡೇರು ಊರ್ದ ಪುದರ್ ಪಾಡ್ಗ ದೇವದಾಸ್ ಕಾಪಿಕಾಡ್ ಪಾಡ್ಗ ಅವು ರೈಕ್ಲೆ ಐದು ಬಕ್ಕ ದೇವದಾಸ್ ಕಾಪಿಕಾಡ್ ಅಂಡ್ ಹಳ್ಳಿ ಸಜೀಪ ಪನ್ಪಿನ ಒಂಜಿ ಕುಗ್ರಾಮ ಸಜೀಪ ಪಡು ಪುಟ್ಟತಿನ ಊರು ಬೆನ್ನಿದಾಕ್ಲು ಬೋಡಿತಿನ ಅದು ಬೆನ್ನಿ ಕಂಡ ಬಟ್ಟೆ ಉಂಡು ಇತ್ತೆಲ್ಲ ಉಂಡು ಬೆನ್ಪಿನಾಕ್ಲು ಇಜ್ಜಂದೆ ಅಡಿಲ್ ಬಿಡ್ತನು ಎನ್ನ ಇಲ್ಲಿ ಪುಟ್ಟತಿನ ಇಲ್ಲಿ ಅವಲೆ ಉಂಡು ಅಪ್ಪಲವರ ಪೋದು ಕುಲ್ಲುವ ಭೂತೋಗಾನಗ ಪೋಪ ಎಂಕಲ್ನ ಊರುಗು ಸಜೀಪ ಕೈತಲೆ ಉಂಡು ತುಂಬೆದ ಆಯರೆ ಎಂಕಲ್ನ ಊರು ಆಮಿ ಅಲ್ತದ್ದು 4ನೇ ಕ್ಲಾಸ್ ಮುಟ್ಟ ಅಲ್ತ ಶಾಲೆ ಕಾಪಿ ಅಲ್ತ ಸಜೀಪ ಆಯರ್ ಪ್ರೈಮರಿ ಸ್ಕೂಲ್ ಅವು 4th ಸ್ಟ್ಯಾಂಡರ್ಡ್ ಮುಟ್ಟ ಮಾತ್ರ ಐತಿನ 5 ಬಕ್ಕ ಇಜ್ಜಿ 5 ಬಕ್ಕ ಕುಡೊಂಜಿ ಜಾಗೆ ಪೋಡು 5th ಕಾಲ್ಪೊಟ್ಟುಂದಂಡ 4th ಸ್ಟ್ಯಾಂಡರ್ಡ್ ಮುಟ್ಟ ಅವಲೆ ಇತ್ತೆ 4th ಸ್ಟ್ಯಾಂಡರ್ಡ್ ಅರ್ಧ ಮುಟ್ಟ ಅವಲೆ ಇತ್ತೆ ಅರ್ಧದ ಬಕ್ಕ ಕಾಪಿಕಾಡು ಬತ್ತೇನ ಪಪ್ಪಲೆದ ಮತ್ತೆ ರೆಡಿ ಅಮ್ಮ ಪರ ಇಂಕ್ಲ ಅವಲೆ ಇತ್ತ ಪಪ್ಪ ಮೂಲಿ ಇಲ್ಲಿ ಮಲ್ತೇರು ಕಾಪಿಕಾಡು ಇಲ್ಲೇತ ಮತ್ತೆ ಆರು 5 ಬಕ್ಕ 4ನೇ 7ನೇ ಮುಟ್ಟ ಕಾಪಿಕಾಡು ಶಾಲೆ 5 ಬಕ್ಕ ಕೆನರಾ ಹೈಸ್ಕೂಲ್ 10th ಗಣಪತಿ ಜೂನಿಯರ್ ಕಾಲೇಜು ಅಂಡ್ ಫಸ್ಟ್ ಪಿ ಯು ಸಿ 2nd PUC ಅವಳು ಅಲ್ತ ಪ್ರೆಸಿಡೆಂಟ್ ಆದಿತ್ತೇನು ಓಟು ಕುಂತದ್ದು ಓಟು ಬರೋ ಬಾರಿ ಜೋರ್ದೆ ಅಪ್ಪಾಗ ಓಟು ಕುಂತದ್ದು ಪಪ್ಪ ಹೊಂಡೇರು ಉಂತದ್ದು ಅಂಚೆ ಓಟು ಕುಂತದ್ದು ವಿನ್ ಆದಿತ್ತೆ ಐದು ಬಕ್ಕ ಗೌರ್ಮೆಂಟ್ ಕಾಲೇಜ್ ಪೋಯ ಅವಲ್ಲ ಪ್ರೆಸಿಡೆಂಟ್ಗೆ ಉಂತು ನಯ್ಯಾನು ಬಕ್ಕ ಎನ್ನ ಫ್ರೆಂಡ್ ಅಶೋಕ್ ಬಂದು ಯಾವ ಉಂತು ಮರ ಕಾಂಪ್ರಮೈಸ್ ಆಂಡ್ ಗುರು ಕಿರಣ್ ಪುರ ಎಂಕಲ್ ಒಟ್ಟಿಗಿತ್ತೀನಿ ಮುರಳೀಧರ್ ಕಾಮತ್ ಗುರು ಕಿರಣ್ ಪುರ ಎಂಕಲ್ ಒಂಜೇ ಕ್ಲಾಸ್ ಒಂಜಿ ಟ್ಯಾಲೆಂಟೆಡ್ ಗ್ರೂಪ್ ಇತ್ತು ಅವಾಗ ಎಂಕಲ್ ಆರ್ಕೆಸ್ಟ್ರಾ ಬಂಡ ಒರಿಜಿನಲ್ ಆರ್ಕೆಸ್ಟ್ರಾ ಗ್ರೂಪ್ ಗುರು ಯಾನ್ ಬಕ್ಕ ಮುರಳೀಧರ್ ಕಾಮತ್ ಬಕ್ಕ ಮ್ಯೂಸಿಕ್ ದ ಮುರಳಿ ಅಪ್ಪಗನೆ ನಿಜ ಆಯ್ತೊಟ್ಟಿಗೆ ಸರ್ ಗುರುಕಿರಣ್ ಪನ್ನಾಗ ಇರ್ನ ಕುಜಲ್ ತೂನಾಗ ಎಂಕಾರ್ನ ಪುದರ್ ನೆನಪು ಸೇಮ್ ರಜ್ಜಲತ್ಗೆರ ಒಂಜಿ ಲೆಕ್ಕ ಬೊಕ್ಕ ನಮ್ಮ ಕುಡ್ಲ ಡೀರೆ ಒಂಜಿ ಪುದರ್ ಉಂಡು ಕುಡ್ಲದ ರವಿಚಂದ್ರನ್ ಪಂಡದ ದುಂಬಿತ್ತಿ ನೀರು ರವಿಚಂದ್ರನ್ ಲೆಕ್ಕನೆ ತುಲೆಗೆ ಅಲ್ಪ ಫೋಟೋ ಯಾನು ಗಡ್ಡಲ್ ಇದ್ದಿತ್ತೆ ಒಂಜಿ ಇನ್ಸಿಡೆಂಟ್ ಆದಿತ್ತು ಬ್ಯಾಂಗ್ಳೂರು ಯಾನು ಫುಲ್ ಗಡ್ಡ ಅಪ್ಪ ಕುಜಾಲ್ ಆ ಲೆಕ್ಕನೆ ಚೈನ್ ಇತ್ತು ನಂಡು ಒಂಜಿ ಬಿಲ್ ಇಂಚ ಯಾನು ಸಿನಿಮಾ ಹೋಗ್ತೀನಿ ಪ್ರೇಮಲೋಕನ ಒಂಜಿ ಸಿನಿಮಾ ಅಂಜದ ಗಂಡು ಅವು ಮೇನಕ ಥಿಯೇಟರ್ ಯಾನು ಎನ್ನ ಫ್ರೆಂಡ್ ಅಡೆ ಬ್ಯಾಂಗ್ಳೂರ್ಗೆ ಅಪ್ಪ ಉಪ್ಪನಾಗ ಯಾನು ಸಿನಿಮಾ ಬಿಡ್ದು ಯಾನು ಬತ್ತೆ ಡ್ರೆಸ್ಲ್ ಅಂಚಿನ ಇತ್ತು ನೆನ್ನ ಗಡ್ಡಲ್ ಎತ್ತನದು ಫುಲ್ ಅವು ಯಾನು ಅಂಚಿನ ತೋಜಂತೆ ದುಮ್ಮು ಸೇಮ್ ರವಿಚಂದ್ರ 22 21 ವರ್ಷದ ಅಂಚಿನ ಪ್ರೇಮಲೋಕದ ರವಿಚಂದ್ರ ಲೆಕ್ಕನೆ ತೋಜ ಇಜಿ ಇತ್ತಲ್ಲ ಬಂದ್ಪೇರು ಮಸ್ತ್ ಪೊಂಜು ನಕ್ಲು ಕುಡ್ಲಾಡು ದುಮ್ಮನ ಎಂಕಲ ರವಿಚಂದ್ರನ್ ಆರ್ರೇನ್ ಅಂಡೆ ಅವು ಯಾನು ಮಿತ್ರದು ತಿರ್ತು ನಡ್ತೊಂದು ಬಂದಾಗ ಮಿತ್ರದು ಬೊಬ್ಬೆಗಂಡು ನೋಡೋ ರವಿಚಂದ್ರ ದೊಡ್ಡ ನೇನು ಲಾಗಿ ಒಂದು ಬತ್ತದ ಎಣ್ಣಗಾಯ್ತಂತೆ ಅಲ್ಲ ನಾನಲ್ಲ ತಮ್ಮನ ಸರ್ ಇಂಚ ಆತನು ಕೆಲವು ಸರ್ತಿ ಅವನ ಲುಕ್ ಇಂಚ ತೂದಿಂಚ ಅವರ ಲುಕ್ ಕೊರಂತಾರೆ ಅಪ್ಪಗ ರವಿಚಂದ್ರನ್ ಅಂದ ಅತ್ತ ಅನ್ನತೆ ರವಿಚಂದ್ರನ್ಲೇ ಇರ್ಲಕನೆ ಗುಂಗುರು ಕುಜಲ್ ಇತ್ತಿನ ಗಡ್ಡಲ ಅಂಚಿನ ಕಟ್ದಿವಂತೆ ಅಂಚಿನ ನಿಜ ಇತ್ತೆಲ್ಲ ಅಂಚಿನ ಬರ್ತು ನಿಜ ಏನೋ ಬುಲ್ದಾತಿಚ್ ಕರೆಕ್ಟ್ ಎಸ್ ಸರ್ ಅಮ್ಮೇರ್ನ ಹೆರಿಡಿಟಿ ಅವು ಪಪ್ಪನ ಒಂದು ನಾರಾಯಣ ಸಾಲಿ ಅನ್ನರ ಬೊಕ್ಕ ನಮ್ಮ ಯಮುನಾ ಅಮ್ಮ ಏತ್ ಮಿಸ್ ಮಲ್ಪೋಡ್ ಸರ್ ಅಕ್ಲೇನ್ ಅಯ್ಯೋ ಪಪ್ಪ ಅಂತೂ ತೀರ್ಬೋದು ಮಸ್ತ್ ವರ್ಷ ಅಂಡ್ ಅಮ್ಮಲ್ಲಿ ರೆಂಗ್ಲು ಉಂಟು ಇರುತ್ತೆ ಅಮ್ಮ ಎನ್ನ ಕಾಮಿಡಿಯನರ್
ಇರ ಕಾಮಿಡಿ ಕಟ್ ಮಾಡ್ಬಿಟ್ಟು ನಂಬರ್ 1 ಇತ್ತ ನಿತಿನ್ ಕುಲ್ದು ಪಾತ್ರದ ಬೋಡ ನಿತಿನ್ ಎಂಚ ಪಾತ್ರ ಎಂಚ ಲಕೊಂದು ಹೋಗಿ ನಿಂತು ತೋರಿಸ್ಬೋಯ್ರ ಓಕೆ ಅವೇ ಅಂತ ಹಿಂಗೆ ಬೈದಿನಾರನ ಯಾಪಲ ಪನ್ಪ್ಯಾನು ಆರು ಪಾತ್ರೆಲ್ಲ ಅಂಚಿನಿ ಎರಡಲ್ಲ ಪಾತ್ರೆನ ಕೊಂಚ ಟಕ್ಕರ್ನ ಒಂಜಿ ಕಾಮಿಡಿ ಉಂಡು ಯಾಕೆ ತಿಲ್ಪಿರೆ ಮಾತಿರಲ್ಲ ಟೈಮಿಂಗ್ ಅಂಚುಂಡು ಓಕೆ ಯಮುನಮ್ಮನ ಒಂಜಿ ಆ ಒಂಜಿ ಪ್ರತಿಭೆ ಇರಗೆ ಬೈದಿನಿ ಯಾರು ಒಂಜಿ ಕಲೆ ಆಕ್ಟಿಂಗ್ ದ ಪ್ರತಿಭೆ ಆಕ್ಟಿಂಗ್ ಏನ ಪಪ್ಪಲ ಆಕ್ಟರ್ ಓಕೆ ತಮ್ಮಲೆ 60 ಕೋಲ 6 ತಮ್ಮಲೆ ಯಾನ್ 60 ಪಾಡ್ದಿನ ಉಂಡು ಏನ ಪಪ್ಪ ತಮ್ಮಲೆ ಬಕ್ಕೊಂಜಿ ಕುಡೊಂಜಿ ನಾಟಕ ರಾಮಕೆರೋಡಿ ಅನ್ನೋ ನಾಟಕ ಯಾನು ಪಪ್ಪ ಯಾನು ಹಿರಿಯೇ 6 ಜವಣಿ ಯಾನ್ ಪ್ರಾಯದ ಆಯ್ತು ನಮ್ಮೆ ಇಡಲ್ಲ ಅಮ್ಮೇರೇನು ಅವು ಬಂದಾಗ ಆರೆಗೆ ಬೀಡಿದ ಬ್ರಂಚ್ ಇತ್ತು ನಾಜಿನೊಂದು 700 ಜನ ಇತ್ತೇರು ಯಾನು ನಿಕ್ಕ ಇಚ್ಚಬಲ್ಲಮ್ಮೆ ಏರೇನು ಪಪ್ಪನ ಬಂದ್ಬಿಡಿ ನಾಟಕೊಡು ಪಂಡ ಯಾನ್ ಪ್ರಾಯದ ಚಪ್ಪೆಚ ದಾಸಣ್ಣೆ ನನ್ನ ಬುದಾರು ಚಪ್ಪೆಚ ದಾಸಣ್ಣೆ ಅಂದ ಆರು ಒಂದೇ ರವಿ ಬಂದು ಒಂಜಿ ಕ್ಯಾರೆಕ್ಟರ್ ಆಯಮೆಂದು ಬಂದ್ಬಿಡಿ ನಾನು ಅವು ಈ ಪೊಂಜೋಲೆ ಮತ್ತು ಇನ್ನು ಮಗೆ ಆಯಮೆ ಅನ್ನಂತೆ ಬರ್ರೇನು ಸ್ಟೇಜ್ ಇಡು ಪಪ್ಪಗಂದ್ ಸರ್ ಏತು ಖುಷಿ ಉಂಡು ಮಗೆ ಈ ಕ್ಷೇತ್ರ ಬಂದೆ ಬಣ್ಣಗ 6 ಕಲಾವಿದರನ್ನಾಗ 6 ಮಸ್ತ್ ಸಪೋರ್ಟ್ ಮಾಡ್ದೇರೆ ಎಂಕ ಅಪ್ಪಗ ಏನ ಸಿಂಗಿಂಗ್ ಅವಾರ್ಡ್ ಏನ ನಾಟಕ ಅವಾರ್ಡ್ ನಾಟಕ ಅಪ್ಪಗ ಹುಷಾರಿದ್ದಾರೆ ಪ್ಯಾರಲೈಸ್ ಆದಿತ್ತು ಆಂಡಲ ಬಲೆ ಚಾಪರ್ಕೊ ಬತ್ತು ಕುಲ್ದೇರು ಕೈತಾಲ್ ಕುಲ್ದಿನಿ ಅಂಕಲ್ ಒಂಜಿ ದೋಸ್ತಿಯಾರನ್ನ ಅವರ ಬಂಡೇರಿಗೆ ತಿಳ್ತೊಂದು ಪುನಗ ಜನ ನಮಗೆ ಬಕ್ಕ ಬಕ್ಕ ಬಣ್ಣಗ ಆರೆ ಬಂಡೇರು ಗೊತ್ತು ನನ್ನ ಆರು ಹೆಮ್ಮೆಡು ಬಂದ್ಬಿಡು ಅಂದಪ್ಪ ಪೆರ್ಮೆತೆ ಸರ್ ನಿಜ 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 ದೂರ ಆರು ಬಾರಿ ಖುಷಿ ಇಟ್ಟಿತ್ತೇರು ಪ್ಯಾರಲೈಸ್ ಅಂಡ್ ಪಾಪ ಮಸ್ತ್ ವರ್ಷ ಓಕೆ ಇತ ಪಪ್ಪ ನಡ್ತೊಂದು ನಗನೇ ಯಾರು ದಾಲ ಜೆತ್ತಿನಲ್ಲಿ ಪೈಜ್ಜಂಡಾರು ಕೊಲೊಂದು ಲಕ್ಕೊಂದು ಅಂಚಿ ಇಂಚಿ ಕೋಲ್ಪತ್ತು ಪೋಂತೇರು ಓಕೆ ಆ ಸಂದರ್ಭ ಪಪ್ಪ ಬೊಕ್ಕ ಅಸ್ವಸ್ಥ ಅದು ಆಯ್ನಂಚಿನ ಸಂದರ್ಭ ಬಾರಿ ಕಷ್ಟ ಬೈದಾರೆ ಅದ್ರ ಬಗ್ಗೆ ಇರ್ನ ಕುಟುಂಬದ ಆಯ್ನಂಚಿನ ಕೆಲವು ಸಮಸ್ಯೆ ಆ ಒಂಜಿ ವಿಚಾರದಾರೇನು ಸರ್ ಇರಗೆ ಇರ್ನ ಬಾಲ್ಯಡ ಆಯ್ನಂಚಿನ ಕಷ್ಟ ಬಣ ಪ್ರತಿ ಒಂಜಿ ಮುಲ್ಪರ್ಪನ ಸಾಧಕಿರು ಬಾಲ್ಯಡ್ ಭಾರಿ ಕಷ್ಟ ಪಟ್ಟದ ಬೈದಿನಕುಲು ಇತ್ತದ ಜೋಕುಲ್ಲ ಕೆಜ್ಜಿ ತುಂಬದಕಲ್ಲ ಒಂಜಿ ಕಷ್ಟದ ಜೀವನ ದಾದಪನ್ ಸರ್ ಎಂಚೆತ್ತನ ಎನ್ನ ಬಾಲ್ಯ ಜೀವನ ಭಾರಿ ಎಡ್ಡೈತನು ಓಕೆ ಕಷ್ಟ ದಾಲ ಸಮಸ್ಯೆ ಬೆನ್ನಿತ್ತನು ಬೋಡೇನಾತ್ ಉನಿಯರೆ ತಿನಿಯರೆ ಒಯ್ಕಲ ತೊಂದರೆ ಎನ್ನ ಅಜ್ಜಿ ಕುಂಜಮ್ಮಕ್ಕ ಅಂದ ಅರೆ ಒಂಜಿ ಪಿಲಿಬೈಲ್ದ ಯಮುನ ಕಲಕ ಒಂಜಿ ಬೆನ್ನಿ ಮಲ್ಪ ಒಂದು ಕೊಡೆ ಬತ್ತೊಂದು ಞರ್ಕೊಂಡು ಫುಲ್ ಬಂಗಾರರಿಗಿಂಚ ಓಲೆ ಓಲೆ ಮತ್ತ ಅವ ಆ ಲುಕ್ ಎಂಕ್ ಇತ್ತೆಲ್ಲ ಅರ್ನ ತೋಜುನು ಒಂಜಿ ಸಿನಿಮಾಡು ಐನು ಆ ಕ್ಯಾರೆಕ್ಟರ್ನ ಕನ ಇದೆ ಅಂತೆ ರಾಪಾಟ ಬಂದ ಒಂದು ಸಿನಿಮಾ ಉಂಡು ನೆಕ್ಸ್ಟ್ ಶೂಟಿಂಗ್ ಸ್ಟಾರ್ಟ್ ಆಪುಂಡು ಐಟೊಂಜಿ ಅವು ಒಂಜಿ ಕ್ಯಾರೆಕ್ಟರ್ ಬರ್ಪುಂಡು ಎನ್ನ ಅಜ್ಜಿನ ಪುದರ್ಲ ಕುಂಜಮ್ಮಕ್ಕ ಅಂದೆ ಕುಂಜಮ್ಮಕ್ಕ ಅಂದ ಭಾರಿ ಸಾಹಸಿ ಪಂಜವು ಇಡೀ ಎಂಕಲ್ನ ಸಜಿಪದ ಊರುಡು ಫಸ್ಟ್ ಡಿಕ್ಲರೇಷನ್ ಕೊಡ್ತೀನಿ ಯಾರು ಪಂಡ ಕುಂಜಮ್ಮಕ್ಕ ಒಂಜಿ ಪಚ್ಚದ ಚೀಲವನ್ನು ಪತ್ತ ಒಂದು ಓಡ ಕಡತದು ಪೋದು ಕುಡ್ಲ ಬತ್ತದು ಡಿಕ್ಲರೇಷನ್ ಕೊಡ್ತೀನಿ ಫಸ್ಟ್ ಎಂಕಲ್ ಆ ಕಂಡೋಗು ಅಂಚಿನೊಂಜಿ ಬ್ರೇವ್ ಒಂಜಿ ಧೈರ್ಯವಂತಿದಿ ಬರವದ ಸಂತಾನಜ್ಜಿ ಗೇಣಿ ಚೀಟನ್ ಮಾತ ಒಟ್ಟು ಮಲ್ತ ಪತ್ತೊಂದು ಪೋದು ಈತ ವರ್ಷದಿಂಚಿ ಆನೆ ಬೆನ್ನೊಂದುಲ್ಲೆ ಬಂದು ಸಬ್ಮಿಟ್ ಮಾಡ್ತದೆ ಎಂಕ್ಲೆಗೆ ಎಂಕ್ಲ ಭೂಮಿ ನಾವು ಸಜಿಪಡ ವರ್ಣ ನೇತೃತ್ವ ಏತು ಆತು ಅಜಲ ಕಂಡನು ಓರ್ತಿಯ ಉಂತದು ಪತ್ರ ನಲ್ಪ ಪಂಜೋಲೇನು ಬೆನ್ಪಾದು ಇದು ಜಾಲ್ ನಿಲಿಕೆ ಒಂದು ಬಾರ್ ಕದಿಕೆ ಎಂಕಲ್ನ ಎಂಕಲ್ ಎಲ್ಲಿ ಪುನಗ ಎಂಕಲ್ ಉಲೈ ಹರಿ ಫುಲ್ ಆದು ಬಾರ್ ಎಂಕಲ್ ಪಿದೇ ಜೈದಿನ ಉಂಡು ತಲೆ ಮುದಿದು ಅಂಚಿನೊಂಜಿ ಬೆನ್ನಿದಾರು ಮೂಜಿ ಬುಳೆ ಮಲ್ಪ ಅಂತಾರೆ ಏರ್ಲ ಮಲ್ಪ ಒಂದು ಜನ ಸಜಿಪಾಡು ಮೂಜಿ ಬುಳೆ ಎಣ್ಣೆಲ್ಲ ಸುಗ್ಗಿ ಬಕ್ಕುಡೊಂಜಿ ಪಣೆ ಬಾಡ್ದು ನೀರು ಒಯ್ಪ ಅಂತಾರೆ ಎಂಕಲ್ಲ ಮಲ್ಲ ಕೆದಕು ಪಣೆ ಅವು ಕರೆಕ್ಟ್ ಬೆರ್ಮರ ಅವು ಒಂದು ಮಾತ ಆರೆ ತಯಾರು ಮಲ್ಪದು ಐನು ಪಣೆ ಬಾಡ್ದು ಕಾಂಡೆ 5 ಗಂಟೆಗೆ ಎಂಕ್ಲು ಪುರ ನೇಲೆ ರೈಟ್ ಅವಂಜಿ ಹಳ್ಳಿದ ಜೀವನ ಎನ್ನ ಭಾರಿ ಶೋಕ ಇತ್ತು ಏತು ಮಲ್ಲ ಮುಟ್ಟಲ್ಲ ಎನ್ನ ಕೆಕ್ಕಲ್ಡು ರಡ್ಡು ಚೈನ್ ತಪ್ಪಾರ ಬಿಡ್ತೀನಿ ಜಾರ ರಡ್ಡು ಚೈನ್ ಒಂದು ಓಕೆ ಓಡ್ತೀನಿ ಜಾರ ಪನಗೆ ಎಂಚಿನ ಸರ್ ಕಾರಣ ಪಂಡ ಎಂಕ್ ಬಂಗಾರ ಇಷ್ಟ ಅಂತ ಗೊತ್ತು ನನಗೆ ಒಂಜಿ ತೂಪಲೆ ಸರ್ ಎಂಕ್ಲ ಒಂಜಿ ವೀಕ್ಷಕರು ದೇ ಬಣಗ ಕಾಪಿಕಾಡ್ ಸರ್ ಬನಗ ಬಂಗಾರ್ಲ ಫೇಮಸ್ ಮೂಲ್ ಕುಡ್ಲಾಡ್ ಆರು ಎಲ್ಲಿ ಪುನಗ ಎಂಕ್ ಬುದ್ಧಿ ತೆರೆನಾಗ ಎಂಕ್ ಟಿಕ್ಕಿಂಡು ಯಾನಗ ಮೂಲು ಕೆನರಾ ಸ್ಕೂಲ್ ಪೋನಾಗ ಎಂಕ್ ಮಕ್ಕರ್ ಮಲ್ತೊಂದಿರು ಓ ಸಚಿಪಾ ಹೆಡ್ಲೈಟ್ ಎಂಡ ಒಂದು ಹೆಡ್ಲೈಟ್ ಅವು ಅಜ್ಜಿ ದೆಪ್ಪರೆ ಬಂದು ಜಾಂಡು ಚೈನ್ ಇತ್ತು ಚೈನ್ ಎಲ್ಲ ಹಾಕೊಂಡು ಬರಬಾರ್ದು ಕಾಲಿಗೆ ಪನ ಅಂತೇಳಿ ಅಣ್ಣ ಯಾಂದೇಜಿ ಓಕೆ ಅವು ಒಂಜಿ ಅರೆಗೆ ಭಯಂಕರ ಮೋಕೆ 6 ಇಂಚಿನ ಬೇರ ಅಂಡಲ ಏನಾನು ಬರ್ತದೆ ಇಂಚ ಕೊರ್ರೆಂಡು ಇಂಚ ದೂನಾಗ 10 ಪೈಸೆ
10 ಪೈಸೆ ಮೋಕೆದ ಪುಳ್ಳಿ ಅದ್ರೊಂಬೇರೆ ನೋಟ್ ಹೇಳ್ಬೋದು ಚಾಲ ದೋಸೆ ಎಲ್ಲ ತಿಂದ್ವಲ್ಲ 10 ಪೈಸೆ ತಿಕ್ಕೊಂತು ಎಲ್ಲಿ ಓಕೆ ಎಷ್ಟು ಜನ ಪುಳ್ಳಿನಕುಲು ಎಷ್ಟು ಜನ ಜೋಕುಲು ಎಂಕಲು ಯಾನು ಅಣ್ಣೆ ಎನ್ನ ಮೆಗ್ದಿ ಇಂಕ 3 ಜನ ಜೋಕುಲು ಎನ್ನ ಮಾಮಣ್ಣಗ ಮೂಜಿ ಪೊಂಡ್ ಜೋಕುಲು ಮೂಜಿ ಪೊಂಡ್ ಜೋಕುಲು ಅಕಲ್ತ ವೆಲ್ ಸೆಟಲ್ಡ್ ಆಕ್ಲು ಕುಡ್ಲಾಡಿಲ್ಲ ಇರ್ಪರ ಮದ್ನಾದ ಗಿದ್ನಾದ ಓಕೆ ವೆಲ್ ಸೆಟಲ್ಡ್ ಆಕ್ಲು ಇತ್ತೆ ಅವಳು ಎನ್ನ ಮಾಮಣ್ಣನ ಎಲ್ಲಿಯ ಮಗಲು ಎಂಕಲ್ನ ಆ ಇಲ್ಲಾಡುಲ್ಲ ದುಂಬುದ ಇಲ್ಲಾಲು ಈಗೆಲ್ಲ ಕಂಡಪುರ ಎಲ್ಲ ಬೆನ್ಪುಜೇರು ಅವ ಅಂಚಿನೇ ಉಂಡಿತ್ತೆ ಸರ್ ಇರು ಈ ನಾಟಕಗ್ ಕಾರ್ದಿನ ಅಂಚಿನ ಟೈಮ್ ನಾಟಕಡ್ ಮಲ್ಪೋಡು ಯಾ ನಾಟಕಡೆ ಬದುಕು ಕಟ್ಟೋಡು ಪಂಪನಂಚಿನ ಕಾರ್ದಿನ ಟೈಮ್ ಅಪ್ಪಗೆ ಇರಿಗೆ ಏತ್ ವರ್ಷ ಆದಿತ್ತು ಯಾನು 22 ವರ್ಷ 22 ಡಿಗ್ರಿ ಆಯ್ಬೇಕು ಡಿಗ್ರಿ ಆನಗನೆ ಯಾನು ಬಲಚಾಪರ್ಕ ಬರುತ್ತೆ ಓಕೆ 22 ವರ್ಷ ಬಲಚಾಪರ್ಕ ಮೂಲು ಓಲು ಶಕ್ತಿನಗರಡು ಅವಲಾಂಡವು ಮಾದು ಎನ್ನುಂಟು ಗುಪ್ಪನ ಕಾಲೇಜ್ ಉಪ್ಪನಾಗನೆ ಎಂಕ್ಲ ಅವಳು ಪ್ರಾಕ್ಟೀಸ್ ಈ 22 ವರ್ಷ ಇರು ಬರೆನಾಗ ಈ ಕಲಾವಿದರಿನ ಪುರ ಸಂಘಟನೆ ಮನ್ಪುಣ ಕುಸಲ್ದ ವಿಚಾರ ಅಂದೆ ಲೀಡರ್ಶಿಪ್ ಅನ್ನ ನಾವು ಏಳ ದಾದ ಕೂಡ ವಿಷಯ ಆಯ್ತು ಬಂದಾಗ ರೋಡ್ ಜನ್ನಪ್ಪಗ ಆ ರೋಡ್ ಕ್ರಿಯೇಟ್ ಮಾಡ್ತೀನಿ ಆಯ್ತು ಒಟ್ಟಿಗೆ ಒಂಜಿ ಎಲ್ಲಿ ಏಜ್ಲ ಒಂಜಿ ಲೀಡರ್ಶಿಪ್ ಜೊತೆ ನೋಡು ನೇತೃತ್ವ ವಹಿಸೋಡು ಅದರ ಒಂಜಿ ಮಾತ್ರ ಒಂಜಿ ಕಂಟ್ರೋಲ್ ಮಾಡ್ಬಿಡ ಇಟ್ಸ್ ನಾಟ್ ಅ ಜೋಕ್ ಸರ್ ಸೊ ಆ ವಿಚಾರ ಎಲ್ಲ ಇರೆಂಕ್ಲೆ ಪುರ ಮಾದರಿ ಎಂಚ ಸರ್ ಎಂಚ ದಾದ ಬಂತು ಪದವುಡು ಅವ್ಲು ಪದವು ನೆಕ್ ಕ್ಲಬ್ಗೆ ನಾಟಕ ಮಲ್ಪನಾಗ ಮಾದು ಎನ್ನೊಟ್ಟಿಗಿತ್ತೆ ಅಪ್ಪಗ ಮಾದು ನಕ್ಲ ಕ್ಲಬ್ದ ಜೋಕ್ಲೇನು ಪಾಡ್ದೆ ಡ್ರಾಮಾ ಮಲ್ತೀನಿ ಅಲ್ತ ಕಲಾವಿದರ ಏರ್ಲ ಮಲಮಲ್ ನಕ್ಲಿ ಏರ್ಲ ಹೆಚ್ಚು ಐಟ್ ಬೊಕ್ಕ ಅವಳು ನಾಟಕ ತೂಯಿಣಿದ್ ಬೊಕ್ಕ ಈ ನಾಟಕ ನಮ್ಮ ಟೌನ್ ಹಾಲ್ ಮಲ್ಪೋಡು ಶೋಕುಂಡು ತೆಲಿಪೋಲಿ ಅಡ್ಡೆ ಅವಾಗ ಏರ್ನ ಬಂದಾಗ ಆನಂದ್ ಬೋಳಾರ್ ಒಂಜಿ ದಾಮಣ್ಣನ ಅದಾಮಕ್ಕೆ ಪೆದ್ದ ದನಿ ದಾಮಣ್ಣಿ ಆನಂದ್ ಬೋಳಾರ್ ಪುರ್ಪುಲೇರು ಅವು ವಿಜಿಪಾಲ್ ವಕೀಲೇರು ಅವು ಡಿ ಎಸ್ ಬೋಳೂರು ಮಲಮಲ್ಲ ಆರ್ಟಿಸ್ಟ್ ಅಪಗದ ಎಂಕ್ಲೆ ಒಂಜಿ ಆದರ್ಶ ಆರ್ಟಿಸ್ಟ್ ಬುದ್ಧಿ ಬಂದ್ಪುನಾಗ ಅಂಚೆ ಪೂರ ಆನಂದ್ ಶೆಟ್ಟಿ ಅಶೋಕನಗರ ಅಜ್ಜಿನ ಋತು ಬಂದಾಗ ಆನಂದ್ ಶೆಟ್ಟಿ ಅಶೋಕನಗರ ಅಂಚೆ ಟಾಪ್ ಕ್ಲಾಸ್ ಕುಡ್ಲದ ಮಲಮಲ್ಲ ಅನುಭವಿ ಆರ್ಟಿಸ್ಟ್ ನಕ್ಲೇನು ಪೂರ ಪಾತಿರ್ದು ಪ್ರಕಾಶ್ ಆಚಾರ್ಯ ಎಂಕ್ಲ ಪೂರ ಒಟ್ಟು ಸೇರಿದು ಮಾದು ಮೂಲ ಪಾಂಡೇಶ್ವರ ಶಾಲೆ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಮಲ್ತ ಟೌನ್ ಹಾಲ್ ಬಲೇಶಾಪರ್ಕ ಸುರುತ್ತ ಶೋನಿ ಸೂಪರ್ ಹಿಟ್ ಸೆಕೆಂಡ್ ಶೋ ಮಲ್ಪೊಡು ಜನಕ್ಕೂ ಆತೆ ಒರಿದಿತ್ತೇರು ಕುಡೊಂದು ಶೋ ಮಲ್ಪಲೇನು ಐಟ್ ಪಕ್ಕ ಪಿರತುತಿಜ ಅಪ್ಪಗ ಡೈಲಿ ಶೋ ಒಂದು ಆತ್ನೆಟ್ ಆತಿಜ್ ಒಂಜಿ ರಂಗಭೂಮಿಡ್ ಬಲೇಶಾಪರ್ಕುಡ್ ದುಮ್ಮು ಒಂಜಿ ತಿಂಗೊಲ್ಗೆ ಒಂಜಿ 20 ಶೋ 22 ಶೋ ಓಲಾತಿಜ್ ಬಲೇಶಾಪರ್ಕುಡ್ದು ಬಕ್ಕ ಸ್ಟಾರ್ಟ್ ಅವು ತಿಂಗೊಲ್ಗೆ 22 ಶೋ ಅಲ್ತದ ಬಕ್ಕ 5 ಬಕ್ಕ ಗಂಟೆ ತಂಡ 5 ಬಕ್ಕ ಈರು ದೂರ ಆಯ್ ಬಕ್ಕ ವಿಜಯ್ ಕುಮಾರ್ ಕೊಡೆಯಲ್ ಬೈಲ್ನ ಒರಿಯೂರು ದೂರ ಅಸಲ್ ಒಂಜಿ ಕ್ರಾಂತಿ ಮಲ್ತಾನೆ ಅವು ತುಳು ನಾಟಕಡು ನಮ್ಮ ಒಂಜೇ ದೃಶ್ಯಡು ಎಂಚ ಜನಕ್ಕಲೇನು ಕೊಲ್ಲವಲಿ ಎಂಚ ತೆಲಿಪವಲಿ ಅದ್ಭುತವಾಯಿನ ಪ್ರತಿಕ್ರಿಯೆ ಆಯ್ತು ಇಂಕ ಎನ್ನ ಈರು ದೂರ ಅಪ್ಪಗ ಒಂತ ಚಪ್ಪೆಂಡು ಈರು ದೂರ ಎಡ್ಡ ನಾಟಕ 5 ಬಕ್ಕ ರೈಸಿನ ಈರು ದೂರನೇ ಅಂಡ ಅಸಲ್ದ ಎದುರು ಅವು ಒಂತೆ ಚಪ್ಪೆಂಡು ಬಕ್ಕ ಯಾನ್ಲ ಒಂತೆ ದೂರ ಪೋಯೆ ಅವೇ ಮೂಜಿನ ನಾಟಕ ಹೊಡೆದು ಬಕ್ಕ ಬಕ್ಕ ವಿಜಯರ್ನ ಅವು ಆ ನಾಟಕ ಒಂದು ಅದ್ಭುತ ಆ ಒಂದಿನ ಜಾಗಪ್ಪನ್ ಒರೆಯಲ್ದರ ಅಸಲ್ ನಿಜ ಎಸ್ ಸರ್ ಈ ನಾಟಕ ರಂಗಡ್ ಬತ್ತಿತ್ತರ ಐತೊಟ್ಟಿಗೆ ಸಾಧನೆ ಮಲ್ತಂದ್ರೆ ಐತೊಟ್ಟಿಗೆ ನೆಡ್ದು ಪಿರಾವ್ ಪೋಪುನಂಚಿನ ಒಂಜಿ ಬೇಲೆಲ್ಲ ಮಲ್ತದೆ ನಮ್ಮ ಕಷ್ಟದ ಕಾಲಘಟ್ಟ ಬಂದಿದೆ ಒಂದು ಆಯ್ನ ಅಂಚಿನ ಸಂದರ್ಭ ಎಂಚೆತ್ತನು ಸರ್ ದಯಪನಗ ಇರ್ನ ಬದುಕು ಬದಲಾಯಿನಿ ನಮ್ಮ ಮಾತಿರ್ಲಾರೇನು ಬಾರಿ ಒಂಜಿ ಅಭಿಮಾನದ ಗೌರವ ಅಡ್ತುಪ ಶರ್ಮಿಳಾ ಮೇಡಮ್ ಆ ಶರ್ಮಿಳಾ ಮೇಡಮ್ ದಾದೊಂಡು ಇರ್ನ ಬದುಕು ಬದಲಾಯಿಸಿನಾರು ಇರ್ನ ಬದುಕು ಸ್ಫೂರ್ತಿ ಪನಲಿ ಐ ನೋ ಡೌಟ್ ಆ ಒಂಜಿ ವಿಚಾರ ಸಕ್ಸಸ್ ಆಫ್ ಎವ್ರಿ ಮ್ಯಾನ್ ಇಸ್ ಬಿಹೈಂಡ್ ಎ ವುಮನ್ ಬಂತಾರೆ ಈ ಪೆಟ್ಟು ತಿಂದು ಒಂಜಿ ಸಾಧಿ ನಾಡೋ ನಮ್ಮ ಒಂದೇ ಸಾಧಿ ಅವು ನಂಗೆ ತುಕ ದಾಯಗ ಆಪುಚಿಂದು ಇರ ಟ್ಯಾಲೆಂಟ್ ಉಂಡು ಅವು ದಾಯಗ ಆಪುಚಿ ತುಕ ಆಪುಂಡು ನಮ್ಮ ಐಟಿಲ್ ಹಾಕುತ್ತೋಡು ಅಂದು ಅಲ್ಲಿ ಗಟ್ಟಿ ಮನಸ್ಸು ಮಲ್ತಲ್ಲ ಏನು ದುಮ್ಮದ ನಾಟಕೊಂಡು ಕೂಡ ಪಾಡುವೆ ಪಾಡ್ನೆ ಅಂದ ಈರು ದೂರ ಫಸ್ಟ್ ಪಾಡಿಯ ಹೌಸ್ಫುಲ್ ಆಂಡ್ ಬುಕಿಂಗ್ ಆವೊಂದು ಕರೆಕ್ಟ್ ಅಲ್ಲಿ ಮಲ್ತೀನಿ ನಾನು ಗಂಟೆ ತಾನು ಪಾಡಿಯ ಬುಕಿಂಗ್ ಆವೊಂದು ತಿಂಗಳಿಗೆ 15 ಇರುವ ಶೋ ಇಂಚ ಆವೊಂದು 5 ಬಕ್ಕ ಹೊಸ ನಾಟಕ ಬರೆಯಲೇ ಉಂಡಲ್ಲ ಅಂತೆ ಎಂಕ್ಲು ಅಂತೆ ಲಕ್ಕದುಂತಿಲ್ಲ ಕಾಂಡು ಮಾಮು ಬರೆ ಮಾಮು ಸೂಪರ್ ಹಿಟ್ ಅಂಡ್ ತಿಂಗಳಿಗೆ 30 ನಾಟಕ ಎನ್ಮ ತಿಂಗಳು ಅಂಚಪುಂಡು ಐತೆ ಬೆರಿಕೆ ಬರೇನ ಪೂರ ನಾಟಕ ಪುದರ್ದಿತಿಜಂತೂ ಒಂಜಿ ವರ್ಷಡು 247 ಶೋ ಆತು ಒಂಜೇ ವರ್ಷಡು ಕರೆಕ್ಟ್ ಕಾಂಡೆ ಮಧ್ಯಾಹ್ನ ಬೈಯಾಗಿ ರಾತ್ರಿ 4 ಶೋ ಪೋತು 4 ಶೋ ಕಾಂಡೆ ಹಿಡ್ದು ಪತ್ತೊಂದು ಅಂದಪ್ಪ ಉಡುಪಿಡ್ದು ರೂಮ್ ಮಲ್ತು ಜಪ್ಪನಾಡೆ ಮುಟ್ಟ ಕಾಂಡೆ ಮಾರ್ನಿಂಗ್ ಶೋ ನಾನು ಕೊಡೋ ದಯ ಹೋಯ್ಪಿನಿ ಒಂದು ಮಣಿಪಾಲೋಡಾದ ಉಡುಪಿಡ್ ರೂಮ್ ಮಲ್ತು ಕುಲ್ದು PPCಗೆ ಕಾಂಡೆ PPCಡ್ದು ಒಣಸು ಮಲ್ಪೆರಜ್ಜಿ ಗಾಡಿಡೆ ಒಣಸು ಪುದರ್ದಿತಿಜಿದಪ್ಪಗ ಈಜಿನ ಒಲೆಲ್ಲ ಪೈಪ್ ಇತ್ತಿನಲ್ಪ ಉಂತಲ್ಲ ಎಂದು ಗಾಡಿನ ಉಂತದ್ದು ಪೈಪ್ ಇತ್ತಿನಲ್ಪ ಉಂತದ್ದು ಅವಳು ಬಿರಿಯಾನಿ ಉಂಡುದು
ಮೂಲು 4 ಗಂಟೆಗೆ 5 ಗಂಟೆಗೆ ಟೌನ್ ಹಾಲ್ಡ್ ಶೋ ಹಾಂ ಹಾಂ ಐತಾರ 5 ಗಂಟೆ ಪಾಡು ಅಂತ ಬೇಗ ಪೋಪಿನ ಕ್ಲಿಬ್ರು ಬೇಗ ಪಾರ್ತಿ ಕೂಡ ಹೌಸ್ಫುಲ್ ಎಂಗ್ಳು ಬಂದಾಗ ಎಂಗ್ಲಿ ಪೊಗ್ಗೆರ ಜಾಗ ಇಜ್ಜಿ ನಿಜ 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 ಉಲಾಯಿ ಎಂಗ್ಲ ವ್ಯಾನ್ ಬರೋ ಜಾಗ ಕರೆಕ್ಟ್ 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 ಅದು 15 ಗಂಟೆ ಕೂಡ ತಿಕ್ಕಿಟ್ಟು ನಿಜ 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 ಇಡೀ ವರ್ಷ 385 ದಿನೊಟ್ಟು 377 ಶೋ ಫುಲ್ ಬ್ಯುಸಿ ಬಾಂಬೆಡು ಒಂಜಿ ತಿಂಗಳು 8 ದಿನ 9 ದಿನೊಟ್ಟು 29 ಶೋ ಓಕೆ ಓಕೆ ಇದು ಪೂರ ಇತಿಹಾಸ ನಿಜ ನಿಜ ಇತಿಹಾಸ ನೋ ಡೌಟ್ ನೋ ಡೌಟ್ ಬಹುಶಃ ನನ್ನ ಆವಡವು ಆವನ್ನೇ ಕೊಲ್ರವಲ್ಲಿ ಇಂಚಿನ ಆವಡು ರಂಗಭೂಮಿ ಬುಳೆವಡು ಬಟ್ ಅವಳು ಬಾಂಬೆದ ಒಂಜಿ ಇತಿಹಾಸ ತೂನಾಗ ಪೊಲೀಸ್ ದೀದು ನಾಟಕ ಮಲ್ದ ಕರೆಕ್ಟ್ ಪಂಡ ಡ್ಯಾಮೇಜ್ ಅಂತ ಹಾಲ್ಗೆ ಮೀರಿ ಡ್ಯಾಮೇಜ್ ಅಂಡ ಮರಾಠಿದ ಹಾಲು ಅಂಡ ನಂಗೆ ನೆಕ್ಸ್ಟ್ ಡ್ರಾಮಾ ತಿಕ್ಕಂದು ಒಂದು ಒಂಜಿ ಥಿಯೇಟರ್ ಫುಲ್ ಆದ ರಡ್ಡ್ ಥಿಯೇಟರ್ದ ಅದು ಜನ ಪಿದಾಯಿ ನೆರ್ಪಿಲೆಕ್ಕ ನಿಕ್ಲೆ ಹೌಸ್ಫುಲ್ ಒಂದು ಪಾಡ್ರೆ ಅಬ್ಜೆ ನಿಕ್ಲೆ ಇಂಚ ಸಾಮರೆ ಪನ್ವೇಲ್ ಹಿಡ್ದು ಬೈದ ಒಲ್ತೊಲ್ತು ಬೈದ ಇಂಚ ಪಾಪ ಅವು ಆಕಳಿಗೆ ನಿರಾಶೆ ಅದು ದೂರದ ಬತ್ತಂಗ್ಲೆ ತಿಕ್ಕ ಜಾತ ಹೌಸ್ಫುಲ್ ಅಂಡ ಪಾಡೋಡು ಮಾರ್ರೆ ಪೇಪರ್ ಅಂಚ ಅಂಚಿನ ಎಂತೋ ಸಂದರ್ಭಲ್ ಬೈದು ನಿಜ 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 ಅವನಿ ಪಾತ್ರ ಸತ್ಯ ಸರ್ ಇತಿಹಾಸ ದಾಯಪನಾಗ ಇಡೇ ಮುಟ್ಟ ಆತಜಿ ನನ್ನ ಆಪುಂಡ ಇಜ್ಜಪ್ಪ ಅಂದು ಗೊತ್ತುಜಿ ಬಹುಶಃ ಎನ್ನಲ್ಲ ಕಡೆ ಸಾಧ್ಯ ಇಜ್ಜಿ ಅಂತ ತೋಜು ನನ್ನ ದುಂಬಾಗೆ ಸರ್ ಸತ್ಯವಾದ ಪಾತ್ರ ಪನ್ನಾಗ ದಪ್ಪನಾಗ ಆ ಕಾಲಘಟ್ಟ ಅಂಚೆತ್ತನ ಆ ಕಾಲಘಟ್ಟಡ್ ದೇವದಾಸ್ ಕಾಪಿಕಾಡ್ ಸರ್ ಬರ್ಪಿರ ಪನ್ನಾಗ ಒಂಜಿ ಸೆಲೆಬ್ರಿಟಿನ ಒಂಜಿ ಲುಕ್ ಇತ್ತೆಗ್ಲ ಆ ಸೆಲೆಬ್ರಿಟಿನ ಲುಕ್ ನೋ ಡೌಟ್ ಆ ವಿಚಾರ ಆಯ್ತು ಒಟ್ಟಿಗೆ ಆ ಒಂಜಿ ಕ್ರಾಂತಿಕಾರಿ ಏನಂಚಿನ ಬೆಳವಣಿಗೆ ನಾಟಕ ರಂಗಡ್ ವೆರಿ ಇಂಟ್ರೆಸ್ಟಿಂಗ್ ಸರ್ ದಪ್ಪಡ ಪದೇ ಪದೇ ಕಾಡುಂಡು ಆ ಒಂಜಿ ನಾಟಕಡು ಮಾತೆರಲ್ನ ಕುಲ್ಲವನಂಚಿನ ವಿಚಾರ ಆ ಮಾತೆರ್ಲ ಆ ನಾಟಕನು ಬುಡ್ದು ರಶ್ ಹೌಸ್ಫುಲ್ ಮಾತ ಪ್ರದರ್ಶನ ಅಲ್ಲ ಸೊ ಆ ಒಂಜಿ ವಿಚಾರ ಪನಗ ಏತ್ ಪೆರ್ಮೆ ಉಂಡು ಸರ್ ಇದು ದಾದ ಏನು ಬರ್ದೆ ಪನಗ ಇರಗ ಈ ಪೊಸಿಷನ್ ಇತ್ತು ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಆತಾರ ಈತ್ ಮಲ್ಲ ಸಾಧನೆ ಮಲ್ದಾರ ಪನಗ ಇರನ್ನ ಓ ಕ್ವಾಲಿಟಿ ಇರೇನ್ ಕಂತದ್ದು ಇಡೇ ಎತ್ತಾದಂಡು ಅತಡ ಇರು ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಅವಡ ಅತಡಿ ಈತ್ ಜನತ ಒಂಜಿ ಅಭಿಮಾನಗ ಪಾತ್ರ ಅವಡು ಪನ್ನಗ ಓವಾಣ್ಲ ಒಂಜಿ ಕ್ವಾಲಿಟಿ ದಿ ಬೆಸ್ಟ್ ಕ್ವಾಲಿಟಿ ಇರೇನು ಈ ಲೆವೆಲ್ ಕಂತು ಉಂತಾದನ್ ಪನ್ನಾಗ ದಾದ ಬಂದ್ಪಡ್ ಸರ್ ನಾನು ಈ ಲೆವೆಲ್ ಕಂತೀನಿ ಜನಕ್ಕೂ ಅವು ಕ್ವಾಲಿಟಿ ಜನಕ್ಕೆ ಓಕೆ ಅವು ಅಕ್ಲನ ಈ ಜನ್ಮಡು ಮರಪೆರಜ್ಜಿ ಪೂರ ಐಟ್ ಜಾತಿ ಮತ ಭೇದದ ಆಲಜ್ಜಿ ಪೂರಾ ಧರ್ಮದಕ್ಲ ಇತ್ತೆ ಕ್ರಿಶ್ಚಿಯನ್ ಧರ್ಮಡು ಮನ್ಪಿನಿ ನಾನು ಪೂರಾ ಧರ್ಮ ಗುರುಕಲ್ ನಕ್ಲು ದೇವದಾಸ್ ಪಂಡ ಅತ್ತೆ ಅಂಚೆ ಅವು ನಮ್ಮ ಪ್ರತಿ ಚರ್ಚ್ ಇಡ್ಲ ಫಂಡ್ ರೈಸಿಂಗ್ ಬಂದಾಗ ಎನ್ನ ನೆನಪಾಪುಂಡು ಧರ್ಮಗುರುಕುಲ್ ನಾಕ್ಲಿಗೆ ದೇವದಾಸರೇ ನಾನು ಗೊತ್ತಾಯ್ತಲ್ಲ ಇಲ್ಲಿ ನಯನಾಡು ಚರ್ಚಿಂದ ಓ ಫಾದರ್ ಯಾನ್ ಪನ್ಪೆ ಫಾದರ್ ಅರುಣಲ್ಲ ಪನ್ಪೇನು ಪಂಡ ಹಿಂಗೆ ಆತು ಕ್ಲೋಸ್ ಆದ್ ಬೋತೇರು ಮಾತೆಲ್ಲ ಪ್ರತಿ ಚರ್ಚ್ದ ಅಂದುಲ್ಲ ಹೈಯೆಸ್ಟ್ ನಮ್ಮ ಅಭಿಮಾನಿಲು ಮುಸ್ಲಿಮುಲ್ಲೇರು ಮಹತ ಮುಕುಲ್ಲೋಲ್ಲೇರು ನಾಟಕನು ಈ ಮಟ್ಟಗೂ ಕನ್ನಡ ಸರ್ವ ಧರ್ಮದ ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ನಮ್ಮ ಮಕ್ಳೆಂಚಲ್ಲ ಉಲ್ಲೇರೆ ಆ ಅಕ್ಕಲ್ಲ ಮೋಕೆ ಮಲ್ತಿನಿಟ್ಟು ಅವು ಗಟ್ಟಿಯಾರೆ ಇಂಕ್ ಧೈರ್ಯ ಬರ್ತನು ಬೊಕ್ಕ ನಮ್ಮ ಕಲಾವಿದರನ ಒಂಜಿ ಪ್ರೀತಿ ನಿಜ ಎನ್ನೊಟ್ಟಿಗಿತ್ತಿನ ಕಲಾವಿದರನ ಬೊಕ್ಕ ಕಾಲ ಕೆಲವು ಸರ್ತಿ ನಿರ್ಣಯ ಮಲ್ಪುಂಡು ಅವು ಕಾಲದ ಮೈಮೆ ಬನ್ಪೆರತ್ತ ಕಲಾವಿದರು ಪೋಪಿನ ಬರ್ಪಿನ ಅವು ಅಕ್ಲ ವೈಯಕ್ತಿಕ ವಿಚಾರಗಳು ಕೆಲವು ಯಾನು ನೆಟ್ಟೆ ಇತ್ತಂಡ ಇಂಕ ಭವಿಷ್ಯಜ್ಜಿ ಯಾನು ತೂಡು ಅವು ಏರ್ಲ ಒಂಜಿ ಕೆಲಸ ಆಯ್ತು ಕೊಡೊಂಜಿ ಮಲ್ಲ ಕೆಲಸ ದಿಕ್ಕನ ಪೋಪಿನ ಅದಕ್ಕೆ ತಪ್ಪುಂದು ಯಾನು ಇನಿ ಮುಟ್ಟ ಬನೆ ಎರಡರ ಬನೆ ಅವು ಕಲಾವಿದೆ ಪೋಪಿನ ಬರ್ಪಿನ ಅವು ತಪ್ಪುಂದು ಯಾನು ಅನ್ಪುಜಿ ಅವು ಅಕ್ಲನ ವೈಯಕ್ತಿಕ ಅಕ್ಲ ಸ್ವಾತಂತ್ರ್ಯ ಉಂಡು ಓಲ್ಬೋದು ಬೆನ್ನೇರ್ಲ ಅಕ್ಲೆ ಸ್ವಾತಂತ್ರ್ಯ ಉಂಡು ಎನ್ನೆಡೆ ಹೊತ್ತು ಬೆನ್ನೆಡೆ ಬಂಡ ಅವು ಎನ್ನ ದಬ್ಬಾಳಿಕೆ ಪೋಪೇರು ಯಾನೈನು ದೇವರಿಗೆ ಹೆಂಗೆ ಟ್ಯಾಲೆಂಟ್ ಕೊಡ್ತಾರೆ ಬಟ್ ಯಾನೈನು ದೆತ್ತೋದು ಜಾನ್ ಗಟ್ಟಿ ಜೈದೆ ಬರಿ ಬೇಜಾರ್ ಬಂದ್ಬಿಡ ಜಾನ್ ಬೇಜಾರ್ ಮಲ್ದಿನ ಹೆಜ್ಜಿ ಅವ ಅಕ್ಲ ತಪ್ಪು ಹತ್ತಂದ ಆತನ ಹೆಂಗೆ ಓಕೆ ಮಲ್ಲ ಹೆಜ್ಜಿ ತೂಕ ಪೆನ್ನುಂಡು ದಾದ ಬಂದ್ಪಡು ಆ ಸಂದರ್ಭದ ದಾತ ಬಂದ್ಪಡು ಸರ್ ದಯಪಡ ಅವಳ ಒಂದು ಕಷ್ಟದ ಪರಿಸ್ಥಿತಿ ಅಂದು ಹೊರಗೂ ಶಾಕ್ ದಯಬನ್ನಾಗ ಮಸ್ತ್ ಶೋ ಬುಕ್ ಆದಪ್ಪುಂಡು ಆ ಪಾತ್ರವನ್ನು ಕೂಡ ಎರಡು ಮಲ್ಪೇರೆ ಬಂಗ ಹೊರಗೆ ಆಪುಂಡು ಬಟ್ ಹೆಂಗೆ ಕೆಲವು ಸರ್ತಿ ಮಲ್ಪವನಕ್ಲೆ ಧೈರ್ಯ ಕೊರಿಯರು ನಿರ್ಮಾಪಕರೇ ಧೈರ್ಯ ಕೊರಿಯರು ಕಾಪಿಕಾಟ್ರೆ ಮಲ್ಲೆಜ್ಜಿ ತೊಂದರೆ ಜಪ್ಪ ಈರುಲ್ಲಾರತಿ ಇಂಚ ಧೈರ್ಯ ಕೊರಿಯರು ಓಕೆ ಅವು ಎಂಕ್ ಮಸ್ತ್ ಇಷ್ಟ ಜನಕ್ಲೇನೆ ಅನ್ನು ಅಕ್ಲನ ಪಾದ ಪತ್ನಲ ಎಂಕ್ ತಪ್ಪ ಒಂದು ಆ ಟೈಮ್ ಎಂಕ್ ಧೈರ್ಯ ಕೊರ್ನಕ್ಲು ಪ್ರತಿ ಒಂಜಿ ನಿರ್ಮಾಪಕರು ನಾಟಕ ರಂಗ ಬುಳೆಪಾಯಿನಕ್ಲು ಅನ್ನದಾತಿರು ನಮ್ಮ ಅಕ್ಲು ಕೊರ್ನ ಧೈರ್ಯ ಎಂಕ್ ಬೊಕ್ಕ ಅದೇ ಏರ್ ಪೊಂಡಲ್ಲ ಯಾನ್ ನಾಟಕ ಮಲ್ದೆ ಓಕೆ ಬೋರ್ಡ್ ಬೋದ್ತಾರೆ ಅಕ್ಲ ವೈಯಕ್ತಿಕ ಕೆಲವು ಕಾರಣ ನೋಡ್ಬೋದು ಎಸ್ ಸರ್ ಈ ಒಂದು ಪ್ರಮುಖ ಕಲಾವಿದರು ಈರೊಂದು ಭಾವನಾತ್ಮಕ ಸಂಬಂಧ ಒಪ್ಪುಂಡು ಆತ್ಮೀಯವಾಯಿನ ಸಂಬಂಧ ಒಪ್ಪುಂಡು ಆಡ ಏರ್ ಪೋಂಡಲ್ಲ ಎಣ್ಣ ಆತ್ಮೀಯತೆ ಅಂಚಿನ ಉಂಡು ಅಕಲ್ಡ ಕರೆಕ್ಟ್ ನವೀನ್ ಪೋಂಡಲ್ಲ ಎಂಕಲ್ ಅಂಚಿನ ಇತ್ತ ದುಮ್ಮೆ ಎಂಚಿತ್ತ ಅಂಚಿನ ಇತ್ತ ಕೊಡೊಂಜಿ ತಂಡ ಹೋಗ್ಬೋದು ಮಲ್ಲೆ ಜೈಟ್ ದಾದೇರುಂಡು ಅಂದ ಆ ಪ್ರೀತಿ ಅಂಚಿನ ಉಂಡು ಇನಿಕ್ಲ
ಏನ ಇಲ್ಲದೊಂದು ಮೆಂಬರ್ ನಾವಿನೇ ಕರೆಕ್ಟ್ ಇಲ್ಲಡ ಬರ್ತು ಉಂಪೆ ಉಂಡದು ಪೋಪೆ ಆನ ಇಲ್ಲಡೆ ಪೋಪೆ ಕರೆಕ್ಟ್ ಅವನ ಆತ್ಮೀಯತೆ ಅಂಚಿನುಂಡು ಇತ್ತಲ್ಲ ಬಕ್ಕ ಎಂದ ಭಯಂಕರ ಪ್ರೀತಿ ಆಗಿ ಹ್ಮ್ ಅವು ದಾಯಗ ಅಂಚಾತನ ಗೊತ್ತುಜಿ ಅಪ್ಪಣ್ಣ ಕೆಲವು ಬಾಕಿದ ಸಮಸ್ಯೆ ಆದಪ್ಪು ಏನಮಿತ್ತು ಆಗಿತ್ತಿನ ಪ್ರೀತಿ ಅವು ಯಾನ್ ಎದುರುಡು ಪನ್ಪುಜಿ ಹೆಂಗೆ ಪಿರಾವುಡು ಪನ್ಪೇರು ಕರೆಕ್ಟ್ ಎಂಕೇರಲ ದಾಲ ಪಂಡ್ರವಲ್ಲಿ ಎಂಕೊಂಚು ತೆಮ್ಮವರಲ್ಲ ತಾನೆ ಎಂಕೊಂಚು ಸೀತ ಅಡ್ಕೇನು ತಾನೆ ತಾನೆ ಹುಷಜ್ಜೆ ಏನು ಅವು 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 ಕೇಳಿನ ರೀತಿ ಉಂಟದ ಐಟ್ ಗೊತ್ತಾಪಣ ಏನ ಭಾವನೆ ಗೊತ್ತಾಪಣ ಕರೆಕ್ಟ್ ಜಾಗ್ರತೆ ಅಲ್ಪ ಕರೆಕ್ಟ್ ಅವ ಎಸ್ ಕೂಡ ಯಾನು ಒಂಜಿ ವೇಳೆ ಹಿಂಗೆ ಒಟ್ಟು ಬತ್ತಾನೆ ನಾನು ಇಲ್ಲಾಡಿ ಮುಟ್ಟಿನಾಗೆಲ್ಲ ಫೋನ್ ಮಲ್ಪಿ ಮುಟ್ಟ್ಯಾತ ಹಾಂ ಅಂಚಿನ ಮತ ಅಂದುಂಡ ಎಡ ಕರೆಕ್ಟ್ ಇವನ್ ಬೋಜಿ ನಮ್ಮ ಭೋಜರಾಜ್ ಲಂಚಿ ಬಾರಿ ಒಂಜಿ ಗುರುಭಕ್ತಿ ಒಂಜಿ ನಿರ್ಮಲವಾಯಿನ ಭಕ್ತಿ ಬಂದ್ಪೇರತ್ತೆ ನಿಜ ಭೋಜರಾಜ್ ಅವಾಯ್ ಅಂದು ನಮಸ್ಕಾರ ಮಲ್ಪನೆ ಗೊತ್ತಾವು ನಿಜವಾಯಿನ ಭಕ್ತಿ ಗೊತ್ತಾವನು ಅರವಿಂದ್ ಓಕೆ ಅರವಿಂದ್ ಇತ್ತ ಪೋಂಡಲ್ಲ ಎಂಡ ಅರವಿಂದ್ ಅಂಚಿನ ಇತ್ತೀರ ತುಂಬದ ಲೆಕ್ಕನ ಇತ್ತೆ ಬೋಲಾರ್ ಇತ್ತ ಪೂರ ಒಟ್ಟಿಗೆ ಅಲ್ಲ ಒಂಜಿ ಇತ್ತೊಂಜಿ ಕುಟುಂಬ ಕೂಡ ಭೂತಗಾನಗ ಬರ್ಪೇರತ್ತೆ ಅಂಚಾತನೆ ಆಡ ಏರು ನಮ್ಮ ತಂಡೊಡ್ದು ಪೋಂಡಲ್ಲ ನಮ್ಮ ಆಕಲು ಪಗೆಮಾನಿಂದ ಇನ್ನು ನಮ್ಮ ಇನಿಮುಟ್ಟ ಏನು ನಿಜ ಕರೆಕ್ಟ್ ಬಟ್ ಆಕಲು ಅವೇ ಪ್ರೀತಿ ಒಂದೇರು ಅವೇ ಇಲ್ಲಾಗ ಬರ್ಪೇರು ಒಯ್ಕ್ಲ ಫೋನ್ ಮಾಡ್ಪೇರು ಮಾಸ್ಟ್ರೆ ಇಂಚ ಎಸ್ ಸಿನಿಮಾ ಪೂರ ಒಟ್ಟಪ್ಪ ನಿಜ ನಿಜ ಆ ಶೂಟಿಂಗ್ ದಪ್ಪ ಎಂಕಲ್ನ ಮರಲೇಬೇತೆ ನಿಜ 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 ಎಸ್ ಸರ್ ಯಾನ್ ಈ ಪ್ರಶ್ನೆಕೆನ್ನ ದುಂಬೆ ಈರ ಪಂಡರ್ ಸರ್ ಉತ್ತರ ದಯಪಣಗ ನಮ್ಮ ತುಳುನಾಡು ತೂಯಿನಂಚಿನ ದಿಗ್ಗಜ ಕಲಾವಿದರು ಬೋಳಾರ್ ಅದು ಪಡು ವಾಮಂಜುರ್ಲ ಅದು ಪಡು ಪಡಿಲ ಅದು ಪಡು ಅಕ್ಲೇನ ಒಂಜಿ ಮಾರ್ಗದರ್ಶಕರಾದ ಒಂಜಿ ಗೈಡ್ ಮಲ್ತಿನಾರೀರು ಸೊ ಲೆಜೆಂಡರಿ ಪಂಪಿನ ವಿಚಾರ ಏನ ಐಕ್ ಬೋಡತ್ ಪನ್ಪಿಂದಿ ಲೆಜೆಂಡ್ ಬಂದಿರೇನೆ ಗೈಡ್ ಮಲ್ಪನೆರ್ದಲ್ಲ ಎಸ್ ಸರ್ ಈ ಒಂಜಿ ಫೋಟೋ ಬರೋದುಂಡು ಸರ್ ನಿಕ್ಲು ಒಟ್ಟಿಗೆ ಒಪ್ಪುನಂಚಿನ ಫೋಟೋ ಅತೆ ದಾದ ಪನ್ಪಡ್ ಸರ್ ಈ ಒಂಜಿ ಸಂದರ್ಭದ ಎಪ್ಪಡ ಮಾತಿರ್ಲ ಈರು ಪನ್ನಕ್ಲು ಪೂರ ಒಟ್ಟಿಗೆ ಬಾಯಿಡ್ ಮೇರ್ ಪೊಕ್ಕಡೆ ಪನ್ಪೇರು ನೆಂತುನಗ ಸತ್ಯ ನಿಜ ನಿಜ ನಿಂಗ್ಲು ಒಟ್ಟಿಗೂ ಮೂಡುಬಿದ್ರೆ ದಪ್ಪ ಅವ್ಲು ಪೋದು ದೈದಿನ ಫೋಟೋ ಪೆರ್ಮೆ ಆಪಿನ್ ಪ್ರೌಡ್ ಫೀಲ್ ಆಪಿನ ನನಗ ಐಟ್ ನಿರ್ದೇಶನ ರಚನೆ ಗೀತ ರಚನೆ ಗಾಯನ ಸಾಹಿತ್ಯ ಈ ಮಾತ ಸಂಪೂರ್ಣವಾದ ಇರ್ದಿತ್ತು ನೋಡು ಜವಾಬ್ದಾರಿ ಐತ ಒಟ್ಟಿಗೆ ಒಂಜಿ ಕಲಾವಿದರು ಇಜ್ಜೆರು ಪನ್ನಾಗ ಲಾಸ್ಟ್ ಮೂಮೆಂಟ್ ಅಟ್ ದ ಎಂಡ್ ಬಾರಿ ಮಲ್ಲ ಚಾಲೆಂಜ್ ಗೊತ್ತಾಂಡತ್ತೆ ಅವೇ ತೋ ಜನ ಸಾಧ್ಯ ಇಜ್ಜಿ ನೆಕ್ಸ್ಟ್ ದುಂಪೋರೆ ಬಟ್ ಇರಾವಿನ್ ಫೇಸ್ ಮಲ್ತದು ಲಕ್ಕದುಂತದು ವಿನ್ ಆತಾರ ಸೊ ವಾಟ್ಸ್ ದ ರೀಸನ್ ಬಿಹೈಂಡ್ ದಟ್ ಅಂಡ್ ಕೆಲವು ಸರ್ತಿ ದೇವರನ್ನ ದಯವಿಟ್ಟು ಇನಿಮುಟ್ಟ ಮೇಜರ್ ರೋಲ್ ದಕ್ಲಿಗೆ ದಾಲ ಪ್ರಾಬ್ಲಮ್ ಆಯ್ತಿச்சு ಅದು ಬುಡ್ದು ಬೈನ ಪಗ ನಮ್ಮ ಐಕ್ ಮಲ್ಪಡೆ ಪ್ಲೇಸ್ಮೆಂಟ್ ಬಟ್ ಮೇಜರ್ ರೋಲ್ ದಕ್ಲಿಗೆ ಒಂಜಿ ದಿನಲ ತೊಂದರೆ ಆಯ್ತಿச்சு ಜ್ವರ ಬರ್ಪಿನಾನ ಅಡ್ಮಿಟ್ ಆತೆ ನವಿನೇ ಮಲೇರಿಯಾ ಅಡ್ಮಿಟ್ ಡಾಕ್ಟರ್ ಪಂಡದು ಕಂತದು ನಾಟಕ ಮಲ್ಪದು ಕೂಡ ಅಡಿಗೆ ಬಿಡ್ತಾ ಒಂದು ಸರ್ತಿ ಮ್ಯಾಗ ಜೋರು ಮಲೇರಿಯಾ ಸಂತೆಗಟ್ಟೆಡು ನಾಟಕ ಈರುಂಡರ ಭೋಜಾಗ ಬರ್ರೆ ಚಾನ್ಸೇ ಇಜ್ಜಿ 50 ಜನ ನಾಟಕ ಲಾಭಜಿ ಅವು ಚರ್ಚಿದ ಟಿಕೆಟ್ದ ದಾದ ಮಲ್ಪುಂಡು ಬಂದಾಗ ಪಾಪ ಲಕ್ಕೊಂದು ಬತ್ತೆ ಒಂದು ಕಲಾವಿದೆ ಕರೆಕ್ಟ್ ಅವು ಇಂಚ ಅವನುಂಡು ಅವು ಮಲೇರಿಯಾ ಬಂಡ ಇರಿ ಗೊತ್ತಾಗ ದಾದ ನಾವು ಹೆಂಗೆ ಉಪಯೋಜಿ ಭೋಜ ದಾದ ಅಲ್ಪೋಯಿ ವಿಜಯ ಮಾಸ್ಟರ್ ಬರ್ಪೇನೆ ಇತ್ತ ದಾಲ್ ತೊಂದರೆ ಇಜ್ಜಿ ಜ್ವರ ಇಜ್ಜಿತ್ತೆ ಬಂದಲ್ಲಿ ತೊಂದ್ಬೋದು ಅವಳು 7 ಗಂಟೆಗೆ ನಾಟಕ ಶುರುವಾರ ನಾವು ಬೈಯಾಗ ಬರ್ಕೊಂಡಿರ್ತೀವಿ ಚಾಳಿ ಪಾಪ ಮಂದಿರಿ ಪಾಡ್ನು ಸೀನುಗಾನಗ ಬಿಡ್ತೀನಿ ಅವಳು ಮಲ್ಪನ ಜನಕ್ಕೂ ತೆಲ್ತೀನಿ ಆಯ್ಕೆ ದಾದನ ಕಾಮಿಡಿ ಮಲ್ಪನ ಓಕೆ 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 ಲಾಸ್ಟ್ಗೆ ಬರುವಂತೆ ಕಟ್ ಮಲ್ತದೆ ಎಂಕ್ಲನೆ ಆನೇನು ಎಂಕ್ಲೆ ಸುಧಾರ್ತದೆ ಡ್ರಾಮಾ ಗೊತ್ತಾವಂದು ಲೆಕ್ಕ ಮಾಡ್ದ ಕರೆಕ್ಟ್ ಕರೆಕ್ಟ್ ಕೆಲವು ಸರ್ತಿ ಅಂಚಾತನೆ ಬಕ ಎಲ್ಲೆಲ್ಲೇ ಪಾತ್ರಲೆಗ್ ನಮ್ಮ ಐಕ್ ತಕ್ಕ ಎರಡಲ್ಲ ರಿಪ್ಲೇಸ್ಮೆಂಟ್ ಆತೆ ಅಟ್ ಎ ಟೈಮ್ ಇರು ದಾದ ಇರೋ ಮೈಂಡ್ ಸೆಟ್ ಬರ್ಪುಂಡು ಸರ್ ಒಂಜೆ ಪ್ರಮುಖ ಕಲಾವಿದರು ಇಜ್ಜಿ ಪನ್ನಾಗ ನಾಟಕ ಮಲ್ಪೋಡೆ ಬನ್ನಾಗ ದಾದ ಮೈಂಡ್ ಸೆಟ್ ಬರ್ಪುಂಡು ಇರು ನಾಪಕ ಅಟ್ ಎ ಟೈಮ್ ಎಂಚ ಫೇಸ್ ಮಲ್ಪಾರ್ ಬಟ್ ಎಂಕ್ ಸುರುಕ್ಕೆ ಐಕೊಂಜಿ ದಾದಾಲ ಒಂಜಿ ಸಾದಿ ನಾಡ್ದುಪ್ಪ ಎರಡಾನ್ಲ ಎಡ ಪಂಡ್ದುಪ್ಪ ಈ ರೆಡಿಯಲ್ಲ ಒಂಜಿ ವೇಳೆ ದುವಾಂಡ ಬಕಾಗ ಕ್ಯಾಸೆಟ್ ಕಡಪಡ್ತಪ್ಪ ಸಿಡಿ ಕಡಪಡ್ತಪ್ಪ ತೂಲ ತೊಂದರೆ ಒಂದು ತೂದುಪ್ಪಲ ಅಂದೊಂಜಿ ಮುಂಜಾಗ್ರತಾ ಕ್ರಮ ಮಲ್ತದಪ್ಪ ಒರಲ ದಾಲ ಇಂಚಿನ ಪರಿಸ್ಥಿತಿ ಜನಕ್ಕುಲ್ ಬಾರಿ ಪೊರ್ಲುಡ್ದೆ ತೊಂದರೆ ಪತ್ತಿ ಒಂಜಿ ನಾಟಕಲ್ನ ಇಂಚಗೊಂಜಿ ಭೋಜಗೊಂಜಿ ಫ್ಲೈಟ್ ಲೇಟ್ ಆಯ್ನು 7 ಗಂಟೆ ಬೈದೋಡು 1:30 ಗಂಟೆಗೆ ನಾಟಕ ಮಾಡಿದಲ್ಪ ಬಂಗಾರ ನಾಟಕ ಅಕ್ಲಿಗೆ ಅವೇ ಅವಡು ಎಂಕಲ್ ಹೋದಾತಂದು 7:30 ಗಂಟೆಗೆ ಮುಟ್ವೆ ಮನುಷ್ಯನು ಎಂಕ 7 ಗಂಟೆದ ಫ್ಲೈಟ್ ಏನು ಮಂಟದಲ್ಲ ಡೈರೆಕ್ಟ್ ಬರ್ಪೇನು ಮೇ 1 ಗಂಟೆ ಮುಟ್ಟ ಫ್ಲೈಟ್ ಲೇಟ್ ಓಕೆ ಬರ್ರೆ ಆಯಾಗ್ಲ ಅಂಚಾಪಣಂದು ಗೊತ್ತಿಚ್ಚಿ ಮುಕ್ಳು ಎಂಕ್ಲೆಗೆ ಅವೇ ನಾಟಕ ಅವಡು ಕಾಪಿ ಕಾಡ್ರೆ ಎಂಕ್ಲು ತೂದತ್ತೆ ಮಲ್ಲಿ ಅವಳು ಎಂಗ್ಲ ಚೇತನ್ ರೈ ಮಾಡಿ ಅವಳು ಇತ್ತಿನ ಹಿಡ್ದವರ ಈಗ ರಪ್ಪ ಕೃಷ್ಣಗೆ ಫೋನ್ ಮಲ್ತೆ ಬಿ ಬರ್ಪನ ಲೇಟ್ ಅಂತ ಬಂದಾಗ ರಪ್ಪ ಪುಷ್ಪಕನ ವಿಮಾನ ಅವು ಸೂಪರ್ ಹಿಟ್ ನಾಟಕ ಅವಲ್ಲ ಅಕ್ಲಿಗೆ ಅವು ನಾಟಕ ಎಡ್ಡೆ ತಿನ್ನಿಟ್ಟು ಮಾತ್ರ ಅಕ್ಲಿಗೆ ಸಮಾಧಾನ ಆಡತ್ತಂದೆ ಚಿಂಡು
ಅವು ಬಾರಿ ಮಲ್ಲ ನಮ್ಮ ತಪ್ಪು. ಕರೆಕ್ಟ್ ನಿಜ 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 ಅಂಚೆ ಆತನು ಅತೆ ಓಕೆ ಸರ್. ಈ ರಂಗಭೂಮಿ ಕಲಾವಿದರ ಪನ್ನಾಗ ಈ ನಾಟಕ ಮಂತ್ರ ವೇದಿಕೆ ಪನ್ನಾಗ ಇಟ್ಸ್ ನಾಟ್ ಅ ಜೋಕ್ ದಾಯ ಪನ್ನಾಗ ಪಿಕ್ಚರ್ ಪನ್ನಾಗ ಅಟ್ ರೀಟೇಕ್ ದೆಪ್ಪು ನಂಚಿನ ವಿಚಾರ ತಪ್ಪಾಂಡ ಸಹಜ ನೆಟ್ಟು ಅಂಡ ನಾಟಕ ಪನ್ನಾಗ ಅಟ್ ಟೈಮ್ ಹೊರ ಆಂಡ ಪೋಂಡ್ ಐಟ್ ಇರೆಗ್ ಚೇಂಜ್ ಮಲ್ಪು ನಂಚಿನ ಆ ಲವಲ ವಿಕ್ಯ ಅಪಗನೆ ಬರೋಡು ಆನ್ ದ ಸ್ಪಾಟ್ ದಾದ ಬನ್ಪರ್ ಸರ್. ಈ ರಡ್ಡ್ ರಂಗಡ್ಲ ತೂತಿನಾರೇ ಇರು ದಾದ ಬನ್ಪರ್ ಸರ್. ಅವು ಎಂಚ ದಾನೆ ಕಷ್ಟವಾದ ಭಂಗ ರಂಗಭೂಮಿ ಅಂತ ಅವು ಭಾರಿ ಸ್ಟಡಿ ಬೋಡೋರು ಬೊಕ್ಕ ಐಕ್ ಭಾರಿ ಗೌರವ ಕೊರೋಡು ಆತ ಜಾಗೆ ಒಂಜಿ ಸೆರಂಗವು ಸರಸ್ವತಿನ ಒಂಜಿ ಮಂಟಪ ಕರೆಕ್ಟ್ ಅವಳು ನಮ್ಮ ಪರ್ಫೆಕ್ಷನ್ ಬೋರ್ಡು ಆ ಭಕ್ತಿ ಬೋರ್ಡು ಭಯ ಬೋರ್ಡು ಅವಳು ಕರೆಕ್ಟ್ ಅಂದ ಅವೇನು ಒಟ್ರಾಸಿ ಮಲ್ಪಲೆಕ್ಕ ಇಜ್ಜಿ ಸಿನಿಮಾ ಬಣ್ಣಗದಾನ ಇನ್ನು ಒಂಜಿ ಮೂಲ ಶೂಟ್ ಮಲ್ತಾನೆ ಎಲ್ಲ ಬೋದು ಅವೇನೇನು ಕಂಟಿನ್ಯೂ ಮಲ್ತಾನೆ ಆ ಕಂಟಿನ್ಯೂಟಿಲ್ಲ ತಪ್ಪುಂಡು ಅವರ ಫೇಸ್ ದಂದುಲ ತಪ್ಪುಂಡು ರಾತ್ರಿ ನಿದ್ರೆ ಅಜ್ಜಿನ ಮನದ ಇಂಚಲ ಒಪ್ಪುಂಡು ಕಣ್ಣು ಅವು ಪೂರ ಸಿನಿಮಾ ಅದೇ ಏತ್ ಬಂಡಲ ಸಿನಿಮಾದ್ದು ರಂಗಭೂಮಿ ಅದೇ ಎದುರು 2-3 ಸಾವಿರ ಜನ ಬಾರ್ ಅಂದಿಂಕಲ್ ತೆಲ್ಪವನು ಆಕನ ಖುಷಿ ಅವು ಎದುರು ದುಟ್ಟಿಗಾರ ತಿಕ್ಕೊಂಡು ನಿಜ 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 ನಿಜವಾಯಿನ ಪಾತ್ರ ಅದು ನೋಡಿ ಖ್ಯಾತ ಕಲಾವಿದರು ಅನಂತ್ ನಾಗರ್ ಇರ್ಲಪ್ಪ ಅನ್ನೊಂದು ಇತ್ತೇನೆ ರಂಗಭೂಮಿ ತಿಕ್ಕು ನಂಚಿನ ಒಂಜಿ ಖುಷಿ ಚಲನಚಿತ್ರ ತಿಕ್ಕು ಜಪ ರಿಯಾಕ್ಷನ್ ಫಸ್ಟ್ ಸ್ಟ್ರೈಟ್ ಆ ತಿಕ್ಕೊಂಡು ಪನ್ಪಿ ಬಾರಿ ಪೊರ್ಲುದ ಒಂಜಿ ಅನುಭವ ಪಂತ ನಚ್ಚಿನ ಪಾತ್ರ ಇರ್ಲ ಅವೇನೇ ಪನ್ಪಿನಿ ರಂಗಭೂಮಿ ಬೆಟರ್ ದೆನ್ ಚಲನಚಿತ್ರ 100%. ಆನ್ ದ ಸ್ಪಾಟ್ ಜನಕ್ಕೂ ನಿಕ್ಲೆ ರಿಯಾಕ್ಷನ್ ಅವಲೇ ರಿಯಾಕ್ಟ್ ಮಲ್ಪೇರು ಅವಲೇ ಉಲಾಯ್ ಬರ್ಪೇರು ಪಾತೇರ್ವೇರು ಚೆನ್ನಾಗಿದೆ ಬನ್ಪೇರು ಸಿನಿಮಾಡು ಪರದೇರ್ದು ವೈಪರ ಆಪುಂಡ ಕರೆಕ್ಟ್ ಆ ಒಂಜಿ ಪ್ರೆಸೆನ್ಸ್ ಆಫ್ ಮೈಂಡ್ ಸರ್ ಒಂಜಿ ಕಲಾವಿದಾಗ ಸ್ಟೇಜ್ ನ ಮಿತ್ತುಪ್ನ ದಪಣ ಆಯನ ಇಲ್ಲಡು ಎತೋ ಸಮಸ್ಯೆ ಉಂಟು ಎತೋ ಸಮಸ್ಯೆ ಆಯ್ನ ಕಲಾವಿದರ ನಾಟಕ ಮಾಡ್ತಿರೋಂಡು ಇವನ್ ಇರ್ರೆಗ್ಲೆ ಎತೋ ಸಮಸ್ಯೆ ನಡುಟ್ಟು ನಾಟಕ ಮಾಡ್ತಿರೋಂಡು ಅವ್ನು ತೆಲಿಪವನ್ ಬಂದ್ಬಿಡ ಕುಸಲ್ದ ವಿಷಯ ದಪಣ ಇರ್ನ ಉಲೇಡ್ ಸಮಸ್ಯೆ ಉಂಟು ದಪಣ ಈ ಪ್ರಶ್ನೆ ನಾನು ಕೇನ್ ನೋಡಿತೆ ದಯಪನಗ ಅವೇತೋ ಜನಕ್ಲೆಗ್ ದೈನಂದಿನ ಜೀವನ ಅಕ್ಲೆ ಕಷ್ಟ ಉಂಡು ಪನಗ ಸಮಸ್ಯೆ ಉಂಡು ಅವನೇ ಮಲ್ಲ ಮಟ್ಟದ ಸಮಸ್ಯೆ ಅದು ರಾಣಿ ನಿಕುಲು ಅವೇನ್ ಬುಡ್ದು ಒಂಜಿ ರಂಗಗ ಬದ ತೆಲಿಪವರ್ ಮಾತ್ರಲ್ಲ ಒಂಜಿ ರಡ್ ಜನ ಅಂತ ಇತ್ತಿನ 1,000 ಜನ ತೆಲಿಪವನ್ ಹಂಚಿನ ಪೆಲ ಎಂಚ ಸರ್ ಕಲಾವಿದಾಗ ಸರಸ್ವತಿನ ಒಂಜಿ ಆಶೀರ್ವಾದ ಸ್ಟೇಜಿಗೆ ಪೊಗ್ಗನಾಗ ಪೂರ ಮರೆತು ಇಂಚಿನ ಒಂಜಿ ಕಹಿ ಘಟನೆ ಬಂದು ಮಾರಿ ಮಲ್ಲ ಮಟ್ಟದ ಕಹಿ ಘಟನೆ ಮಸ್ತ್ ಆತನ ಇದು ಎನ್ನ ಪಪ್ಪ ಜೈದಿನಲ್ಪನಲ್ಲೇರು ಎಂಕ ನಾಟಕ ಪೋಡು ಸೋಮೇಶ್ವರ ಆರು ಪಾತಿರ್ಜಿರ ಆದ ಸಮಯ ಯಾನು ಬ್ಯಾಗ್ ಬಾಡ್ದು ಬಿದ್ದಾಡ್ನಾಗ ಬೇಗಲ್ಲ ಹಣ್ಣೀರು ಬೇಗಲ್ಲ ಆತ ಬಂದು ಒಂಜಿ ತಿಂಗಳು ಪಾತಿರ್ಜಿರ ಅವಂತುಲೆ ಯಾನ್ ಬತ್ತಿನಟ ಕಾತುಕೊಳ್ದೇರ ನಾನು ಯಾನ್ ಬತ್ತದ ನೀರು ಬಡಿ ಬಕ್ಕ ಜೋ ಬತ್ತೀನಿ ಬಕ್ಕೊಂಜಿ ನಮ್ಮ ಭೋಜರಾಜ್ ವಾಮಂಜರು ಪ್ರಾಕ್ಟೀಸ್ ಆವೊಂದುಂಡು ಎಂಕಲ್ನ ಅನ್ ಮೆಗ್ಗೆಗೆ ಒಂಜಿ ಬಾರಿ ಮಲ್ಲ ಆಕ್ಸಿಡೆಂಟ್ ಆಂಡ್ ಆಕ್ಸಿಡೆಂಟೆಡ್ ಪಾಪ ಬಾರಿ ಮೋಕೆದ ಮೆಗ್ಗೆನ ಆಗ ಎಂಕ್ಲು ಎಂಚ ಪನ್ಪುನಿ ಪ್ರಾಕ್ಟೀಸ್ ಆವೊಂದುಂಡು ಪ್ರಾಕ್ಟೀಸ್ ಉಂತಾಯಿ ಮಲ್ಪ ಅಷ್ಟೇ ಕಣ್ಣು ನೀರು ಬತ್ತನು ಅಂತೂನಗ ಭಯಂಕರ ಮೋಕೆ ಬಂಡ ಮೆಗ್ಗೆ ಬಂಡ ಆಗ ದೇವರ್ಲೆಕ್ಕ ಅಮ್ಮಲ ಮೆಗ್ಗೆಲ ಬಂಡ ಜೀವದ ಗಂಟು ಅಮ್ಮಲ ಅಂಚಿನಿ ಒಂಜಿ ಅಪ್ಪೆ ಬಂಡವು ಭೋಜನ ಅಪ್ಪೆ ಬಂಡ ಆರು ದಾನೆ ಹಬ್ಬಕ್ಕೆ ಎನ್ನಗನೆ ಕಣ್ಣು ನೀರು ಬರ್ಪುನು ಅಂಚಿನ ಒಂಜಿ ಅಪ್ಪೆ ಆರು ಭೋಜಲ ಅಂಚಿನಿ ಎಂಚ ಪನ್ಪುನು ಬಕ್ಕ ಆಗಿ ಫೋನ್ ಬತ್ತನು ಒಂಜಿ ಆಕ್ಸಿಡೆಂಟ್ ಆತನು ಬಲೆ ಇತ್ತು ಬಲೆ ದಾದಾತನ ಕೇಳು ಮಾಸ್ಟ್ರೆ ದಾಲ ಪಂಡೇರ ದಾಲ ಚೂ ತಾಗದನಿಗೆ ಅದು ಆತೆ ಮೇಲೆ ಎತ್ತೊಂದು ಫೋನಾಗ ಅವು ಸ್ಪಾಟ್ ಒಂದು ಆತನು ಇಂಕ್ಲೆ ನಾಟಕ ಆನಿದ ನಾಟಕವನ್ನು ಇಂಕ್ಲೆ ಒಂದು ಮಲ್ತೀಚ್ ಅವು ಎಂಕ್ಲೆಲ್ಲ ಕೈಕಾರ ನಾಟಕದನ್ನು ಬಟ್ ಆಯ್ ಮನದಾನಿ ಮಲ್ತೆ ಅಂಬರ್ಪೆ ಮಾಸ್ಟ್ರೆ ಅಂಡಿ ಅಂಡ ಉಪಾಯಿಚ್ಚಿ ಆಯ್ ಓಡೆ ಮುಟ್ಟ ಗರ್ವ ಕಟ್ಟದು ಆಯ್ ಮೆಗ್ಗ್ಯಾನು ಒಂದು ಮಲ್ದೆ ಪಂಡ ದುಡಿ ಹೊಟ್ಟೆ ಆತನು ಇಂಚ ಬುಲ್ತದ್ದು ಹೊಟ್ಟೆ ಆತನು ಇಂಚ ಗರ್ವ ಕಟ್ಟದು ಬುಲ್ತಿದ್ದೀನಿ ಆ ಡ್ರಾಮಾವು ಬೈದೆ ಬಟ್ ಸ್ಟೇಜ್ ಇಡವು ಅದೇ ಮರಳು ಕಟ್ಟುನ ಸೀನ್ ನೆಕ್ ಕಲಾವಿದ ಅದೇ ಮರಳು ಕಟ್ಟುನ ಕಾಮಿಡಿ ಮಲ್ಪನ ಸೀನ್ ಒಂಜಿ ಚೂರ್ಲ ಕೊರತೆ ಒಂದಿಲ್ಲ ಕಮಲ್ದೆ ಭೋಜೆ ಎಂಕ್ ಆಮಿಟ್ಟು ಆಡ ಪಾತ್ರೆನಾಗ ಎಂಕ್ ಕಣ್ಣು ನೀರು ಬರೋದುಂಡು ಆ್ಯನ್ ತೂನಾಗ ಎಂಕ್ ಕಣ್ಣು ನೀರು ಬೈದ್ನಿ ಎಂಕ್ ಶಾ ಕ್ಯಾನ್ಸಲ್ ಮಲ್ಪಲೇಕ ಹೆಚ್ಚಿ ಕರೆಕ್ಟ್ ಆನಿಲ್ ಆ ನಾಟಕ ಮಲ್ತು ಬೊಕ್ಕ ಉಲಾಯ್ ಬತ್ತು ಬುಲ್ತು ಅಂತೆ ಉಲಾಯ್ ಬತ್ತು ಬುಲ್ತು ಕಲಾವಿದನ ಲೈಫ್ ಒಂಜಿ ಕಲಾವಿದನ ಅಪ್ಪೆ ತೀರ್ಬೋನಾಗ ಪೂರ ನೆರಿಯರಿಗೆ ಬ್ಯಾಗ್ ಬತ್ತೊಂದು ಪಿದಾಡ್ನಾಗ ಆರು ಹಿರಿಯರಾರು ಆರು ಬ್ಯಾಗ್ ಬತ್ತೊಂದು ಪಿದಾಡಿಯರು ಇಂಚಿನ ಮಾರೆ ಇಲ್ಲ ನಾಟಕನ ನಾ ಅಪ್ಪೆ ಮಾರೆ ತೀರ್ಬೋತೀನಿ ಬರ್ಪೆ ನಾಟಕ ಓದು ಬರ್ಪೆ ಮೂಲು ಎನ್ನ ಒಂಜಿ ಅಪ್ಪೆ ತೀರ್ಬೋತೀನಿ ಎನ್ನ ಅಪ್ಪೆನ್ನು ತೀರ ಅವಳು ಸಾರಗಟ್ಲೆ ಜನ ಬೈದಿರು ಏನು ಅಕ್ಲೇನು ಸಮಾಧಾನ ಆಲ್ತು ಬರ್ಪೆ ಅಂದು ಬ್ಯಾಗ್ ಬಡೊಂದು ಬೈದಿರು ಇದು ಕಲಾವಿದೆ ಎನ್ನ ಅಪ್ಪೆನು ತೀರ ಅವಳು
ಒಂದು ಅಪ್ಪೆ ನಾತನ ಆಯ್ತು ಪೋಯರು ಮಲ್ಲೆಜ್ಜಿ ಅಂಡವಲ್ಲಿ ಅನ್ನ ಅಪ್ಪೇನು ತುಯ್ಯರೆ ಸಾರ ಜನ ಬೈದಿರು ಅಕ್ಲಿಗೆ ಉತ್ತರ ಕೊಡ್ತೀನಿ ಅಡಿಪೋದು ಆ ಅಪ್ಪೆನ ಸೇವೆ ಮಾಡ್ತಿದ್ದು ಬಕ್ಕ ಈ ಅಪ್ಪೆಗೆ ಅನ್ನುಲ್ಲೇನೆ ಕಲಾವಿದೆ ಬಣ್ಣ ಅಂಚಿನ ಮನೋಸ್ಥಿತಿ ಹಾಕಲ್ನ ಬಣ್ಣ ರಂಗೋನು ಆ ಬಣ್ಣ ಆ ಮೇಕಪ್ಗೂ ಆ ವೇಷಭೂಷಣಗೂ ಆ ವೇದಿಕೆಗೆ ಆ ನಮ್ಮನೆ ಪೂಜೆ ಮಲ್ಪೇರು ಇತ್ತು ಮರಾಠಿ ರಂಗಭೂಮಿ ತೋನಾಗ ಸುರು ಅಕಲ್ನ ಪೂಜೆ ತೂಡು ವೇದಿಕೆಗೆ ಪೂಜೆ ಪಾಡ್ದು ಒಂಜಿ ಮಾಲೆ ಪಾಡ್ದು ಆ ಮಾಲೆ ಅವಲೆಪ್ಪುಂಡು ಸುರು ಪೂಜೆ ಮಲ್ಪ ನಾಯ್ಕ ಮರಾಠಿ ಕಲಾವಿದರು ಉಲಾಯಿ ಬಂದಾಗ ಸಾಷ್ಟಾಂಗ ಮುಂಡು ಬುರ್ದು ನೆಕ್ ಮಂಡೆನ ತಾಗದು ಇಂಕಲ ಮಲ್ಪ ವೇದಿಕೆಗೆ ಪೋನಾಗ ಮಂಡೆನ ತಾಗದು ಉಲಾಯಿ ಬರ್ತೀನಿ ಏತ್ ಮಲ್ಲ ಕಲಾವಿದರು ನಾನಾ ಪಾಟೇಕರ್ ಸರ್ ಮೊಣಕಾಲು ಊರ್ದು ದೇವಸ್ಥಾನ ಕಲಾವಿದರಿಗೆ ಅವು ದೇವಸ್ಥಾನ ಕರೆಕ್ಟ್ ಎಸ್ ಸರ್ ಬರೀ ಪೆರ್ಮೆ ಉಂಡು ಸರ್ ನಿಕುಲ್ ಏತೆ ಕಷ್ಟನ ನಿಂಗಂಡಲ್ಲ ಎಂಕ್ಲೆಗ್ ಬಾಯಿ ನಿಲಿಕ್ಕೆ ಬಂಜಿನ್ಲಿಕ್ಕೆ ತೆಲಿಕೆ ಕೊಡ್ತಾರೆ ಸೊ ಇರ್ನ ಕತೆ ಕೇಂದಾಗ ಸತ್ಯ ಇರ್ ಪನ್ನಾಗ ಭಾಳಷ್ಟು ಕೇಂದೆ ಈ ವಿಚಾರ ನಿಂಕ್ಲು ಪುರ ಕೇಂದಿ ನಕುಲು ನಮ್ಮ ಕುಡ್ಲದಕ್ಲು ಗೊತ್ತಿತ್ತಿನ ಅಂಚಿನ ವಿಚಾರ ಸರ್ ಐಡ್ಲ ಜಾಸ್ತಿ ಸರ್ ಈ ಒಂಜಿ ಈ ಜರ್ನಿದ ನಡುಟ್ಟು ಇನ್ನ ಜೀವನ ನಾಟಕದ ವಿಚಾರ ದಯಪಣ್ಣಗ ಅಪಗದ ಕಾಲಘಟ್ಟ 1986 ಸ್ಟಾರ್ಟ್ ಮಾಡ್ತಾರೆ ಒಂಜಿ ನಾಟಕ ಪಣ್ಣಗ ಸರ್ ಎಂಚ ಒಂದಿತ್ತು ದಯಪಣ್ಣಗ ಅಪಗದ ಕಾಲಘಟ್ಟ ಎಂಚ ಒಂಜಿ ಪೇಮೆಂಟ್ ಪುರ ಪಣ್ಣಗ ಎಂಚ ಬರೋದಿತ್ತು ಅಪಗ ಅಂಚಿನ ಅಷ್ಟಕ್ಕೆ ಬಲೆ ಚಾಪರ್ಕ ಡ್ರಾಮಗೂ ಎಂಕಲ್ದಿನ ಅಪಗದ ಸಂಭಾವನೆ ಇಲ್ಲಿ ತಂಡೋಗು 16,000 ಹೊಡೆದ ಅನ್ನ ಇತ್ತು ಬಲೆ ಚಾಪರ್ಕ ಗಂಟೆ ತನಗ ಅವು 18 ಮನ ಅಂಚ ಒಂತೆ ಜಾಸ್ತಿ ಬಂದು ಕಲಾವಿದರು ಜಾಸ್ತಿ ಆಯ್ತು ಹಿರಿಯ ಕಲಾವಿದರಿಗೆ ಜಾಸ್ತಿ ಕೊರಡು ಅಂಚ ಒಂದು ಕ್ರಮ ಆತನು ಐದು ಪಕ್ಕ ಒಂತೆ ನಮ್ಮಲ್ಲ ಬೆಳೆ ಒಂದು ಪೋನಾಗ ನೋ ಡೌಟ್ ಬೆಳೆ ಹೊಂದ್ಕೊಂಡು ಮತ್ತೆ ಭರ್ಜರಿ ಒಂದು 1.5 ಲಕ್ಷ ಬೆನ್ಪುನ ಕಲಾವಿದರು ನಿಜ ದಾಯಪನಾಗ ಯಾನು ಈ ಕಾರ್ಯಕ್ರಮ ಬರ್ಪನ ಜನ ಸಾಧಕಿರದ ಅದೊಲ್ಲೇರು ಅಕುಲು ಪೈಸೆಲ್ಲ ತೂತಿನ ಅಕುಲು 100 ರೂಪಾಯಿಗಳ ಬೆಂತಿನ ಅಕುಲು 300 ರೂಪಾಯಿದ ಬಾಡಿಗೆಲ್ಲ ಕಟ್ಟಿದಿನ ಅಕುಲೇರು ಆಂಡ ಇತ್ತ ಕೋಟಿಗಟ್ಟಲೆ ಬೆಂಪಿನ ಅಕುಲೇರು ಮಸ್ತ್ ಸಾಧಕಿ ಸೊ ಐಕ್ ಬೋಡದೊಂದು ಇನ್ಸ್ಪಿರೇಷನ್ ಅದು ಪಡ ಸರ್ ದಯಪಡನಾಗ 15,000 ಒಂಜಿ ನಾಟಕ ಮಲ್ತೊಂದಿತ್ತಿನಾರು ಇತ್ತು ನಮ್ಮ ಭಾರಿ ಮಲ್ಲ ನಮ್ಮ ಮಾತಿರಗ್ಲ ಒಂಜಿ ಖುಷಿ ತೆಲಿಕೆ ಪಣ್ಣಗ ಅವು ದೇವದಾಸ್ ಕಾಪಿಕಾಡ್ ಸರ್ ಪಂದ್ ಕಬಿ ಖುಷಿ ಕಬಿ ಗಮ್ ಪನ್ಪಲಕ ಜೀವನ ಪೋನುಂಡು ಕಷ್ಟ ಸುಖ ಐತೊಟ್ಟಿಗೆ ಸಾಧನೆ ಪನ್ಪಂಚಿನ ದಾರಿಡು ಪೋಂದುಲಾರ್ ಸರ್ ಇರೊಂಜಿ ಕುಟುಂಬ ಬಾರಿ ಪೊರ್ಲುದ ಕುಟುಂಬ ಐತ ಬಗ್ಗೆ ಒಂಜಿ ಪಾತ್ರ ಪನೋಡೆ ಬಾರಿ ಪೊರ್ಲುದ ಒಂಜಿ ಫೋಟೋ ಬರೋದು ಕುಟುಂಬದ ಒಂಜಿ ಫೋಟೋ ಎಸ್ ಸರ್ ದಯಪನಗ ಒಂಜಿ ಪೆರ್ಮೆದ ಕುಟುಂಬ ಅಂತ ಪನ್ಲಿ ದಯಪನಗ ನಮ್ಮ ತುಳುನಾಡದ ಕುಡೊಂಜಿ ನಮ್ಮ ಪ್ರತಿಭಾನ್ವಿತ ನಟೆ ಅರ್ಜುನ್ ಕಾಪಿಕಾಡ್ ಇರ್ನ ಪುತ್ರೆ ಆಯ್ತು ಒಟ್ಟಿಗೆ ಮೇಡಮ್ ಶರ್ಮಿಳಾ ಮೇಡಮ್ ನಮ್ಮ ತುಳು ಇಂಡಸ್ಟ್ರಿಗೆ ಬಾರಿ ಮಲ್ಲ ಮಟ್ಟದ ಒಂಜಿ ಕೊಡುಗೆ ಕೊರ್ನ ಮೇಡಮ್ ಆಯ್ತೊಟ್ಟಿಗೆ ಸೊಸೆ ದಾದ ಬನ್ಪರ್ ಸರ್ ಬಾರಿ ಪೊರ್ಲುದ ಒಂಜಿ ಕುಟುಂಬ ಸುಂದರ ಕುಟುಂಬ ತೆಲಿಕೆದ ಕುಟುಂಬ ಅಂಚಿನ ಮಲ್ತೇರು ಎಂಕ್ಲ ಎನ್ನಿಲಕ ಕಾವ್ಯ ಎಂಕ್ಲನ ಒಂಜಿ ತೆಂಕ್ ಪೊಣ್ಣು ಜೋಕ್ಲಿ ಜಾಂಡ್ ಅವು ದೇವರ ಒಂಜಿ ಕೊರ್ಲಕ ಆತನ ಪ್ರತಿ ಸಲ ಇರ್ ಪನ್ಪಾರ್ ಅವು ಸೊಸೆ ಅತ್ತು ಮಗಲು ಪನ್ಪುನಂಚಿನ ಪಾತ್ರ ಅನ್ಕೇದ ಮಸ್ಸಲ ಅಲ್ಲ ಅಂಚಿನ ಡ್ಯಾಡಿಂದ ಲೆಪ್ಪುನು ಅಂಚದ ಪೂಜಾಲ ಡ್ಯಾಡಿಂದ ಲೆಪ್ಪುನು ಇತ್ತೆಂದ ಆತು ದುಮ್ಮುಡು ದಿಂಚಲ ಅಂಚಿನ ಲೆಪ್ಪು ನಾನು ಇತ್ತೆ ಕುಡೊಂಜಿ ಸೇರ್ಪಡೆ ಆತಂದು ಎಂಕ್ಲ ಇಡೀ ಇತ್ತೆ ಲೈಫ್ ಒಂಜಿ ಖುಷಿಟ್ಟು ಜಾಲಿ ಡುಪ್ಪುನ ಒಂಜಿ ಕಿನ್ನಿ ವೈದನು ಕಿನ್ನಿ ಅವಿಕಾ ಕಾಪಿಕಾಡ್ ಆಳು ಎನ್ನ ಲೆಕ್ಕ ಪ್ರಕಾರ ಅಲ್ಲಿ ದೇವ್ರದಟ್ಟು ಒಂಜಿ ಮಲ್ಟಿ ಟ್ಯಾಲೆಂಟೆಡ್ ಆಳು ಇತ್ತೇನೆ ಅಲ್ನ ಪುರ ಕೆಲವು ಅಲ್ಲಿ ಮಲ್ಪನ ರೀತಿ ಇಂಗ್ಲಿ ತೆಲ್ತು ಸಾಕಾಗ್ಬೋದು ಬೆಸ್ಟ್ ಟೈಮ್ ಪಾಸ್ ಇಂಗ್ಲ ಓಕೆ ನಮ್ಮ ತುಳು ಪನ್ಪನಂಚಿನ ಚಿತ್ರರಂಗ ಅಥವಾ ರಂಗಭೂಮಿ ದಾದ ಉಂಡು ಅಥವಾ ತುಳುನಾಡದ ಉಂಡು ಐಕೊಂಜಿ ಕೊಡುಗೆ ಕೊಡ್ತಿನಂಚಿನ ಕುಟುಂಬ ನಿಕಲ ನೋ ಡೌಟ್ ದಾಯಪನಗ ಪ್ರತಿಯೊರಿಯರ್ಲ ಒಂಜತ್ತು ವಿಭಾಗಡ್ ಕೆಲಸ ಮಲ್ದಿನ ಹಾಕಲೆ ದಾದ ಬನ್ಪಡ್ ಸರ್ ಮಗನ ಬಗ್ಗೆ ಬಾರಿ ಪ್ರೌಡ್ ಫೀಲ್ ನಮ್ಮ ಪ್ರೌಡ್ ಯಾಪಲ ಅರ್ಜುನ್ ಪಂಡ ಎಲ್ಲಿಡೆ ಬಾರಿ ಸುಖ ಕಷ್ಟ ಪೂರ ತೂದು ಮಲ್ಲ ಆತಿನ ಹುಡುಗಿ ಎಂಕ್ಲನ ಬಂಗಂಲ ತೂತೆ ಬಡಾಪುಜಿ ಬಂತೆ ಬಂಡ ಆಗಿ ಇಜ್ಜಿಂದ ಗೊತ್ತುಂಡು ಅಂಚ ಬುಳೆದು ಬೈದಿನಿ ಆಯನ ಬಕ್ಕ ಶಾಲೆಗೆ ಪೋಯಿ ಬಕ್ಕ ಆಯನ ದೇವ್ರದಟ್ಟು ಎಂಕ್ಲು ಆಯನ ಫಸ್ಟ್ ನೆಡ್ದು ಬಕ್ಕ ಫಸ್ಟ್ ಸ್ಟ್ಯಾಂಡರ್ಡ್ದು ಬಕ್ಕ ಎಂಕ್ಲ ಒಂಜಿ ಗಟ್ಟಿ ಆದಿತ್ತ ಹಾಗೆ ಬಂಗ ಓವುಲ ತೆರಿಯರ ಬಲ್ಲಿಂದ ಮಲ್ತ ಬಕ್ಕ ಆಯನ ಆತು ಪೊರ್ಲೋಡು ಮಲ್ತ ಬಟ್ ಭಾರಿ ಅಡ್ಜಸ್ಟ್ಮೆಂಟ್ ಎಂಕ್ಲ ಆಯನ್ ಬಿಡ್ದು ನಾಟಕ ಅಂತ ಎಂಕ್ಲು ಬರ್ಪಿನ 2 ಗಂಟೆ ರಾತ್ರಿ 3 ಗಂಟೆಗೆ ಆಂಡಲ ಅರ್ಜುನ್ ಪಂಡಗ ಲಕ್ಕದ ಕುಲ್ಲು ಅಂತೆ 9 ಇಲ್ಲ ಅಲ್ಲಿ ಕೂಡ ಕಾಂಡೆ ಶಾಲೆ ಹೋದು ಬಯ್ಯನಗ ಕೂಡ ಬುಡಿ ಅವಳು ಹೋದು ಎನ್ನ ಮಮ್ಮಿನ ಇಲ್ಲ ಅಲ್ಲಿ ತಿರ್ದು ರಾತ್ರಿ ಹೋದು ಕೂಡ ಲೆತ ಮಾಡ್ತೀನಿ ಕಾಂಡೆ ಅವು ಪೂರ ಹೇಗೆ ಅಭ್ಯಾಸ ಆದಿತ್ತು ಒಂಜೇ ಲೆಪ್ಪಗ ಅರ್ಜುನ್
ಪನ್ನಗ ರಪ್ಪ ಲಕ್ಕದ ಕುಲ್ದಾಂಡು ಎಂಕಲ್ ನೊಟ್ಟಿಗೆ ಬದ್ದಾಂಡು ಪಕ್ಕ ಅಂಚಪುರ ಬಾರಿ ಬಂಗ ಸ್ಯಾಕ್ರಿಫೈಸ್ ಮಲ್ತಂತೆ ಮಸ್ತ್ ಸ್ಯಾಕ್ರಿಫೈಸ್ ಮಲ್ದೆ ಮಸ್ತ್ ಅಂಚಾದಾಗ A to Z ಗೊತ್ತುಂಡ ಪ್ರತಿ ಒಂಜಿಲ ಅನುಭವ ಪಡೆತೀನಿ ಟ್ಯಾಲೆಂಟೆಡ್ ನಿಜ ನಿಜ ನೋ ಡೌಟ್ ಮಲ್ಟಿ ಟ್ಯಾಲೆಂಟೆಡ್ ಅರ್ನ ಫೈಟ್ ಸೀನ್ ಎಂಕ್ಲೆಗ್ ಭಾರಿ ಖುಷಿ ದಪನಗ ಇತ್ತ ತುಳುನಾಡು ಎಂಕುಲು ಒಂಜಿ ಪಿಕ್ಚರ್ಡ್ ಒಂಜಿ ಕಂಪ್ಲೀಟ್ ಪ್ಯಾಕೇಜ್ ಆಯ್ನ ಆಕ್ಷನ್ ಸೀನ್ಸ್ ಪುರ ತುತ್ತಿನಿ ಚಂಡಿ ಕೋರಿಡ್ ಅವು ಅರ್ಜುನ್ ಕಾಪಿಕಾಡ್ ಮಾಲ್ದಿನ ಅತಿಶಯೋಕ್ತಿ ಅತ್ತ ನಿಜ ಆಯ್ನಂಚ ಪಾತ್ರ ಭಾರಿ ಕಾರಣ ಬಂಡ ಚಿತಾ ಯಜ್ಞೇಶ್ ಶೆಟ್ರ್ ಅರ್ಜುನ್ಗೂ ಆಕ್ಷನ್ ಫೈಟ್ಸ್ ಕಲ್ಪನೆ ಚಿತಾ ಯಜ್ಞೇಶ್ ಶೆಟ್ರ್ ಬಾಂಬೆ ಅಮೇಜಿಂಗ್ ಅಮೇಜಿಂಗ್ ಅವು ಪ್ರತಿ ಒಂಜಿಲ ಸ್ಟೆಪ್ ಬೈ ಅವು ಲುಕ್ ಎತ್ಬೋದು ವಾಕಿಂಗ್ ಎತ್ಬೋದು ಪಂಚ್ ಕೊರ್ಪಿನೆಂಚ ಕೊರ್ದ ಆಯ್ಬಕ್ಕದಾದ ರಿಯಾಕ್ಷನ್ ಅದು 6 ಕಿಂಗ್ ಆರ್ ಚಿತಾ ಯಜ್ಞೇಶ್ ಶೆಟ್ರ್ ಶರ್ಮಿಳಾ ಮೇಡಮ್ ಇರ್ನ ಜೀವನಗ ಬತ್ತಿನಂಚಿನ ಟೈಮ್ ಐದು ಬೊಕ್ಕ ಆಯ್ನಂಚಿನ ಕಾಲೇಜ್ ಲವ್ ಸ್ಟೋರಿ ಕಾಲೇಜ್ ಲವ್ ಸ್ಟೋರಿ ಎಸ್ ಸರ್ ಎಂಚ ಫಸ್ಟ್ ಫೀಲ್ ಆನಾಗ ಫಸ್ಟ್ ಯಾನ್ ಡಿಗ್ರಿ ಡುಪ್ನಾಗ ಅಲ್ಲಿ PUC ಫಸ್ಟ್ PUC ಯಾನ್ ಡಿಗ್ರಿ ಡುಪ್ನಾಗ ಓಕೆ ಕಾಲೇಜ್ ಬದ ಸೇರ್ನಾದ್ರೆ ಯಾನ್ ಡಿಗ್ರಿ ಡುಲ್ಲೆ ಪಕ್ಕ ಸಿಂಗಿಂಗ್ ಐಟ್ ನೆಟ್ ಬರುತ್ತೆ ಒಂಚೂರು ಹೀರೋಯಿಸಮ್ ಜಾಸ್ತಿ ಬೇರೆ ಮಾತ ಮಸ್ತ್ ಪೊಂಡಲಿತ್ತೆ ಮಸ್ತ್ ಪೊಂಡಲಿತ್ತೆ ಎಲ್ಲ ಇಲ್ಲಡೆ ಪವಂದಿಲ್ಲ ಕಮಲ್ಪುರ ಕಾಲೇಜ್ ಟೈಮ್ ಮತ್ತೆ ಸರ್ ಅಪ್ಪಗನೆ ಒಂಜಿ ಆಕ್ಟಿವ್ ಆದ ಉಲ್ಲೇರ್ ಬಂದಾಗ ಒಂಜಿ ಉಪ್ಪು ಇರುತ್ತೆ ಮಸ್ತ್ ಜನ ಲೈಕ್ ಮನ್ ಅಭಿಮಾನಿ ನಕಲು ಅಭಿಮಾನಿ ದೇವರುಗಳು ಎಸ್ ಅಭಿಮಾನಿ ದೇವರುಗಳು ದೇವತೆಲು ಎಷ್ಟು ಜನ ದೇವತೆಲು ಇರ್ತಾರೆ ಸರ್ ಅಂಚ ಅಂಚೆ ಬೊಕ್ಕ ಯಾನ್ ಕಾಲೇಜ್ ಪದ್ಯ ಪಂಡ್ರೆ ಆರ್ಕೆಸ್ಟ್ರಾ ಇತ್ತು ಎಂಕಲ್ ಓಕೆ ಅವ ನೀ ಇಂಚಿನ ಇನಾಗ್ರೇಷನ್ ಫೈನ್ ಆರ್ಟ್ಸ್ ಇನಾಗ್ರೇಷನ್ ಫೈನ್ ಆರ್ಟ್ಸ್ ಯಾನ್ ಸಿಂಗ್ 2-3 ಸಾಂಗ್ ಬಂಡೆ ಎದುರು ಕುಲ್ದಿದ್ದೇರು ಅವು ಸಾಂಗ್ ದಾದ ಮಲ್ತನ ಏರೇ ಗೊತ್ತು ಐದು ಬೊಕ್ಕ ಪೂರ ಸಾಧಾರಣ ಪೂರ ಕಾಲೇಜ್ ಇತ್ತು ಆಲಂದ ಹತ್ತು ಫ್ಯಾನ್ ಆದ್ ಓದಿದ್ದೇನೆ ಮಸ್ತ್ ಓಕೆ ಓಕೆ ಏಪ ಒಂದು ಎಂಜನ್ ಪೇರು ಪ್ರೀತಿ ನಿವೇದನೆ ಪ್ರೇಮ ನಿವೇದನೆ ಒಂಜಿ ವರ್ಷ ಇಂಚಿನ ಫ್ರೆಂಡ್ಸ್ ಆದೈತೆ ಕಾಲೇಜ್ ಓಕೆ ಸೆಕೆಂಡ್ ಇಯರ್ ಆನಾಗ ಬೊಕ್ಕ ಪಂಡ ದಾದ ಪಂಡ ಹಾಲು ಪಂಡ ಯಾನ್ ಪಂಡೆ ಹಾಲ ಪಂಡಲ್ ದಾದ ಪಂಡ ಸರ್ ಮುಜೆ ಅಕ್ಷರ ಒಪ್ಪುಂದೆ ಬೇತೆ ಉಂಡ ಅದು ಪಲ್ಲೆ ದೆಪಡಗ ಎಂಕ್ ನೆಂಕುಲು ಯಶಸ್ಸಿನ ಗುಟ್ಟು ನೆಂಕುಲು ಪನೊಂದುಪ್ಪ ಮಾತ ಉಂದುಲ ಎಂಜಿ ಯಶಸ್ಸು ಆ ಗುಟ್ಟುಲ ಪನೋಡು ಸರ್ ನಮ್ಮ ಯೂತ್ ನಕ್ಲೆಗ್ ಸೊ ದಟ್ಸ್ ವೈ ಸರ್ ಅದು ಕಡೆಮುಟ್ಟ ಒಟ್ಟು ಗುಪ್ಪ ಎಂದು ಕಡೆಮುಟ್ಟ ಒಟ್ಟು ಅಂಚ ಪ್ರಪೋಸ್ ಮಾಡ್ತೀನಿ ಫಸ್ಟ್ ಗೆ ಓಕೆ ಆರ್ದ ಬಂಡೆ ಯಾನ್ ಕಡೆಮುಟ್ಟ ಒಟ್ಟು ಉಪ್ಪ ಐ ಲವ್ ಯು ಇಲ್ಲಡ್ ಕೇಂದು ಪನ್ಪೆ ಅವ್ರ ದಾಲ ಓಕೆ ಎರಡು ದಿನ ಟೈಮ್ ಬೋರ್ಡ್ ಮಸ್ತ್ ಅಬ್ಜೆಕ್ಷನ್ ಇತ್ತು ಎಂಕ್ ದಾಲ ಇಜ್ಜಾಂಡ್ ಎನ್ನ ಇಲ್ಲಲು ಅಲ್ಲಿಗೆ ಬಂದಾಗ ಅಲ್ಲಿ ಸುರುತ್ತ ಪಣ್ಣು ಮಲ್ಲಾಲು ಬಕ್ಕ ಟೋಟಲ್ ಅಕ್ಲು 8 ಜನ ಜೋಕ್ಲು ಪೊಣ್ಣುಲೆ 1 2 3 4 ಪೊಣ್ಣುಲು ಜವಾಬ್ದಾರಿ ಅಲ್ಲಿಗಿತ್ತನು ಒಕ್ಕ ಫಸ್ಟ್ಗೆ ಅಲ್ಲಿಗೆ ಪ್ರಪೋಸಲ್ ಕಂಡಬಟ್ಟೆ ಕಾಲೇಜ್ ಆಯ್ಕುಡ್ಲೆ ಅನ್ನ 24 ವರ್ಷ ಅಂದನ್ನೇ ಕಾಲೇಜ್ ಆಯ್ಕುಡ್ಲೆ ಅಲ್ಲಿಗೆ ಪ್ರಪೋಸಲ್ ಹೈಯೆಸ್ಟ್ ಮಲ್ಲಾಲತೆ ಬೊಕ್ಕ ಪಂಡಲ್ ಬೊಕ್ಕ ಉಪಾಯ ಜಂಕ್ಲೆಗ್ ಕರೆಕ್ಟ್ ಒಂಜೆ ಮದ್ಮೆ ಮಾಡು ಒಂಜಿ ನಾನು ದಾದ ಮಲ್ಪುನು ಬೊಕ್ಕ ಮದಿಮೈನಿ ಅಡಿಗೆ ಕಿಡ್ನಾಪ್ ಓಕೆ ನೀವು ಔಟ್ ಸೈಡ್ ಇತ್ತು ನಮಗೆ ಫುಲ್ಲು ಮುಜಿ 4 ರೂಮ್ ಎಂಕಲ್ ನಾನು ಐನು ಎನ್ನ ಫ್ರೆಂಡ್ಸ್ ಅಲ್ನ ಫ್ರೆಂಡ್ಸ್ ಅಲ್ತದ ಸುದ್ದಿ ಜನ ಕಾರಣ ಕಟೀಲು ಪೋಯ್ನಿ ಅಸರನ್ನೆಡ ದುಂಬೆ ಪೊತ್ತು ಪಂದಿತ್ತ ದೇವರನ್ನ ಎದುರುಡೆ ಆತೀನಿ ಎದುರು ಅಪ್ಪ ಉಲೈ ಆ ಒಂದಿತ್ತು ತೆಜ್ಜಿ ತೆಬಿದಾಯತೆ ದೇವರನ್ನ ಎದುರೇ ಯಾರು ಮಾಡು ಬೊಕ್ಕ ಫ್ಯಾಮಿಲಿ ಒಟ್ಟಾಯ್ತು ಮಾತೆಲ್ಲ ಓಕೆ ಮಾತಾಗ ಯಾನ್ ಪಂಡ ಬೊಕ್ಕ 2 ಫ್ಯಾಮಿಲಿ ಇಲ್ಲ ಅಕ್ಕಲ ಫ್ಯಾಮಿಲಿಗೆ ಯಾನ್ ಪಂಡ ಬೊಕ್ಕ ಭಯಂಕರ ಪ್ರೀತಿ ಕಟೀಲ್ದ ಅಪ್ಪನ ಅನುಗ್ರಹ ಆತೆ ನಿಜವಾತಲ್ಲ ಬೊಕ್ಕ ಒಂಜಿ ಕುಡೊಂಜಿ ಸಂದೇಶ ಮನ್ನಾಗ ಮೋಕೆ ಮಲ್ತಿನ ಪೊಣ್ಣನ್ನ ಏಪಲ ಬುಡ್ದು ಕೊಡ್ರೆ ದಾದನ್ ಪಡ್ಸ ಹೊರ ಕೈ ಪತ್ವೆ ಬಂಡಿ ಬೊಕ್ಕ ಬುಕ್ ಬಿಟ್ರೆ ಅಲ್ಲಿ ಅತೆ ಹೂವಿಂದ ಹೂವಿಗೆ ಹಾರುವ ದುಂಬಿ ಆರಬಲ್ಲಿ ನಿಜ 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 ಇತ್ತ ಆ ಪೊಣ್ಣು ಇರ್ನ ಜೀವನ ಬೆಳಗುನಂಚಿನ ಒಂಜಿ ಹಣತೆ ಆತೀರ ನೋ ಡೌಟ್ 100% ನೋ ಡೌಟ್ ಸ್ಟ್ರಿಕ್ಟ್ ಉಳ್ಳಾಲು ಜೋರ್ ಉಳ್ಳಾಲು ಎಂಕ ಮಾತ್ರ ಓಕೆ ಓಕೆ ತಂಡಗು ಅಂಚಿನ ಒಂಜಿ ಸ್ಟ್ರಿಕ್ಟ್ ಬೋರ್ಡ್ ಇತ್ತು ಶಿಸ್ತು ಕನ ಡಿಸಿಪ್ಲಿನ್ ಬರಡು ಕರೆಕ್ಟ್ 100% ಸಾಧ್ಯ ಟೇಕ್ ಓವರ್ ಮಲ್ತು ಅಂತ ಮಾತೆರಲ್ಲ ಅಣ್ಣ ಎಡ್ಡೆಡ್ತು ಅಂತಲ್ಲ ಮಾತೆರಲ್ಲ ಕರೆಕ್ಟ್ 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 ಹೊರಲಿಡ್ತಾರೆ ಅಕ್ಕ ಅಕ್ಕ ಒಂಜಿ ಮಾತೆರಲ್ಲ ಅಕ್ಕ ಅಕ್ಕ ಶರ್ಮಿಳ ಅಕ್ಕ ಇಮೇಲ ಅಕ್ಕ ಅವು ಒಂಜಿ ಎಡ್ಡೆ ಎಂದು ಇತ್ತು ನಿಜ ಇತ್ತಲ್ಲ ಸ್ಟಿಲ್ ಎಸ್ ಕರೆಕ್ಟ್ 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 ಭಾರಿ ಗೌರವ ಉಂಡು ಮಾತೆ ತುಳುನಾಡುಗಳ ಗೌರವ ಉಂಡು ದಯಪಣಕಾರನ ಒಂಜಿ ಕೊಡುಗೆ ಉಂಡು ನಮ್ಮ ಈ ತುಳುನಾಡು ಕಾಪಿಕಾಡ್ ನಾನು ಫಸ್ಟ್ ತುವಿನಿ ಎನ್ನ ಕಾಲೇಜ್ ಲೈಫ್
ಫಸ್ಟ್ ತೂನಗನೆ ದಾದನ ನಾಡು ಒಂಜಿ ಎಡ್ಡೆ ಗುಣ ದಾದನ ಬಾರಿ ಲೈಕಾಂಡ್ ಬೊಕ್ಕ ಮದ್ಮೆ ಮುಟ್ಟ ಬೋಂಡು ಸೊ ಮದ್ಮೆ ಆರಿ ಬಾರಿ ಎಡ್ಡೆ ಜನ ಬಂದು ಪನ್ನೋಲ್ದಂಡ ಆ ಟೈಮ್ ಯಾರು ದಾಳ ಇತ್ತೀಜಿ ಎಂಕ್ ಬಣ್ಣ ಯಾನ್ ಎಲ್ಡರ್ಸ್ ಅದು ಪುನಃ ನಾನು ಮದ್ಮೆ ಆಡ್ ಬಣ್ಣಕ್ಕೆ ಒಂಜಿ ಪಾತ್ರೆಗೆ ಒತ್ತೊಂದು ಮದ್ಮೆ ಆತೇರು ಸೊ ಆ ನಿರ್ದಿನಿ ಮುಟ್ಟ ಎಂಗ್ಲು ದೇವ್ರ ದಯಟ್ಟು ಒಟ್ಟಿಗೆ ಇಲ್ಲ ಬೊಕ್ಕ ಎಂಕ್ ಯಾನ್ ಡ್ರಾಮಾಡದಲ್ಲ ಇಂಕ ಕನೆಕ್ಷನ್ ಇತ್ತೀಜಿ ಬೊಕ್ಕ ಅದನ್ನ ಪೊಪ್ಪ ಬಂದಿರ್ತೀರಿ ಇಂಕ ಸಪೋರ್ಟ್ ಮಾಡ್ಕೊಡು ಹಸ್ಬೆಂಡ್ಗೆ ದಯಪಣ್ಣ ದೇವ್ರು ಕೊಡ್ತೀನಿ ಒಂಜಿ ಆಟೋ ಗಿಫ್ಟ್ ಅಂಚಾದ ಪುನಗ ಯಾನು ಹೊರ ಇಂಟು ನೆಕ್ ಬತ್ತಿ ಬೊಕ್ಕ ಈತ್ ಮುಟ್ಟಲ್ಲ ಅರ್ನೊಟ್ಟಿಗೆ ನೂಲ್ಲೆ ಡ್ರಾಮಾಗೆ ಪೋಂದು ಪತ್ತೊಂದು ಪೂರ ಐದು ಬೊಕ್ಕ ಎಂಕ್ಲು ಫಿಲ್ಮಿಗೆ ಜತ್ತ ಫಿಲ್ಮ್ ಎಂಕುಲು ಅದನ್ನ ಸಪೋರ್ಟ್ ಆದೆ ಉಲ್ಲೆ ಯಾನು ಅಂಚೆನೆ ನಿಕ್ಲೆ ಗೊತ್ತಿನ ಇಂಕ ಅರ್ಜುನ್ ಕಾಪಿಕಾಡ್ ನಮಗೆ ಆಯೆಲ್ಲ MBA ಅಂತಿದ್ದೆ ಆ್ಯಂಡೆಲ್ಲ ಆಯ್ಗೆ ಈ ಆರ್ಟ್ ಮಸ್ತ್ ಇಂಟ್ರೆಸ್ಟ್ ಸೊ ಆಗ ಇಂಟ್ರೆಸ್ಟ್ ಪುನಃ ಆಗ್ಲ ಸಪೋರ್ಟ್ ಮಂತಂದುಲ್ಲ ಆಯ್ಲ ಡ್ಯಾಡಿಗೆ ಭಾರಿ ಸಪೋರ್ಟ್ ಮಂತಂದುಲ್ಲೆ ಬೊಕ್ಕ ಓವರಾಲ್ ಪನ್ಪುನಂಡ ಕಾಪಿಕಾಡ್ ಒಂಜಿ ಎಡ್ಡೆ ಮನುಷ್ಯ ಒಂಜಿ ಮಾತೆರ್ಲ ಬೋಡು ಎಂಕ್ ಮಾತೆರ್ನ ಬಂಗ ಕಷ್ಟ ಪೂರ ತೂತಿನಾರ ಅಂಚಾದ ಅರ್ಧ ಮಾತಗು ನಲ್ಲುಂಡು ಎನ್ ಕಂಡನ ಪುಗರ್ನತ್ತು ಆಂಡಲ್ಲ ಅರ್ನ ಬೊಡೆದಿ ಬಂದು ಪಂಡ್ರೆ ಭಾರಿ ಹೆಮ್ಮೆ ಆಪುಂಡು ಇಂಕ್ ಅಂಚೆನೆ ಎಂಕ್ಲ್ನ ಎನ್ನ ಮರ್ಮಲ್ ಕಾವ್ಯ ಅಲ್ಲಿಗೆ ಆರು ಒಪ್ಪನ ಜಾಗ ಕೊಡ್ತೇರು ಅಲ್ಲಿ ಅದೇನು ಪೊಪ್ಪಡದ ಪೊರ್ಲು ತುಪ್ಪಾಲು ಅರ್ನೊಟ್ಟಿಗೂ ಎಂಕುಲು ಉಲ್ಲ ಪನ್ಪಿನ ಅದನ್ನ ಬೊಡೆದಿ ಪನ್ಪಿನ ಎಂಕ್ಲ ಭಾರಿ ಪ್ರೌಡ್ ಎಂಕ್ ಅಂಚದು ಪುನಗ ಕಾಪಿಕಾಡ್ ಓವರ್ ಆಲ್ ಎಂಕ್ಲ್ನ ಫ್ಯಾಮಿಲಿದ ಹೀರೋ ಆಯ್ತು ಒಟ್ಟಿಗೆ ಸರ್ ನಿಖಲ್ನ ಈ ಜರ್ನಿಡ್ ಕಷ್ಟ ಪನ್ಪುನಂಚಿನ ವಿಚಾರ ಬತ್ತಿ ನಿಖಲ್ನ ದಾಂಪತ್ಯ ಜೀವನ ಕಷ್ಟ ಪನ್ಪುನಂಚಿನ ವಿಚಾರ ಮಸ್ತ್ ಫೇಸ್ ಮಾಡ್ತಾರೆ ನಿಖಲ್ ಈ ಒಂಜಿ ಜರ್ನಿಡ್ 100%. ಆ ಟೈಮ್ಡು ಕಷ್ಟ ಪಂಡ ಲಾಸ್ಟ್ಗೆ ಈ ಡ್ರಾಮಾ ಬರ ಬುಡಿಬಕ್ಕ ಕೆಲಸ ಎಲ್ಲ ಬುಡಿಬಕ್ಕ ಅವು ಎಲ್ಲಿಗೆ ಇಂಚಿನ ಅಂದ ಅಂಚು ಅಡೆಮುಟ ಬಂದಿತ್ತು ಇನ್ನು ಇಜ್ಜಿ ಎಲ್ಲೇ ಇಂಚಿನ ಎಲ್ಲ ಬಾಡಿಗೆ ಇಂಚ ಕೊಟ್ಕೊಂಡು ಎಲ್ಲ ಇಂಚ ಪುರ ಮಸ್ತ್ ಪ್ರಾಬ್ಲಮ್ ಬಕ್ಕ ಅಲ್ಲ ಕೆಲಸ ಹೋಪಿನ ಪ್ಲ್ಯಾನ್ ಮಲ್ತಲ್ಲ ಒಂಜಿ ಕೆಲಸ ಹೋಪಾಯಲ್ ಬಕ್ಕ ಯಾನು ಒಂಜಿ ಕೆಲಸ ಆಗು ಮೂಲು MCF ದೋಲಾಯ್ಡ್ ಅವಳು ಒಂಜಿ ನೀರ್ದ ಟ್ಯಾಂಕ್ ಅವನಿತ್ತು ನಾವು ಬಾರಿ ಮಲ್ಲ ಕಂಪನಿ ಸುಬ್ಬರಾಮಿರೆಡ್ಡಿನ ಐಟ್ ಯಾನು ಜಾಯ್ನ್ ಆಯೆ ಆ ಟೈಮ್ ಮಸ್ತ್ ಬಂಗಾಂಡ ಮಕ್ಕ ಮಸ್ತ್ ಬಂಗಾಮೈದ ಅರ್ಜುನ ಸ್ಕೂಲ್ಗೂ ಐಕನೆಕ್ ಫೀಸ್ಗೆ ಐಕನೆಕ್ ಆ ಟೈಮ್ ಉಡು ಐಟ್ ಪಕ್ಕ ಮೆಲ್ಲ ಮೆಲ್ಲನೆ 1 by 1 ಅವನ್ಕೊಂಡು ಸ್ವಂತ ಜಾಗ ಅಂಡು ಇಲ್ಲ ಅಂಡು ಅಂದು ಕರೆಕ್ಟ್ ವಹಿವಾಟು ಅಂಚ ದೇವರು ಕೈ ಬಿಡು ಪೂಜೆ ಬಂಚಿನ ಒಂಜಿ ವಿಚಾರ ಆಯ್ತು ನಡುಟ್ಟು ಬರೋಡು ಬಂಗ ಮತ್ತನೇ ಐಕ್ ಸುಖಕ್ಕೂ ಒಂದು ತಿಕ್ಕುನು ಎಸ್ ಸರ್ ಒಂದು ಇರಿತ್ತ ಬಂಡರ್ ನಾನಾ ಪಾಟಿ ಎನ್ನ ಬಾರಿ ಒಂಜಿ ಫೇವ್ರೇಟ್ ಆರ್ಟಿಸ್ಟ್ ಬಕ್ಕ ಬಾರಿ 2-3 ಸರ್ತಿ 2 ಮೀಟ್ ಆದಿತ್ತೆ ಅಂಚ ಇಂಕ್ಲು ಆನ್ ಇಡೀ ದಿನ ಒಟ್ಟುಗಿತ್ತ ಒಟ್ಟಿಗೆ ಒಣ ಸುಬ್ರ ಮಲ್ತದ ಆರೆ ನಾನಾ ಪಾಟೇಕರ್ ಆಮ್ಲೆಟ್ ಬರ ಮಲ್ತ ಕನಪಿನಿ ಒಂದೇ ಆರು ಬಾರಿ ಸಿಂಪಲ್ ಓಕೆ ಒಂದು ಸರ್ ಹೆಗ್ಡೇರು ಕಾವಂದೇರು ನಮ್ಮ ಕಾವೇರಿ ನಾಟಕ ಅವಲ ಆನಗ ಆರೆ ಖುಷಿಯಾದ ವೇದಿಕೆ ಬರ್ತದೆ ಮೂಲು ಹೆಂಗ್ ಕಾರ್ಪಣ್ಣಿ ನಿಕ್ಲನ ಈತು ಶೋಕದ ಒಂಜಿ ತಂಡ ಈತು ಶೋಕದ ಕತೆ ನಿಕ್ಲನ ಈತು ಶೋಕು ಮಲ್ಪರು నేను ವಿಸ್ತಾರ ದಾಯ ಮಲ್ಪೆರವಲ್ಲಿ ಕನ್ನಡೋಡು ದಾಯ ಮಲ್ಪೆರವಲ್ಲಿ ದನಿಕುಲು ಬಂತಿ ನಾವು ಐಡ್ ಬಕ್ಕ ನಮ್ಮ ಕಾವೇರಿ ನಮ್ಮ ಕನ್ನಡ ಓಕೆ ನೆಟ್ ಸರ್ ನಮ್ಮ ತೂವೊಂದು ಪುನಾಗ ಐಟ ಬೋಳಾರ್ಲುಲ್ಲೇರು ವಾಮಂಜೂರ್ನ ಅರ್ನ ಗುರ್ತ ತಿಕ್ಕು ನಿಜ ನಮ್ಮ ಚೈತ್ರದಲ್ಲಿ ಚೈತ್ರ ಉಲ್ಲೇರು ಬಂದಳೆ ಉಲ್ಲೇರು ಅಡ್ದಕ್ಕ ಪಿರಾವಡು ನಮ್ಮ ಬೋಳಾರ್ಲು ಅವಳು ಜನಕಿ ಅತೆ ಕದ್ರಿ ಗೋಪಾಲ್ ನಾಥೇರ್ ಎನ್ನೊಂಜಿ ಬಾರಿ ಮಲ್ಲೊಂಜಿ ಗುರುಸ್ಥಾನಗು ಯಾನಾರೆಗೆ ಬಾರಿ ಪ್ರೀತಿ ಮಲ್ಪೊಂಜಿ ವ್ಯಕ್ತಿ ಕಿರಿಯ ಸ್ವಾಮೀಜಿಲ್ಲ ಪೇಜಾವರ ಸ್ವಾಮಿ ಇಲ್ಲ ರಾಜಾಂಗನೋಡು ನಮ್ಮ ನಾಟಕ ತೂದು ತೆಲಿಪುನಿ ನಿಜ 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 ಒಂದು ಬಾರಿ ಪೊರ್ಲುದ ಒಂಜಿ ಫೋಟೋ ಅತೆ ರಮೇಶ್ ಅರವಿಂದ್ರಲು ಲೇರು ಐತೊಟ್ಟಿಗೆ ವೈದಿನಿ ರಮೇಶ್ ಇಲ್ಲಲ್ದೇ ಇದಿನ ಪಟ ಬಾರಿ ಪೊರ್ಲು ತೋಜುವಾಡ ಸರ್ ಇದು ವೆಂಕಟಾಯನ ಸಂಕಟದ ಟೈಮ್ ಅಪ್ಪಗದ ಟೈಮ್ ವೆಂಕಟಾಯನ ಸಂಕಟ ಆದ ಮೂಲು ಪ್ರೆಸ್ಗೆ ಬರ್ತಿನ ಬಗ ಆರು ನಮ್ಮ ಇಲ್ಲಾಗ ಬರ್ತಿನ ಬಗ ದೈದಿನ ಫೋಟೋ ಅರೆಗ್ ರಮೇಶ್ರಿಗೆ ಬಾರಿ ನಮಿತ್ತು ಗೌರವ ಇತ್ತಲ್ಲ ರಮೇಶ್ ಅರವಿಂದ್ರ ಇಲ್ಲಿ ಇತ್ತಲ್ಲ ಅತೆ ಆರು ಕುಡ್ಲಾ ಬಂದಾಗ ಹೆಂಗೆ ಕೊಂಚ ಫೋನ್ ಬರ್ಪುನು ನಾನು ಬರ್ತಾ ಇದ್ದೇವು ಎಲ್ಲಿದ್ರಿ ಬಾರಿ ಮೋಕೆ ಬಕ್ಕ ಕಲಾವಿದನ ಎಂಚ ತೂವೋಡು ಆರು ಅರ್ನ ಪಾದಗಳು ಎಂಕ್ಲ ಒಂದು ಹತ್ತು ಬಟ್ ಆ ಕಲಾವಿದೆ ತಮಿಳು ಇಡೆ ಬಂದಾಗ 55 ಸಿನಿಮಾ ತಮಿಳು ಮಲ್ತದು 5 ಕನ್ನಡ ವೈದಿನಾರು ಕರೆಕ್ಟ್ ಮೂಲು ಬತ್ತದು ಆ ನಮ್ನೆ ಮಲ್ದೇರು ಬಕ್ಕ ಒಂಜಿ ನಿಷ್ಕಳಂಕ ವ್ಯಕ್ತಿತ್ವ ರಮೇಶ್ನ ಬಕ್ಕ ಒಂಜಿ ಏತಿಯಲ್ಲೇ ಕಲಾವಿದನೆಲ್ಲ ಕೈತಲ್ಲೆತ್ತದು ಒಂಜಿ ಬೆರಿಬೊಟ್ಟು ನಂಚಿನ ಒಂಜಿಂದು ಕರೆಕ್ಟ್ ಹಿಂಗತ್ತೆ ವೆಂಕಟ 24 ದಿನ ಶೂಟಿಂಗ್ ಇತ್ತಾರೆ ನೊಟ್ಟಿಗೆ ಎಂಕ್ ಯಾನು ಬ್ಯಾಂಗ್ಳೂರ್ ಉಲ್ಲೆಂದೆ ಗೊತ್ತಿಚ್ಚು ಎಂಕ್ ಅರ್ನ ಕೈತಲ್ಲ ಒಂಜಿ ಚೇರ್ ಎಂಕ್ ಏನ ಓಲು ಉಂತುನ ತುಂಡಲ್ಲ ಸಾರಿಗೆ ಚೇರ್ ಹಾಕ್ರಪ್ಪ
ಅಲ್ಲಿ ಕಾಣೋದಿಲ್ಲ ನಮಗೆ ನಿಂತಿದ್ದಾರೆ ಅಲ್ಲಿ ಅಂಚಿನ ಅಂಚಿನ ಒಂಜಿ ವ್ಯಕ್ತಿತ್ವ ಒಣಸಿಗೆ ಅರ್ನೊಟ್ಟಿಗೆ ಏರ್ಲಗೊಳ್ರಿ ಜಾನ್ ಮಾತ್ರ ಹಾ ಎಂಕ್ಲ ಅರೆಕ್ಲ ರೆಡ್ ಚೇರ್ ಪಕ್ಕ ಟೇಬಲ್ ಹ್ಮ್ ಆತು ಪ್ರೀತಿ ಕ್ಯಾಮರಾದ ಇಟ್ಟು ಯಾನ್ಲಾರ್ಲ ರೆಡಿ ಜನ ಕರೆಕ್ಟ್ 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 ಆರು ಡೈರೆಕ್ಷನ್ ಅಲ್ಲ ನಾನು ಮಸ್ತ್ ಕಲ್ತೆ ಎರಡು ಕಲಾವಿದರು ಹೆಂಚು ಒಪ್ಪಡು ಪಕ್ಕ ಬೈದಿನ ಅಭಿಮಾನಲೇನು ಹಾ ಏಯ್ ಹೋಗಿ ಅಂಚೆ ದಾಲಜ್ಜಿ ಫೋಟೋ ತೆಗಿಸ್ಬೇಕಾ ಬಾಮ ಹಾ ಬಾಮಗ ಬಾಮ್ಮ ಇಂಚಲೆ ಪುನಃ ಅದೇ ಇನ್ನೇನು ಕಲ್ಪೊಡು ನಮ್ಮ ಮಕ್ಕಳ ಕರೆಕ್ಟ್ ಆ ಸಿಂಪ್ಲಿಸಿಟಿ ಕರೆಕ್ಟ್ ಸರಳತೆ ಕರೆಕ್ಟ್ ಕರೆಕ್ಟ್ ಕಲಾವಿದಕ್ಕೂ ಬರಡು ನಿಜ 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 ಎಸ್ ಸರ್ ರೀಸೆಂಟ್ ಆದ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಬಾರಿ ಪೊರ್ಲುದ ಒಂಜಿ ಗೌರವ ಮಾತ್ರೆಗಳು ಒಂಜಿ ಕನಸುಲ ಅಂದ್ ಡಾಕ್ಟರೇಟ್ ಪದವಿ ಪ್ರದಾನ ಮಲ್ದೇರ್ ಆಯ್ತು ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಚಿತ್ರ ದಾದ ಪನ್ಪಡ್ ಸರ್ ಇಂದ ಎನ್ನದ ಇತ್ತರ ದೆಬಣಗ ಈ ಟೈಮ್ ಒಂಜಿ ಶರ್ಮಿಳಾ ಮೇಡಮ್ಗೆ ನಮ್ಮ ಧನ್ಯವಾದ ಬನ್ನೋಡು ದೆಬನಗ ಇರ ಆನಿ ಯಾನ್ ಬೇಲೆ ಮನ್ಪೆ ಬೇತಕ್ಲಕ್ಕ ಒಂಜಿ ಸೆಕ್ಯೂರ್ ಜಾಬ್ ಉಪ್ಪಡ್ ಸಂಬಳದ ಜಾಬ್ ಉಪ್ಪಡ್ ಬನ್ನಗ ಈ ಸ್ಥಾನಮಾನಡು ಸಾಧ್ಯ ದಾಯ ಉಲ್ಲರ ಪನ್ನಗಿತ್ತ ಮಾತ ತುಳುನಾಡದ ಜನಕ್ಲೆ ನಾವು ಮನಸ್ಸನ್ನು ಗೆಂದಿದ್ದಾರೆ ಐಕ ಬೋಡದ ಗೌರವ ಡಾಕ್ಟರೇಟ್ ಸರ್ಕಾರ ಎತ್ತದು ಕೊರ್ನಂಚಿನ ಗೌರವ ಐಟ್ಲ ಕಾವಂದೇರ್ನ ಧರ್ಮಪತ್ನಿಲಿರೋರು ಅರ್ನ ಒಟ್ಟಿಗೆ ದಿಕ್ಕಣತ ಬಕ್ಕ ಪುನರ್ನಂಚಿನೊಂಜಿ ನಾನು ಬಾರಿ ಪ್ರೀತಿ ಮಲ್ಪನ ವ್ಯಕ್ತಿ ಯಾರಲ್ಲ ಹಿರಿಯಾರು ಬಾರಿ ದರ್ಶಕರನ್ನ ಅರ್ನ ಅಕ್ಲ ನಡುಟೆ ಅನ್ಕೊಲ್ಲಾರ ಒಂಜಿ ಬಾರಿ ಹೆಮ್ಮೆ ಅಣ್ಣಂಕ್ ನಿಜ ಪಕ್ಕ ರಾಜ್ಯ ಪ್ರಶಸ್ತಿಲ ಈ ಡಾಕ್ಟರೇಟಲ್ಲ ರಡ್ಡಲ್ಲ ನಮ್ಮ ಸರ್ಕಾರ ನಮ್ಮ ಯಡಿಯೂರಪ್ಪ ಇಪ್ಪಾಜಿ ಪುನಗ ಬಕ್ಕ ನಮ್ಮ ಶೋಭಕ್ಕ ಇದು ಬೊಕ್ಕ ಎನ್ನೊಂಜಿ ಆತ್ಮೀಯರು ಬಂದಾಗ 6 ಏರ್ಪೋರ್ಟ್ నుంచి ಪನ್ಪನಿ ಸುಧಾಕರ್ ಅಣ್ಣೆಂದು ಏರ್ಪೋರ್ಟ್ ಪನ್ಪನಿ ದಾಯ ತಿಕ್ಕಿದ್ದು ಜೀರೆಗೆ ದಾಯ ತಿಕ್ಕಿದ್ದು ರಾಜ್ಯ ಪ್ರಶಸ್ತಿ ತಿಕ್ಕಿದ್ದು ಜೀರೆಗೆ ವಿಸಮೇಡು ಅವ್ರಿಗೆ ಒಂಜಿ ಭಾರಿ ಒಂದು ಪ್ರೀತಿ ಆ ವಿಷಯಡು ಏನೋ ನೆನಪು ಮಾಡ್ತೀನಿ ಯಾರು ಬೊಕ್ಕ ಕೃಷ್ಣಣ್ಣೆ ಇರೆಗೆ ಏನೋ ಲೆಪಡಾದು ಕೊಡ್ತೀನಿ ನಮ್ಮ ರಾಜ್ಯ ಪ್ರಶಸ್ತಿ ಯಾಂದಲ್ಲ ಅಪ್ಲಿಕೇಶನ್ ದಾಲಜಿ ಏನೋ ಲೆಪಡಾದು ಕೊಡ್ತಾರೆ ಡಾಕ್ಟರೇಟ್ ಲಂಚ್ನಿ ನಿಜ ನಿಜ ನಮ್ಮ ಸರ್ಕಾರ ನಮ್ಮ ಗೌರವಾನ್ವಿತ ನಮ್ಮ ರಾಜ್ಯಾಧ್ಯಕ್ಷರು ನೆಲ್ನೆನ್ನೆ ಅವಡು ವೇದವ್ಯಾಸ ಕಾಮತ್ ಅವಡು ಬೊಕ್ಕ ಸರ್ಕಾರದ ನಮ್ಮ ಮುಖ್ಯಮಂತ್ರಿಗಳು ಬೊಮ್ಮಾಯಿಜಿ ಅವಡು ಮುಕ್ಳಿಗೆ ನಾನು ಕೃತಜ್ಞತೆ ಮನ್ಪೆ ಏನೊಂಜಿ ಲೆತ್ತದು ಡಾಕ್ಟರೇಟ್ ಕೊರ್ನೆ ಯೂನಿವರ್ಸಿಟಿ ಮಂಗಳೂರು ಯೂನಿವರ್ಸಿಟಿ ಇಡ್ದು ಅಕ್ಲು ಬಾರಿ ಪ್ರೀತಿಡೆ ನಾನು ಲೆತ್ತದು ಏನಡ ಕೊರ್ಪದು ನಿಜ ನಿಜ ಬಾರಿ ಪೆರ್ಮೆ ಉಂಡು ಸರ್ ಆ ಒಂಜಿ ವಿಚಾರಡೆಗೆ ಐತೊಟ್ಟಿಗೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಎಂಕಲೊಟ್ಟಿಗೆ ಉಲ್ಲೇರ್ಪನಗೆ ಎನ್ನಲ ಒಂಜಿ ಕೋರಿಕೆ ಅಂಚನೆ ಒಂಜಿ ಅವೇತೋ ಅಭಿಮಾನ ನಕಲ್ನ ಕೋರಿಕೆ ಮಸ್ತ್ ಅಂತ ಕೋರಿಕೆ ಇದು ಬಾರಿ ಪೊರ್ಲುದ ನಟೆ ನಿರ್ದೇಶಕೆ ಗೀತ ರಚನೆಕಾರರೇ ಮಾತು ಗೊತ್ತುಂಟು ಸರ್ ಆಯ್ತು ನಡುಟು ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಗಾಯಕೆಲ್ಲ ಅಂತ ಇರ್ನ ಅಭಿಮಾನಿ ವರ್ಗ ಇರ್ನ ಒಂಜಿ ಗಾಯನಗ್ಲು ಉಂಡು ಒಂಜಿ ರಿಕ್ವೆಸ್ಟ್ ಸರ್ ಎಂಕಲ್ನ ಒಂಜಿ ಬಾರಿ ಪೊರ್ಲುದ ಒಂಜಿ ಪದ್ಯ ಪನೊಲ್ಯಾನ್ ಇರೊಂಜಿ ಭಾಗವತಿಕೆದ ದಾಟಿಡ್ ಒಂಜಿ ಬಾರಿ ಪೊರ್ಲದ ಪದ್ಯ ಅನ್ಪಾರು ನೀಲ ಗಗನದಲ್ಲಿ ಎಂಕಲ್ ಪನ್ನೀರಾವಂದಿ ನೋಡು ಆಯ್ನ ಭೋಜರಾಜನ ಎನ್ನಲ ಒಂಜಿ ಕಾಂಬಿನೇಷನ್ ಅವು ಬರ್ಪಿನಿ ಆ್ಯಕ್ಚುಲಿ ಅವು ಎಂಕ್ಲು ನಾಟಕ ಬೋಡದ ಐನ್ ಕ್ರಿಯೇಟ್ ಮಾಡ್ತೀನಿ ನೀಲ ಅವು ಐತ ಒರಿಜಿನಲ್ ಜನಸಾಲೆ ಪಂತೀನಿ ರಾಘವೇಂದ್ರ ಜನಸಾಲೆ ಅವು ಒರಿಜಿನಲ್ ಅವು ಮೇರು ಐ ಪಿಚ್ಚಿದ ಪದ್ಯ ಎಂಕ್ಲ ಐನು ನೀಲ ಗಗನದಿ ಮೇಘಗಳ ಕಣ್ಣಾಗ ನವಿಲು ಕುಣಿಯುತ್ತಿದೆ ನೋಡೆ ಎಂಕ್ಲೈನ್ ಡ್ರಾಮಗ್ ಬೋಡದೈನು ಒಂಜಿ ಪಲ್ಲೆ ಸರ್ ಒಂಜಿ ಹೆಂಗಾಯ್ತು ಸಾಹಿತ್ಯ ಎಲ್ಲ ಇತ್ತ ಇಜ್ಜಿ ಎಲ್ಲ ಏನು ಬೇತೆ ಹೋಗಲ್ಲ ನಮ್ಮ ಎನ್ನನೇ ಕಂಪೋಸಿಷನ್ ಎನ್ನ ಡ್ರಾಮಡು ಎನ್ನ ಸಾಂಗ್ ಎನ್ನ ಪ್ರತಿ ಡ್ರಾಮದ ಕಂಪೋಸ್ ಮಾಡ್ಕೊಂಡು ಯಾನೆ ಸಾಂಗ್ ಇತ್ತದ ದೆಬಣಿಗೆ ಇನ್ನ ಒಂಜಿ ಗಾಯನದ ಅಭಿಮಾನಿ ಅಲ್ಲ ಸರ್ ದಟ್ಸ್ ವೈ ಸರ್ ಮಸ್ತ್ ಪರಮ ಪೂಜ್ಯ ಕಾವಂದಿರು ವರ್ಷಗೊಂಜಿ ನಾಟಕ ಅವಳು ಆವಡಿ ಇತ್ತ ಬುರಡಿ ನಮಸ್ಕಾರ ಮಾಸ್ಟರ್ ಮಲ್ತು ಬತ್ತ ಇತ್ತೆ ನಾಯ್ದ ಬಿಲಲ್ ಅವಳು ಪ್ರದರ್ಶನ ದನಿಕುಲು ಪಂತೇರು ಅರೆಗ್ ಯಾನು ಎಂಕಲು ನಡು ಒಂಜಿ ಪದ ಬನಡು ಅವರೇ ಭಾರಿ ಖುಷಿ ಪಾರ್ವತಿ ಇರ್ದು ಬಕ್ಕ ಅವ್ರು ನಿಕ್ಕಲು ನಡುಟ್ಟು ಒಂಜಿ ಪದವನ್ನು ಕನಪರತ್ತೆ ಸಂಗೀತ ಅವು ಜನಕ್ಲೆ ಭಾರಿ ಇಷ್ಟ ಅಂಚಾದ ಎಂಕ್ಲು ನಡು ಯಾನ್ಲ ಬೋಜಲ ಪನೊಂದೆ ಪದ ಅದಾನ್ಲ ಒಂಜಿ ಕಾಂಪಿಟೇಷನ್ ಉಪ್ಪುಂಡೆ ಮಸ್ತ್ ಜನಕ್ಕೆ ಇಷ್ಟ ಅಪ್ಪು ನಾಟಕ ಶುರುವಾತು ಎಸ್ ಸರ್ ಒಂಜಿ ಬಾರಿ ಪೊರ್ಲದ ಒಂಜಿ ಪದ್ಯ ಬೊಳ್ಳಿದ ಪನುಲ್ಯ ಸರ್ ಎಂಕ್ಲೆಗ್ ಬಾರಿ ಇಷ್ಟ ಬೊಳ್ಳಿ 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 ಬಾನೊಡು ಮೆನ್ಕುನ ಬೊಳ್ಳಿ ಭೂಮಿಗೆ ಬಲಗೆ ಬೊಲ್ಪುನು ಕೊರುಗೆ ಇದಾಯ ಮೆನ್ಕೆರೆ ಬಲ್ಲಿ ಬೊಳ್ಳಿ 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 ಬಾನೊಡು ಮೆನ್ಕುನ ಬೊಳ್ಳಿ ಭೂಮಿಗೆ ಬಲಗೆ ಬೊಲ್ಪುನು ಕೊರುಗೆ ಇದಾಯ ಮೆನ್ಕೆರೆ ಬಲ್ಲಿ ಅವು ಟೈಟಲ್ ಸಾಂಗ್ ಎಸ್
ಎಸ್ ವೆರಿ ಬ್ಯೂಟಿಫುಲ್ ಸರ್ ಅವು. ಬಣ್ಣ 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 ಬಾನೋ ನೀಲಿ ಬಣ್ಣ ಬಣ್ಣದ ಲೋಕೋನಿದಾನೆ ಪೊರ್ಲು ನಮ್ಮ ಭೂಮಿ ಪುಣ್ಯ ಭೂಮಿ ಒಂಜಿ ಭಾರಿ ಶೋಕದ ಒಂಜಿ ಅವು ಆ್ಯಕ್ಚುಲಿ ಮೇಲತ್ತವು ಫಿಮೇಲ್ ಸಾಂಗ್ ಭಾರಿ ಶೋಕದ ಸಾಂಗ್. ಕೋಗಿಲೆ ಕುಹು ಕುಹು ಕೋಗಿಲೆ ಕಾಪುಲೆ ವಸಂತನು ಕಾಪುಲೆ ಗುಡ್ಡದ ಮಲೆ ಮಲೆಟು ನನ್ನ ಮೂಡಾಯಿ ಪಡ್ಡಾಯಿ ತೆಂಕಾಯಿ ಬಡಕಾಯಿ ಬಣ್ಣ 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 ಬಾರೋ ನೀಲಿ ಬಣ್ಣ ಬಣ್ಣದ ಲೋಕೋನಿದಾನೆ ಪೊರ್ಲು ನಮ್ಮ ಭೂಮಿ. ಎಂಕೆ ಇಷ್ಟ ಆದ ಒಂಜಿ ಕಂಪೋಸಿಷನ್. ಅದ್ಭುತ ಸರ್, ಅದ್ಭುತ, ರಿಯಲಿ ಅದ್ಭುತ. ಆ ಒಂಜಿ ಧ್ವನಿ ಉಂಡತೆ ಸರ್ ಅಮೇಝಿಂಗ್. ಅವು ಪಾತ್ರ ಇಜ್ಜಿದ ಅಪ್ಪನಾಗ ಎಂಕುಲು ಎಲ್ಲೆಡೆ ದಿಂಚದ ಅದಕ್ಕೆ ಏನೊಂದು ಬರ್ಪತುಲೆ ಆ ಒಂಜಿ ಎಂಕಲ ಏನ್ ಪ್ರಥಮವಾಗಿ ದಾದ ಪಂಪ ನಾವೇ ಒಂಜಿ ಬಾಲ್ಯ ನಿಕ್ಕುಲು ಒಂಜಿ ಬಾರಿ ಪೊರ್ಲು ಕೊಡ್ತಾರೆ ಎಂಕ್ಲೆ ಕಟ್ಟದು ಕೊಡ್ತಾರೆ ಗೊತ್ತಾಣೆ ಆ ಒಂಜಿ ವಿಚಾರ ಸರ್. ಒನ್ಸ್ ಅಗೇನ್ ಹ್ಯಾಟ್ಸ್ ಆಫ್ ಸರ್. ಒಂಜಿ ಪದ್ಯ ಪನುಲೆ ಸರ್ ಇರಣ ಒಂಜಿ ಇರೆಗ್ ಇಷ್ಟ ಆಯ್ನಂಚ ನಿತ ಇರ್ನ ಚಾಯ್ಸ್ ಸರ್ ಎಕಡೆ ಯಾನ್ ಬಂಡೆ ಇರೆಗ್ ಇಷ್ಟ ಆಯ್ನಂಚ ಒಂಜಿ ಪದ್ಯ ಅಪ್ಪನಾಗ ಇರೇನು ಬುಡ್ದುಕೊರೆ ಮನಸ್ಸಿಜ್ಜಿ ಇರ್ನ ವಾಯ್ಸ್ ಕೇನೋಡು ಬನ್ನೋಡು. ಬೆಳಗಾವಿಯಾದರೇನು ಹುಬ್ಬಳ್ಳಿಯಾದರೇನು ನಗಬೇಕು ನಾವು ಮೊದಲು ಮಾತಾಡಲು ಎದೆ ಭಾಷೆಯ ಅರಿವಾಗಲು ಬಾರಿ ಸಾವಿರ ಹೂವ ಎದೆ ಹನಿಬೇಕು ಜೇನಿನ ಗೂಡಾಗಲು ಸಾವಿರ ಭಾವ ಸಂಧಿಸಬೇಕು ಕನ್ನಡ ನಾಡಾಗಲು. ಎಸ್ ಬ್ಯೂಟಿಫುಲ್. ಬೆಳಗಾವಿಯಾದರೇನು ಮಂಗಳೂರು ಆದರೇನು ನಗಬೇಕು ನಾವು ಮೊದಲು ಮಾತಾಡಲು ಎದೆ ಭಾಷೆಯ ಅರಿವಾಗಲು. ಬರ್ಸಾ ಸಿನಿಮಾಗೂ ಈ ದೈವದ ಒಂದು ಪುರಾಣಗ ಎಂಕ ಅವತರಪ್ಪ ನೆನಪಾಡು ಸತ್ಯದ ತುಡರಿಗೆ ಅವು ಈ ದೈವನು ತುಲೆ ಅಂಚಿನ ಒಂಜಿ ಮಲ್ಲ ಎತ್ತರಗೂ ನಮ್ಮ ತುಳುನಾಡದ ಶಕ್ತಿ ತುಳುನಾಡದ ಪವರ್ ತುಳುನಾಡದ ಕಾರ್ಮಿಕನು ಋಷಭ್ ಶೆಟ್ರು ಆತ ಎತ್ತರಗೂ ಕೊನೆಯರು ಐಕ್ಲ ಪಾತ್ರೆನ ಉಲ್ಲೇರು ಪನ್ನಾಗ ನಾವು ಭಾರಿ ಬೇಜಾರಪ್ಪನು. ಕರೆಕ್ಟ್ ಅವು ಆ ದೈವಲು ಆ ಪನ್ನಾಗ ಹೆಂಗಿತಾರಪ್ಪ ನೆನಪಾಡು. ಸತ್ಯದ ತುಡರಿಗೆ ತುಳುನಾಡೆ ಬುಲ್ಪಾತಳು ನಿತ್ಯದ ಪೂಜೆಗೆ ಜನಮಾನಿ ಸಾಲುಂತುಳು ಭಕ್ತಿದ ಭಾವಗೂ ದೈವೊಳೆನ ನುಡಿಯಾತಳು ಸತ್ಯದ ತುಡರಿಗೆ ತುಳುನಾಡೆ ಬುಲ್ಪಾತಳು. ನಿಜವಾದ ವಿಷಯ. ಎಸ್ ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್. ಅಂಡ್ ಬಾರಿ ಖುಷಿತ ವಿಚಾರ ಬಾರಿ ಪೊರ್ಲುದ ಪದ್ಯಲ ಅಂದ್ ಅವೇತೋ ಜನಕ್ಕುಲು ಈ ಒಂಜಿ ಪದ್ಯದ ಮುಖಾಂತರ ಅಕಲ ಉಲೈಡ್ ಉಪನಂಚಿನ ಧನಾತ್ಮಕವಾದ ಶಕ್ತಿ ಬರ್ಪುಂಡು ಸರ್. ಐತೊಟ್ಟಿಗೆ ಕಾಪಿಕಾಡ್ ಸರ್ ಎಂಕಲೊಟ್ಟಿಗೆ ಉಲ್ಲೇರ್ಪನಾಗ ಒಂಜಿ ಬೈದಿನಂಚಿನ ನಮ್ಮ ಅತಿಥಿ ನಕ್ಲೆಗೆ ಒಂಜಿ ಒನ್ ವರ್ಡ್ ಕ್ವಶನ್ ಕೇನು ಎಂಕುಲು ಇದು ಒನ್ ವರ್ಡ್ ಆನ್ಸರ್ ನೋಡಿ ಸರ್. ಕಾಪಿಕಾಡ್ ಸರ್ನ ರೋಲ್ ಮಾಡೆಲ್ ಕಮಲಾಸ್ ಇರೆಗ್ ಇಷ್ಟ ಆಯ್ನಂಚಿನ ಗುಣ ತಾಳ್ಮೆ ಇರ್ನ ಗುಣ ಇಷ್ಟ ಇಜ್ಜಿ ಇರೆಗ್ ಕೋಪ ಪ್ಲಸ್ ಪಾಯಿಂಟ್ ಇರ್ನ ಪ್ಲಸ್ ಪೇಷನ್ಸ್ ಅವೇ ಪೇಷನ್ಸ್. ಓಕೆ ದೇವೇರ್ ಪಂಡಯ್ಯರ್ ಒಂಜಿ ಶಕ್ತಿ ಓಕೆ ಒಂಜಿ ಸ್ಪಿರಿಟ್ ನಮ್ಮ ಪಿರಾವುಡು ಆರು ಉಲ್ಲೇರು ಪನ್ಪೇರು ಒಂಜಿ ಧೈರ್ಯ ಬಡತನ ಪಂಡ ಸುಖ ಗೊತ್ತಾವಡಂದಾಂಡ ಅನುಭವಿಸೋಡು ಆಯ್ನ ನಾಟಕ ಎನ್ನ ನುಪ್ಪು ಚಾಪರ್ಕ ತಂಡ ಎನ್ನ ಇಲ್ಲು ಶರ್ಮಿಳಾ ಮೇಡಮ್ ಎನ್ನ ಶಕ್ತಿ ಅರ್ಜುನ್ ಕಾಪಿಕಾಡ್ ಎನ್ನ ಕೊಡೊಂಜಿ ಶಕ್ತಿ. ಓಕೆ ಬೋಲಾರ್ ಅವೊಂಜಿ ಅದ್ಭುತ ನಟೆ. ಓಕೆ ವಾಮಂಜೂರು ಮಲ್ಟಿ ಟ್ಯಾಲೆಂಟೆಡ್. ಓಕೆ ನವೀನ್ ಡಿ ಪಾಟೀಲ್ ಅವೊಂಜಿ ತುಳುನಾಡು ತೂಯಿನಂಚಿನ ಕೊಡೊಂಜಿ ಅದ್ಭುತ ಪ್ರತಿಭೆ. ಓಕೆ ಕೊಡಿಯಾಲ್ ಬೈಲ್ ಒಂಜಿ ಅದ್ಭುತ ಬರಹಗಾರೆ ಚಿಂತನಗಾರೆ ತುಳುನಾಡು ನನ್ನ ತೂಂಕುದಿನ ತೊಟ್ಟಿಲು. ಓಕೆ ದೇವದಾಸ್ ಕಾಪಿಕಾಡ್ ಸರ್ ಪಂಡ ಏರ್ ಸಾಮಾನ್ಯ ಸಾಮಾನ್ಯ ತುಳುವೆ. ಎಸ್ ಸರ್ ಆಯ್ತು. ಒಟ್ಟಿಗೆ ನಮ್ಮ ದೇವದಾಸ್ ಕಾಪಿಕಾಡ್ ಸರ್ ಉಲ್ಲೇರ್ ಪನ್ನಾಗ ಕುಡೊಂಜಿ ಕೋರಿಕೆ ಉಂಡು ಎಂಕ್ಲು ಡಿಮಾಂಡ್ ದಿವೊಂದೆ ಪೋಪ ದಾಯ ಪನ್ನಾಗ ನವರಸ ಒಂಜಿ ಕಲೆನ್ ಗೊತ್ತುಪುನಂಚಿನ ಚಾತುರ್ಪದ ಕಲಾವಿದರಿ ಸರ್ ಎಂಕ್ಲೆ ಒಂಜಿ ನವರಸದ ವಿಚಾರ ಕೆಲವು ನವರಸನ ಎಂಕ್ಲೆ ಮಲ್ತು ತುಪ್ಪವಲಿ ಅಂತ ಮಾತ ಅಭಿಮಾನಕ್ಲೆಗ್ ಬೋಡಾದ ಒಂಜಿ ನವರಸದ ಒಂಜಿ ಚಾತುರ್ಪು ಸರ್ ರೆಡಿಲರ್ ಸರ್ ದಪಣ ಎಂಕ್ಲೆ ಪೆರ್ಮೆ ಸರ್ ದಾಯಪನಾಗ ನಮ್ಮ ತುಳುನಾಡುಳ್ಳ ನವರಸ ಕಲಾವಿದರು ಉಲ್ಲೇರು ಪನ್ನಾಗ ಅವು ಈರ್
ಅವು ಎಂಕ್ಲಿಗೆ ಪೆರ್ಮೆ ಆ ಒಂಜಿ ಪೆರ್ಮೆಡ್ ಎಂಕಲ್ ಒಂಜಿ ಎಲ್ಲಿಯ ರಿಕ್ವೆಸ್ಟ್ ಸರ್ ಇರೊಂಜಿ ಕಷ್ಟ ಎಂಕಲ್ ಕಷ್ಟ ಕೊರೋದಿಲ್ಲ ಇರೆಗೆ ಎಂಚ ಬರ್ಪಣೊಂದು ಗೊತ್ತು ಪ್ರಯತ್ನ ಬರ್ಪೇನೆ. ಎಸ್ ಸರ್ ಆಲ್ವೇಸ್ ಎಂಕ್ಲೆ ಬಾರಿ ಪೆರ್ಮೆ ಉಂಟು ಪ್ರೌಡ್ ಫೀಲ್. ಎಸ್ ಸರ್ ನವರಸ ರೆಡಿಯಾ ಸರ್? ಓಕೆ ಶುರುಕಾದ ಶೃಂಗಾರ ಸರ್. ಎಸ್ ಸರ್ ಬ್ಯೂಟಿಫುಲ್ ಸರ್. ಇತ್ತ ನೆಕ್ಸ್ಟ್ ದ ಇರೆಗೆ ಖುಷಿ ತಾನೆ ಹಾಸ್ಯ. ಎಂಕೆ ಕಂಟ್ರೋಲ್ ಮಾಡ್ತಾರ ಒಂದು ವೇಟ್ ಸರ್ ಒಂದು ಹಾಸ್ಯ. ಓಕೆ ಸಾರಿ ಓಕೆ ಸರ್ ಬಟ್ ಸ್ಟಿಲ್ ಸರ್ ಅವು ಎಂಚ ಬರ್ಪುಂಡು ಕೇನು ಅವಿ ನನ್ನ ಬೊಕ್ಕ ಕರುಣ. ಬ್ಯೂಟಿಫುಲ್ ಸರ್. ಆ್ಯಂಡ್ ರೌದ್ರ ಇರಾಗ ಇಷ್ಟದ ಬ್ಯೂಟಿಫುಲ್ ಸರ್. ವೀರ ಟಿವಿ ಬಂದ ಮೇಲೆ ಬೈರತ್ತ ಇಂಚಪ್ಪ ವೀರ ಸರ್ ವೀರ. ಅಮೇಜಿಂಗ್. ಓಕೆ ಸರ್ ಭಯಾನಕ. ಸೂಪರ್. ಬೀಭತ್ಸ ಸರ್. ಸೂಪರ್. ಅದ್ಭುತ. ಭಯಂಕರ ರೀತಿಲಾಗಿದ್ರು ದಾಲೆ ನಿಜ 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 ಸರ್. ಎಂಕ್ ಪಾತ್ರ ವರ್ಡ್ಸ್ ಇಜ್ಜಿ ಸರ್ ಯಾನ ತಗೊಂದಿಲ್ಲ ಲಾಸ್ಟ್ ಗ ಸರ್ ಶಾಂತ. ಅಮೇಜಿಂಗ್ ಸರ್. ವರ್ಡ್ಸ್ ಇಜ್ಜಿ ಆ್ಯಂಡ್ ರಿಯಲಿ ಅಮೇಜಿಂಗ್. ಯಾನ್ ಕೈ ಮುಗಿಯೊಂದಿಲ್ಲ ದಯಪಣಗ ಒಂದು ದೈವ ದತ್ತವಾಯಿನ ಅಂಚಿನ ಒಂಜಿ ಕಲೆ ಸಾಧಾರಣ ಮಾತ್ರೆಗ್ಲ ಬರ್ಪುನ ಅಂಚಿನ ಸಾಧ್ಯನೇ ಇಜ್ಜಿ ಬೊಕ್ಕ ಎಂಕ್ಲೆಗ ಅಂತಕುಲು ಒಂದು ಆಪುಜಿ ಏರೆಗ್ಲ ಆಪುಜಿ ಸರ್. ಇಂಕ್ಲು ಪಾತ್ರ ಒಂದು ಉಪ್ಪುನಾಗ ಯಾನೊಂಜಿ ಪಂಡೆ ಪಂದು ಈರ್ ಮಲ್ತಾರತ್ತೆ ಸರ್. ಈರೊಂಜಿ ಹಿರಿಯ ಕಲಾವಿದೆಲ್ಲ ಅಂದು ಆ ಒಂಜಿ ಹಿರಿಯ ಕಲಾವಿದನ ಹಮ್ಮು ಬಿಮ್ಮು ಇಜ್ಜಂದೆ ಪನ್ನೆಕ್ ಒಂಜಿ ಮಲ್ತಾರೆ ಸರ್. ಆ್ಯಂಡ್ ಮಾಮಲ್ಲ ಮಟ್ಟದ ಗೌರವ ಸರ್. ಭಾರಿ ಖುಷಿ ಉಂಡು ದಯಪಣ್ಣಾಗ ಎಂಕಲ್ನ ತುಳುನಾಡಿಗೆ ಈರ್ಕೊಡ್ತೀನಿ ಅಂಚಿನ ಕೊಡುಗೆ ಅಪಾರವಾಯಿನ ಅಂಚಿನ ಭಾರಿ ಪ್ರೌಡ್ ಫೀಲ್ ಉಂಟು ಭಾರಿ ಪೆರ್ಮೆ ಉಂಟು ಸರ್. ಮಸ್ತ್ ವಿಚಾರ ನೀರು ಪಾತೇರಿಯರು ಆಯ್ತೊಟ್ಟಿಗೆ ಮಸ್ತ್ ಕಷ್ಟ ಆ ಕಷ್ಟನ ನಮ್ಮ ಏಪ ಲಕ್ಕದುಂತದು ಅವನು ಫೇಸ್ ಮನ್ಪ ಆ ಚಾಲೆಂಜಿನ ಏಪ ಫೇಸ್ ಮಲ್ಪ ಅಪ್ಪಾಗ ಮಾತ್ರ ನಮಗೆ ಯಶಸ್ಸು ಪನ್ಪನ ತಿಕ್ಕೊಂಡು ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಎಂಕಲೊಟ್ಟಿಗೆ ಉಲ್ಲೇರ್ಪನಾಗ ಆ ಕಷ್ಟನ ಪುರ ದುಂಕುದು ಮಿತ್ತು ಬೈತೆ ಅಹಂಕಾರಡತ್ ನಯ ವಿನಯತೆಡ್ ಪ್ರಾಮಾಣಿಕತೆಡ್ ಪರಿಶ್ರಮಡ್ ಬೈದಿನ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್. ಲಾಸ್ಟ್ಗೆ ಅದು ನಮ್ಮ ತುಳುನಾಡದ ಜನಕ್ಲೆಗ್ ಸರ್ ಇರೇನು ಭಾರಿ ಮಲ್ಲ ಮಟ್ಟದ ಮೋಕೆ ಕೊಡ್ತಾರೆ ಅಂಡ್ ಈರು ಭಾರಿ ಮಲ್ಲ ಮಟ್ಟದ ಮೋಕೆ ಹಾಕ್ಲೇ ಕೊಡ್ತಾರೆ ದಾದಾ ಪನ್ಪಾಡ್ ಸರ್. ತುಳುನಾಡದ ಪ್ರತಿಯೊಂಜಿ ಜನಕ್ಕಲ್ನ ಮೋಕೆ ಆ ಪ್ರೀತಿ ಹೊರವರ ಅವು ಕಣ್ಣು ನೀರು ಬರ್ಪವನು ನಂಗೆ ಅಕ್ಕಲು ತೋಚ್ಪವನ ಒಂಜಿ ಒಂಜಿ ಎನ್ನ ಇಲ್ಲದನೇ ಜನ ಎನ್ನ ಇಲ್ಲದನೇ ಹುಡುಗಿ ಎನ್ನ ಇಲ್ಲದನೇ ಬಾಲೆ ಪಂಡದು ಅಕ್ಕಲು ಹೊರವರ ಎಕ್ಸೈಟಿಂಗ್ ಆಪೇರು ಎಂಕ್ಲಿನ್ ತೂ ಕರೆಕ್ಟ್ ಓಲು ಜತ್ನಲ್ಲ ಒಂಜಿ ಬಾಜಿಲು ಒಂಜಿ ಬಾಜಿಲು ಒಂದು ದಾಯ ಬರ್ಪುಂಡು ಬಣ್ಣಾಗ ಎಂಕ್ಲು ಅಕ್ಕಲ್ನ ಉಲಾಯಿ ಎಂಕ್ಲಿನ ಪ್ರೀತಿ ಮಲ್ಪನೆ ಹಿಡ್ದ ಅವರ ಬತ್ತು ಒಂಜಿ ಇಲ್ಲದ ಬಾಕಿಲು ಜತ್ತಿ ಗುಡ್ಲಿ ಓಹ್ ಬಲೆ ಬಲೆ ಹೊರ ಉಲಾಯಿ ಬತ್ತು ಬಲೆ ಇದು ಎಂಕ್ಲನ ಇಲ್ಲಿ ಪನ್ಪಿನ ಒಂಜಿ ಭಾವನೆ ಬರ್ಪು ನಡೆಪೋನಾಗ ಆ ನಮ್ನೆದ ಪ್ರೀತಿ ತೋಚ್ಪೋಯರು ಅಂಚ ತೋಚ್ಪಾಯನ ಪೂರ ಆ ಪ್ರೀತಿದ ಫಲನೇ ಇನಿ ರಂಗಭೂಮಿಡು ಯಾನು ಈತ್ ಮಲ್ಪೊಡು ನಾಡ ಕಾರಣ. ಪ್ರತಿ ಊರಿಲ ಒಂಜಿ ಹೊಸ ಡ್ರಾಮ ಬನ್ನಗವಾಡು ಬೊಕ್ಕ ಒಂಜಿ ಊರಿಗೆ ಪೋನಗವಾಡು ಒಂಜಿ ಓಲ್ ತಿಕ್ಕಂಡಲ್ಲ ಆ ಒಂಜಿ ಲೆತ್ತದು ಪಾತೆರ್ವೇರು ಬೊಕ್ಕ ಆ ಪ್ರೀತಿ ಆ ಮೋಕೆ ಈ ತುಳುನಾಡು ಒಂಜಿ ಗುರುತಿಸಾದ ಇಂಕ್ ಕೊರಿಯರತ್ತ ಮುಕ್ಕಲು ಪೂರೆಲ್ಲ ಸೇರಿದ ಈ ಋಣ ಯಾನು ವಾಜನ್ಮಡು ಸಂದ ಅವನು ಆಪ್ನು ಹೊರವರ ಕೊಡೊಂಜಿ ಜನ್ಮ ಇತ್ತನಲ್ಲ ಯಾನ್ ಪನ್ಪಿನ ಒಲ್ಲ ಬಾಕಿ ಒರಿದಿನ ಇತ್ತನಾಡ ಕೊಡೊಂಜಿ ಜನ್ಮಡ್ಲ ನಿಖಲ ನಡುಟೆ ಪುಟ್ಟುವೆ ನಾನು ಯಾಪಲ ಪನ್ಪೆ ಅವಳ ಕಲಾವಿದೆ ಅದೇ ಪುಟ್ಟುವೆ ನಿಖಲೇನು ತೆಲಿಪಾಯರಿಂದೇ ಪುಟ್ಟುವೆ ಪಂಡದ ದೇವಡ ನಟ್ಟೋನ್ವೆ ಅಕ್ಕಲ ಪ್ರೀತಿ ಇರ್ದಾದೆ ಅಕ್ಕಲೇ ಏನು ಯಾಪಲ ಪನ್ಪೇನು ಅಕ್ಕಲೇ ಎಂಕಲ್ನ ನುಪ್ಪದ ಬಟ್ಟಲು
ಇಂಕಲ್ನ ಖಾಲಿ ಬಟ್ಟಲ್ಲಿ ಇತ್ತಿ ನುಪ್ಪು ವಾಡ್ದು ದಿನಾಕಲು ಇಂಕ್ಲಿನ ಸಾಂಕ ದಿನಾಕಲು ಬ್ಯೂಟಿಫುಲ್ ಅಂಚ ಅದು ಅಕಲ್ನ ಋಣ ಅವು ವಾಜನ್ ಮುಡಲ್ಲ ಸಂದಾಯರು ಸಾಧಿಸಿ ಬ್ಯೂಟಿಫುಲ್ ಪ್ರೀತಿ ತೋಚ್ಪಾರ ಅಂಚಿನ ಪ್ರೀತಿ ತೋಚ್ಪನ ತುಳುನಾಡದ ಪೂರ ಸರ್ವ ಧರ್ಮದ ಸರ್ವ ಮತದ ಪ್ರತಿ ಒರಿಯಾಗಲ ಮುಲ್ತೊಳ್ದೆ ನಿಕಲ್ನ ಕಾರ್ಗೆ ಬರುವೆ ಬ್ಯೂಟಿಫುಲ್ ಸರ್ ಬ್ಯೂಟಿಫುಲ್ ಮಾತಾ ತುಳುನಾಡದ ಜನಕ್ಕುಲು ಅರ್ನ ನುಪ್ಪುದ ಬಟ್ಟಲ್ ಅಂತ ಪರಂದುಲೇರ ಆಯ್ತಾ ಒಟ್ಟಿಗೆ ಈರ್ಲ ಅವೇತೋ ಜನ ಕಲಾವಿದರ ನುಪ್ಪುದ ಬಟ್ಟಲ್ ಸರ್ ಅಕ್ಲೆನ ನುಪ್ಪುದ ಬಟ್ಟಲ್ ಆಯ್ತು ಒಟ್ಟಿಗೆ ಅಕ್ಲ ಕುಟುಂಬದಲ ಜನಕ್ಲೆನ ಮಾತೆರ ನುಪ್ಪುದ ಬಟ್ಟಲ್ ಬಾರಿ ಪೊರ್ಲುದ ಪುಣ್ಯದ ಬೇಲೆ ಮಲ್ದಿನಾರು ಕಲಾ ಶಾರದೆ ಬೊಕ ಈ ಕಲಾ ಜೀವನ ಪನ್ಪನದಾದೊಂಡು ತುಳುನಾಡು ಬಾರಿ ಮಲ್ಲ ಕೊಡುಗೆ ಕೊಡ್ತಿನಾರು ನಮ್ಮ ಕುಡ್ಲ ವಾಹಿನಿದ ನಮ್ಮ ಕುಡ್ಲ ಹೀರೋಸ್ ಕಾರ್ಯಕ್ರಮ ಬೈದಾರು ನಮ್ಮ ಕುಡ್ಲ ವಾಹಿನಿದ ಒಂಜಿ ಪೆರ್ಮೆದ ಒಂಜಿ ಗೌರವ ಇರೆಗೆ ಎಸ್ ಇದು ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಸರ್ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಸರ್ ಇವತ್ತು ನಮ್ಮ ಕುಡ್ಲ ವಾಹಿನಿಯ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಕಾರ್ಯಕ್ರಮದಲ್ಲಿ ಇವತ್ತು ನಮ್ಮ ಜೊತೆ ಭಾಗಿಯಾಗಿದ್ದಾರೆ ನಮ್ಮ ಹೆಮ್ಮೆಯ ತುಳುನಾಡಿನ ಹೆಮ್ಮೆಯ ಕಲಾವಿದರು ಬರಹಗಾರರು ನಿರ್ದೇಶಕರು ಕಥೆಗಾರರು ಗೀತ ರಚನೆಗಾರರು ಗಾಯಕರು ನಿರ್ಮಾಪಕರು ಹಾಸ್ಯ ನಟರಾಗಿಯೂ ಕೂಡ ದೇವದಾಸ್ ಕಾಪಿಕಾಡ್ ಅವರು ಬಹಳಷ್ಟು ಪ್ರಸಿದ್ಧಿಯನ್ನ ಪಡೆದಿದ್ದಾರೆ ಇವರಿಗೆ ನಮ್ಮ ಕುಡ್ಲ ವಾಹಿನಿಯಿಂದ ಗೌರವದ ಒಂದು ನೆನಪಿನ ಕಾಣಿಕೆ ನಮ್ಮ ಕುಡ್ಲ ವಾಹಿನಿಯ ನಿರ್ದೇಶಕರಾಗಿರುವಂತಹ ಲೀಲಾಕ್ಷ ಬಿ ಕರ್ಕೇರ್ ಅವರು ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ಸಂಚಿಕೆಯ ನಮ್ಮ ರಿಯಲ್ ಹೀರೋಸ್ ನಮ್ಮ ನೈಜ ಹೀರೋ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಸರ್ ಕುಡೂರಿಗೆ ಅನಂತ ಅನಂತ ಧನ್ಯವಾದನ ಪರೊಂದುಲ್ಲ ಸರ್ ಸೊಲ್ಮೇಲು ಸಂದ ಒಂದುಲ್ಲ ದಯಪಣ್ಣಗ ನಮ್ಮ ತುಳುನಾಡದ ದಿಗ್ಗಜ ಕಲಾವಿದರ್ಲಂದು ಎಂಕ್ಲೆಗ್ ಬಾರಿ ಪೆರ್ಮೆ ಉಂಡಿರ್ನ ಬಗ್ಗೆ ಒಂಜಿ ಗೌರವದ ಸ್ಮರಣಿಕೆ ದಾಯಪನ್ನಾಗ ಒಂಜಿ ದೀಪ ಪನ್ನಾಗ ಅವು ಪ್ರತಿಯೊರಿಯನ್ನ ಬಾಳನ್ನು ಬೆಳಕು ಮಲ್ಪನಂಚಿನ ಪಾತ್ರ ಆಯ್ತೊಟ್ಟಿಗೆ ಈರ್ ನಮ್ಮ ತುಳುನಾಡದ ವೇತೋ ಕಲಾವಿದರ ಅಕಲ್ನ ಕುಟುಂಬನ ಅಂಚನೆ ಆಯ್ತೊಟ್ಟಿಗೆ ನಮ್ಮ ತುಳುನಾಡದ ಮಾತಾ ಜನಕ್ಲೆನ ಒಂಜಿ ಮೋನೆಡು ಒಂಜಿ ತೆಲಿಕೆ ಬರ್ಪಾದರು ಆಯ್ತೊಟ್ಟಿಗೆ ಒಂಜಿ ಪುಣ್ಯದ ಬೇಲೆ ಮಲ್ದಾರು ಆಯ್ತೊಟ್ಟಿಗೆ ಆತ ಅವೇತೋ ಕಲಾವಿದರ ಒಂಜಿ ಬಾಳ್ಗೊಂಜಿ ಬೊಲ್ಪಾಪನಂಚಿನ ಒಂಜಿ ಬೇಲೆ ಮಲ್ದಾರು ಪುಣ್ಯದ ಬೇಲೆ ಐಕ್ಬೋಡದ ದೀಪದ ಒಂಜಿ ಸ್ಮರಣಿಕೆ ಸರ್ ಬಾರಿ ಖುಷಿ ಅಂಡ್ ಇನ್ನಿತ ಕಾರ್ಯಕ್ರಮಕ್ಕೆ ಬೈದಾರು ತೇಲಿಪಾದಾರೆ ಎಂಕ್ಲೇನ್ ಆಯ್ತ ಪಿರೌಡ್ಲ ಮಸ್ತ್ ಬೇನೆಲ್ಲ ಅನುಭವಿಸಿದಾರೆ ಆಯ್ತು ಒಟ್ಟಿಗೆ ಈ ಸಾಧನೆ ಮಲ್ದಾರ ಸರ್ ಈ ಸಾಧನೆ ಪನ್ಪುನಂಚಿನ ವಿಚಾರದ ವ್ಯಾಖ್ಯಾನ ಲಾಸ್ಟ್ಗಾದ ನಮ್ಮ ವೀಕ್ಷಕರಿಗೆ ದಾದಪ್ಪ ಸುರುಕಾದ ನಮ್ಮ ಕುಡ್ಲ ಒಂದು ಯಾನ್ ಮುಲ್ತಾನೆ ಮೆಂಬರ್ ಯಾನ್ ಪಂಡೈತೆ ಕರ್ಕೆರಡು ಸನ್ಮಾನ ಮಲ್ಪನಾಗ ಯಾನ್ ಮುಲ್ತ ಒಂಜಿ ಮೆಂಬರ್ ಯಾನ್ ಅಂಡೊಂದು ಸಾಂಕೇತಿಕವಾದ ನಿಕ್ಲಿ ಈ ಒಂದು ಕೊರಿಯಾರು ಬೊಲ್ಪು ಒಂದು ನೆಟ್ಟಿ ಯಾನ್ ಖಂಡಿತ ಎಲ್ಲ ಒಂಜಿ ದೀಪಾವಳಿ ಆಚರಣೆ ಮಲ್ಪೆ ಈ ಬೊಲ್ಪು ನಿರಂತರವಾದ ನಮ್ಮ ಕುಡ್ಲಾಡು ಬೆಳಗೊಂದು ಒಪ್ಪಾಡು ನಮ್ಮ ಕುಡ್ಲಾಡು ಯಾನ್ ಈ ನೆಕ್ಕ ದುಂಬುಲ ಬೈದೆ ಏನನ್ನು ಪ್ರೀತಿಡು ಬಾರಿ ಕರ್ಕೇರ್ ಫ್ಯಾಮಿಲಿ ಏನು ಬಾರಿ ಕೈತಲ್ದ ಫ್ಯಾಮಿಲಿ ಅವು ಮಾತೆಲ್ಲ ಬಾರಿ ಪ್ರೀತಿ ಕೊಡ್ತೇನೆ ಬೊಕ್ಕ ಯಾನು ಈ ಸನ್ಮಾನ ಬೊಕ್ಕ ಈ ಗೌರವ ನೆಡ್ದು ಅವು ಪ್ರೀತಿಡು ಕೊರ್ಪು ನಾವು ನನ್ನೆಲ್ಲ ಇರು ಸೇವೆ ಮಲ್ಪೊಡು ಕೊರ್ಪು ನಾವು ಅಂಚ ಅದೇನು ಬಾರಿ ಪ್ರೀತಿಡು ಸ್ವೀಕಾರ ಮಲ್ಪೆ ಬೊಕ್ಕ ದುಂಬಾಗ್ಲ ನಾನು ಮಲ್ಲ ಕೆಲವು ಪ್ರಾಜೆಕ್ಟುಲು ಮಸ್ತ್ ಪೂರ ತಯಾರಾವೊಂದುಂಡು ಎಂಕಲ್ ನಾನೇ ನೆಟ್ ಬೊಳ್ಳಿ ಮೂವೀಸಡ್ ಪ್ರತಿ ಒಂಜಕ್ಕಲ ನಮ್ಮ ತುಳುನಾಡ್ದಕ್ಲು ವೈಕ್ಲ ಬುಡ್ದು ಬಾಡ್ಜೇರು ಪ್ರತಿ ಒಂಜಕ್ಕಲ ನಮಕ್ ಸಪೋರ್ಟ್ ಮಲ್ದೇರು ಅಂಚನೆ ನಮ್ಮ ಪ್ರತಿ ಒಂಜಿ ದೃಶ್ಯ ಮಾಧ್ಯಮ ನಮ್ಮ ಕುಡ್ಲ ಅಂಚನೆ ನಮ್ಮ ತುಳುನಾಡದ ಪೂರ ದೃಶ್ಯ ಮಾಧ್ಯಮಲು ತುಳು ಭಾಷೆಗೆ ನಮ್ಮ ತುಳು ಸಂಸ್ಕೃತಿಗೆ ತುಳು ಸಿನಿಮಾಗೂ ಮಾತೆಕ್ಲ ಒಂಜಿ ಆಧಾರ ಸ್ತಂಭ ಅದಂತದೇರು ಐತ ಒಟ್ಟಿಗೂ ಇಂಚಿನ ಒಂಜಿ ಅದ್ಭುತವಾದ ಕಾರ್ಯಕ್ರಮ ಅದು ಜನಕ್ಲೆಗೆ ಒಂಜಿ ಸಾಧಕನ್ಲೆತ್ತದು ಆಯನ ಬೇನೆ ಬೆಸರು ಆಯಲ ನಿನ್ನ ಬೇನೆ ಮಲ್ಲತ್ತು 5 ಮಲ್ಲ ಬೇನೆ ಆ ಸಾಧಕ್ಕೆ ತಿಂತೆ ಎಂದು ಜನಕ್ಲೆಗೆ ತೆರಿಪಾದು ಕೊಡ್ತಾರೆ ಅಪ್ಪಾಗ ಹೇಗೆ ಅವು ಆ ಕಷ್ಟವನ್ನಗಲ್ಲ ಅವು ಏನಾರ್ದು ಕಷ್ಟ ಆರು ಬೈದಿರು ಮಾರೆ ಇಂಚಿನ ಒಂದು ಎಡ್ಡೆ ಕಾರ್ಯಕ್ರಮ ಮಲ್ಲ ಸಾಧಕರೇನು ನೆಟ್ ದುಂಬಲ ಮಸ್ತ್ ಜನ ಬೈದೇರು ಒಂದು ಅದ್ಭುತವಾದ ಕಾರ್ಯಕ್ರಮ ನಿರಂತರವಾದ ನಡ್ತೊಂದು ಪಾಡು ಬೊಕ್ಕ ತುಳುನಾಡದ ಪೂರ ಮಸ್ತು ಸಾಧಕರನ್ನ ಕುಳ್ಳೇರು ಅಕ್ಲೇನು ಪೆಜ್ಜಿದ ಕಂತದ್ದು ಅಕ್ಲನ ಬಂಗೋನು ಅಕ್ಲ ಬೈದನ ಆ ಸ್ಥಾನಗೂ ಬರಡು ನಾಡು ಅಕ್ಲಿ ಎತ್ತು ಬಂಗ ಬೈದೇರು ಐನು ತೆರಿಪಾವನ ಕಾರ್ಯ ನಿತಿನ್ ಸಾಲಿಯಾನ್ ಒಂಜಿ ಅದ್ಭುತ ಒಂಜಿ ಯಾನು ಯಪ್ಪಲ ಪನ್ಪೆಯಾನು ಒಂಜಿ ಅದ್ಭುತ ಒಂಜಿ ಯಾನ್ ದಾದ ಪನ್ಪೆ ಒಂಜಿ ಮೈಂಡ್ ಸೆಟ್ ಇರ್ನ ಇರೆಗ್ ನೆನಪು ಶಕ್ತಿ ಯಾನು ಎಕಡೆ నుంచి ತೂಪಿನಿ ದಾಲ ಕಾಕಾಜಿ ತೂಪುಜಾರು ಓಲ ತೂಪುಜಾರು ಬಾಯಿ ಭಟ ಒಂದು ಈತೇನು ಎಂಚೆ ಮಂಡ್ಯದಲ್ಲ ಕುಲ್ಲ ಅವನು ನಿತಿನ್ ಪಂಡದ ಬಕ್ಕ ಇರ್ನ ಪ್ರಶ್ನೋತ್ತರ ಕಾರ್ಯಕ್ರಮ ಯಾನ್ ತೂಪೆ ಯಾನ್ ಯಾಪಲ ಕರ್ಕೆರಡು ಪನ್ಪೆ ನಮ್ಮ ಕುಡ್ಲಾಗ ತಿಕ್ಕಿದ ಒಂಜಿ ಅಮೂಲ್ಯವಾಯಿನ ನಿರಂತರವಾದ ಇಂಚಿನ ಮಲ್ಲ ಒಂಜಿ ವಾಗ್ಮ್ಯಾಲಯರು ಎರಡು ಆತ ಅನುಭವ ಉಂಡು ದೇವರನ ಆಶೀರ್ವಾದ ಇರೇ ಗುಪ್ಪಾಡು ಸ್ವಲ್ಪ ಎಂಡ ಕೇನ ಪ್ರಶ್ನೆಯಲ್ಲಿ ಪೂರ ಅದ್ಭುತವಾದಿತ್ತು ನಿಜವಾದ ಕೇನಡಾಯಿನ ಪ್ರಶ್ನೆನೇ ಇರು ಕೇಂದ್ರ ಎಂಕ ಮಸ್ತ್ ಖುಷಿ ಆಣ ಈಗ ಉತ್ತರ ಕೊರಿಯರ್ಲ ಭಾರಿ ಖುಷಿ ಆಣ
ಮಲ್ಲ ವಿಷಯ ಸರ್. ಕಾರ್ಯಕ್ರಮ ನಿರಂತರವಾದ ನಡ್ತೊಂದು ಪಾಡು. ಓಕೆ, ಗುರುಕುಲು ಮಾಸ್ಟರ್ ನಮ್ಮ ತುಳುನಾಡು ಅವೇತೋ ಮಲಮಲ್ಲ ಹಾಸ್ಯ ದಿಗ್ಗಜರನ್ನು ಟ್ರೈನ್ ಮಲ್ದಿನಂಚಿನ ಗೈಡ್ ಮಲ್ತಿನಂಚಿನ ಮಾರ್ಗದರ್ಶಕರು ಮಾಸ್ಟರ್ ಇರೇಂಕ ಅಂಚಿನ ಪಾತ್ರ ಪನ್ಪರವನಾಗ ಎನ್ನ ಜೀವನ ಪಾವನ ಪನ್ಪನಂಚಿನ ಪಾತ್ರ ನಿಜವಾಯಿನ ಪಾತ್ರ ಸರ್. ಕುಲ್ದು ತೂನಾಗ ಎಂಕಲ್ ಪನ್ಪ ಬಾರಿ ನಮ್ಮನೆ ಹುಡುಗಿ ಸೊಲ್ಮೇಲೆ ಸರ್, ಸೊಲ್ಮೇಲೆ ಧನ್ಯವಾದ. ಇರ್ನ ಒಂಜಿ ಈ ಒಂಜಿ ಹಾರೈಕೆ ಇರ್ನೊಂಜಿ ಆಶೀರ್ವಾದ ಸದಾ ಉಪ್ಪಾಡು ಬಂದಕ್ಕೆ ಏನೊಂದಿಲ್ಲ ಸರ್. ಏಪಗ್ಲ ಬಾರಿ ಪೊರ್ಲುದ ಪಾತೆರ ದೇವದಾಸ್ ಕಾಪಿಕಾಡ್ ಸರ್. ದೇವದಾಸ್ ಕಾಪಿಕಾಡ್ ಸರ್ ಪನ್ನಾಗ ಅವು ನಮ್ಮ ಪಾತೆರ್ನಾಗಲ್ಲ, ನಮ್ಮ ಕೆಲವು ವ್ಯಕ್ತಿನಗಳ ಪಾತೆರ್ನಾಗ ನಮ್ಮ ನೈಜವಾಯಿನಂಚಿನ ಪಾತೆರ ಯಾನ ಫಸ್ಟ್ಗೆ ಪಣ್ಣಂಚಿನ ವಿಚಾರಲಾತೆ ಎಂಕ್ಲೆಗ್ ಅಪಾರವಾಯಿನಂಚಿನ ಗೌರವ ಉಂಟು ಸರ್. ದಾಯಪನ್ನಾಗ ಎಂಕ್ಲೆ ಮಾತ್ರೆಗಳ ಬಾರಿ ಪೊರ್ಲುದ ಒಂಜಿ ನೆನಪು ಕೊಡ್ತಾರೆ. ಆ ನೆನಪು ಇತ್ತೆಗಳು ಉಂಡು ಏಪಾಗ್ಲೂ ಉಪ್ಪುಂಡು ಏರೇ ಬರಡು ನಮ್ಮ ತುಳುನಾಡು ಪನ್ನಾಗ ದೇವದಾಸ್ ಕಾಪಿಕಾಡ್ರನ್ನ ನೆನಪು ಉಪ್ಪುಂಡತೆ ಸರ್. ಈ ಒಂಜಿ ಪಾತ್ರ ಸರ್ ಬೇತದಾಲ ನೆಟ್ಟ ಅತಿಶಯೋಕ್ತಿ ಇಜ್ಜಿ ನಾಟಕೀಯವಾದ ದಾಲ ವಿಜ್ಜಿ ದಾಯಪನ್ನಾಗ ದೇವದಾಸ್ ಕಾಪಿಕಾಡ್ ಸರ್ ಮಲ್ದಿನಂಚಿನ ವಿಚಾರ ಅವು ಐಟು ರಡ್ಡು ಪಾತ್ರನೆಜ್ಜಿ ಆ್ಯಂಡ್ ಭಾರಿ ಖುಷಿ ಉಂಡು. ಆ್ಯಂಡ್ ಇಂಚೆನೆ ಬೆಳೆಂದು ಪೋಡು ನಮ್ಮ ರಂಗಭೂಮಿ ಅನ್ಪಂಚನೆ ಆಸೆ ಎಲ್ಲ ಎಂಕ್ಲೆಗ್ ಉಂಡಾಯ್ತು ಒಟ್ಟಿಗೆ ಇರ್ನಂಚಿನೇ ಒಂಜಿ ಆ ಚಾಲೆಂಜ್ ಸವಾಲನ್ನು ನನ್ನ ದುಂಬುದ ಜನಕುಲದೆತ್ತು ನೋಡಿ ಪಂಪಂಚನೆ ಆಸೆ ಕನಸದ ಒಟ್ಟಿಗೆ ಈ ಒಂದು ಈ ವಾರದ ನಮ್ಮ ಕುಡ್ಲ ರಿಯಲ್ ಹೀರೋಸ್ ನಿಜವಾದ್ಲ ನಮ್ಮ ಕುಡ್ಲದ ರಿಯಲ್ ಹೀರೋಸ್ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ದಾಯಪನಾಗ ಭಾರಿ ಭಂಗ ಬತ್ತದ 22ನೇ ವಯಸ್ಸು ಮೇರು ಈ ರಂಗಭೂಮಿಗೆ ಪಾದಾರ್ಪಣೆ ಮಲ್ಪೇರು ಅದ ಬೊಕ್ಕ ನಟೆ ಆದ ನಿರ್ದೇಶಕ ಆದ ಗೀತ ರಚನೆ ಮಲ್ತದ್ದು ಐತೊಟ್ಟಿಗೆ ನಿರ್ಮಾಪಕಿ ಆದ ಐತೊಟ್ಟಿಗೆ ಸಾಹಿತ್ಯ ಬರೆದು ಐತೊಟ್ಟಿಗೆ ಮೇರು ಗಾಯನ ಮಲ್ತದ್ದು ಬರಹಗಾರರಾದ ಇದು ಬಾರಿ ಮಲ್ಲ ಮಟ್ಟಡು ಮಾತ ಒಂಜಿ ವಿಭಾಗಡ್ಲ ಬಾರಿ ಮಲ್ಲ ಮಟ್ಟಡು ಬೇಲೆ ಮಲ್ಪೇರು ಪನ್ನಾಗ ಐತ ನಡುಟು ಈತ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಪನ್ಪುನಂಚಿನ ಬಾರಿ ಮಲ್ಲ ಮಟ್ಟದ ಬಿರುದು ಆ ಬಿರುದು ಕೊರ್ನಿ ಅಭಿಮಾನಿನಕುಲು ಆ ಬಿರುದು ಅರ್ಹ ವ್ಯಕ್ತಿಗೆ ತಿಕ್ಕಿನಂಚಿನ ವಿಚಾರ. ಈ ಸಲ ಯೋಗ್ಯತೆ ಇದ್ದವರಿಗೆ ಯೋಗ ಬಂದೇ ಬರುತ್ತೆ ಅನ್ನುವಂತಹ ಒಂದು ಮಾತೇನಿದೆ, ಅದಕ್ಕೆ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡ್ ಅವರು ಸ್ಫೂರ್ತಿ, ಅದಕ್ಕೆ ಕಾರಣವೂ ಕೂಡ ಹೌದು. ಮತ್ತೊಮ್ಮೆ ಸರ್ ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್. ಪ್ರತಿ ಸಲ ಈ ಕಾರ್ಯಕ್ರಮ ನನ್ನ ಪಾತ್ರನಾಗ ತೆಲಿಪುನ್ ಬಾರಿ ಕಡಿಮೆ ನೀವು ತೆಲಿಪಾರ ಸರ್. ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್. ಲಾಸ್ಟ್ಗೆ ಅದೊಂದು ಜೋರಾದ ಸ್ಮೈಲ್ ಕೊಡು ಸರ್, ದೇವದಾಸ್ ಕಾಪಿಕಾಡ್ ಸ್ಮೈಲ್. ಥ್ಯಾಂಕ್ ಯು, ನಮಸ್ಕಾರ. ಥ್ಯಾಂಕ್ ಯು ಸೋ ಮಚ್. ಇದು ಇವತ್ತಿನ ವಿಶೇಷ. ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕುಡ್ಲ ನ್ಯೂಸ್ 24/7. This program is sponsored by T&C, #1 brand in coastal Karnataka. Powered by Karnataka Bank. Co-sponsored by Badr Al Sama Medical Center, Farwania, Kuwait. Prabhat Silk, Mudbidre. Bhaumik Ethnic Wear, RXM Naturals. CAT Solar System.